ಲೆಕ್ಕೋನೆ ಅಂಚಿನೆ ಸರ್ ಮೂಡು ಪೊರ್ತು ಆಯ್ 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 ಆಯ್. ಆ ಚಂದ್ರಲಿ ಉಣಂತ ಮರ ಮೂಜಿ ಬಟ್ಟಲು ಉಣಂತಿ. ಒಂದೊಂಚೂರು ನೆಟೆ ಮಾತ ಪುರಿ ಪೋವೊಂದಿತ್ತು, ನವೆನ್ ಹಾಕೊಂದಿತ್ತು. ಆ ಎಚ್ಚ ಎಚ್ಚಿನ ಓಲ್ ಬತ್ತೋದ್ರು. ಕೋಡೆ ತುಮರಾಣಿ ತೋತಾಪುರಿ ಕುಕ್ಕೋಣ ಇದೆ. ಪುರಿತಿರ. ಪುರಿದ್ದೆ ತೋತಾಪುರಿ ಪರವಲ್ಲ. ಬೊಕ್ಕ ಕಾಶ್ಮೀರದ ಕುಕ್ಕುವ ಇದು. ಅಂದ ಅವು ಕುಕ್ಕೇನ ಅತ್ತು ಪುರಪುರನ ಸರಿ ತೂದುದಿಲ್ಲ ನನ್ನ ಬಂಜಿಗೆ. ಬಾಯಿಗೆ ಬಾಡಿನ ಬುಡನ್ನ ಬೊಕ್ಕ ಪಂಜಿದ ಬಾಯಿಡ್ ತೋಟ ಬಿಡ. ನಮ್ಮತ್ತೆ ಒಂಚಿ ಪೋಪುನು. ಓ? ಒಂಚಿಗೆ ಪೋಪುನು. ನಮ್ಮ ಉಬಾರ್ದಂಚುವೆ. ಉಬ್ಬಾರ್ದಂಚಿ ಬೊರ್ಚಿ ಸಲ. ಬೊಕ? ಉಬ್ಬಾರ್ದಂಚಿ ಏಪಲ್ ಉಬ್ಬಾರಿಗೆ ಪೋಂಡೆ ಏತ ಅಮ್ಮೇರಿಗೆ ಒರಿಯತ ಅರೆ ಗುರ್ದಾತಿಜ. ಪಣವಿತ್ತನೆ ಏರು ಮಲ್ಲ ಜನ ಏರು ನೆಮ್ಮದಿರುಲ್ಲೆ. ದುಡ್ಡು ಕೊಟ್ಟರೆ ಬೇಕಾದ್ದು ಸಿಗುತ್ತೈತೆ ಈ ಜಗದಲ್ಲಿ ಕಾಣು. ಕೆಟ್ಟ ತಂದೆಯ ಕಳೆದುಕೊಂಡರೆ ಮತ್ತೆ ಸಿಗುವನೇನು ದೊಡ್ಡ ಮತ್ತೆ. Yaksha Tilike. This program is sponsored by Gold Winner Refined Sunflower Oil. Powered by M. Sanjeev Shetty Silks and Readymades. MG Road, Mangalore. Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಶ್ರೀವರ ಪೊರಣಿ ಬಾವದಿ ಭಜಕನ ನೋವನೀಗಿ ಶಾಂತಿಯ ನೀಡು ಗಣಪ. ಆಯ್ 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 ಶಿವರ ಪರಣಿ ಭಾವದಿ ಭಜಕನ, ಭಾವದಿ ಭಜಕನ ನೋವನೀಗಿ ಶಾಂತಿಯ ನೀಡು, ನೋವನೀಗಿ ಶಾಂತಿಯ ನೀಡು. ದೇವರ ದೇವನೇ ದೇವ ಗಣೇಶನೇ, ದೇವರ ದೇವನೇ ದೇವ ಗಣೇಶನೇ, ಆವ ಬಿದದಿ ಪೂಜಿಸಲಿಲ್ಲ. ಶಿವರ ಪುರಣಿ ಭಾವದಿ ಭಜಕರ ನೋವನಿಗಿ ಶಾಂತಿಯ ನೀಡು, ನೋವನಿಗಿ ಶಾಂತಿಯ ನೀಡು ಗಣಪಾಗೆ. ಆಯ್ ಆಯ್. ಜಾಮ ಪೊರ್ತುಡು ಉದಿತಿನೇ ಸರುಗು ಸೋಮನಾಥನ ಪಾದ ಪತ್ತದ. ಆ ಆ ಆ ಆ ಜಯ ಆ ಆ. ಪತ್ತುದು ರಾಮೆ ಪಿದಡುವೆ ಮದ್ಮೆದೋಲಿನ ಪಟ್ಟೆರದು ಆರಾಮೆ ಪಿದಡುವೆ ಮದ್ಮೆದೋಲಿನ ಪಟ್ಟೆರದು ಜಾಮ ಪೊತ್ತುಡು ಉದ್ದಿತೀನೆ ಸೋಮನಾಥನ ಪಾದ ಪತ್ತದು ರಾಮೆ ಪಿದಡುವೆ ಮದ್ಮೆದೋಲಿನ ಪಟ್ಟೆರದು ರಾಮೆ ಪಿದಡುವೆ ಸ್ವಾಮಿ ಸೋಮನಾಥ ಅಯ್ಯೇ ಕಾಪಾಡು. ಕಲ್ಯಾಣಿ. ದಾನಿ. ಪುಳ್ಯ ಕಾಂಡೆ ಲಕ್ಕದು. ಆ. ಉದಿತ್ತಿ ಸೂರ್ಯನೊಂಜಿ ತೂದು ಐದು ಬುಕ್ಕ ನಿನ್ನ ಮೋನೆ ತೂದು ಪಿದಾಡ್ಲ ಎನ್ನ ಒಂಜಿ ಬೇಲೆ ಆಡ್ದೇ ಲೆಕ್ಕ. ಹೌದಾನೆ ಅಂಚ. ದಾಯ ಬಂಡೆ ಎನ್ನ ಬಾತ ಭಾಗ್ಯಲಕ್ಷ್ಮಿ ಇಯೇ. ಓ ಅಂಚ. ಏಪ ಇಡೆಗೆ ಈ ಕಾರ್ ದಿಯನ ಐದು ಬುಕ್ಕ ಈ ರಾಮಯ್ಯನ ಒಂಜಿ ಗತ್ತೇ ಬೇತೆ. ಆ. ಒಂಜಿ ಪೊರ್ತುಡು ರಂಗಣ ಬಲ್ಕೆ ರಾಮಯ್ಯ ಬಂಡ ಮದಿಮೇರ ದುಂಬು ಒಂಜಿ ಏರಗ್ಲ ಬೊರ್ಚಂದ ನರಮಾಣಿ. ಅಂಚ ಇತ್ತಾರಿ. ಆ, ಇತ್ತೆ. ಇತ್ತೆ ಮದಿಮೆ ಬುಕ್ಕ ದಾನೆ ಮರ್ಯಾದಿ ನಮ್ಮ ವ್ಯವಸ್ಥೆ ದಾನೆ. ಆ. ತುಲ ಓ ಅಂಚಿ ತುಲ ತಾರೆ ತೋಟ ಏರ್ನ. ಏರ್ನ. ನಮ್ಮವು. ಆ. ಓ ಇಂಚಿ ತುಲ ಕಂಗು ತೋಟ ಏರ್ನ. ಏರ್ನ. ನಮ್ಮವು. ಆ. ಓ ಅಡಿ ಎದುರು ತುಲ ಆ ಮಲ್ಲ ಬಾಕಿಮಾರು ಕಂಡ ಏರ್ನ. ಏರ್ನ. ನಮ್ಮವು. ಓ ಇಂಚಿ ಪಿರಾವ್ ಗುಡ್ಡೆ ತುಲ ಆತು ಮಲ್ಲ ಬೀಜದ ಬಾಡಿ ಏರ್ನ. ಏರ್ನವು. ನಮ್ಮವು ಆಂಡ. ಅವು ಸುದೆ. ಓ. ಆಪೆದ ಸುದೆ. ಸುದ್ದೆ ಅವಳ ನಂಗೆ ಸೇರ್ನು ಎನ್ನ ಜಾಗಡು ಗೋಪುನಾಥ ದೂರದ ಸುದ್ದೆ ಎನ್ನವೇ ಆಂಡೆ. ಇಂದು ಓಲ ಹತ್ತಿರ ಐಕ್ಲಾಗಿನ. ಅಂಚತ್ತಿ ಬಂಡ ಆತುಂಡು ಒರ್ತಿ ಮಗಲು ನಿರ್ಮಲ ಮದಿಮ್ಯಾದ ಎಂಕಲೊಂಜಿ ದಾಂಪತ್ಯ ಜೀವನಡು ಎಂಕ್ಲೆ ಒಂಜಿ ದೇವೇರು ಕೊರ್ನ ವರ ಪ್ರಸಾದ ಬಾಲೆ ನಿರ್ಮಲ ಅಂದ್ ಪ್ರಾಯಗ ಬತ್ತದಲ್ಲಿ ಜವಂದಿ ಪೊಣ್ಣ ನಿಲ್ಲಲ್ ತೀವೊಂಡ್ರ ಆಪುಡ ಐಕ್ ದಾದ ಮಲ್ಪುಡು ಆಲೋಚನೆ ಮಲ್ತೆ. ದಾದಾ. ಬಂಡ ಒಂಜಿ ಇಲ್ಲು ಮರ್ಮಾಯ ಮಲ್ತ ಮೂಲೆ ಕುಳ್ಳಕಂದ ಆಲೋಚನೆ ಆಲ್ತೆ. ಇಲ್ಲು ಮರ್ಮೈ. ಆನಂದ್. ಹಾ, ಹಾ. ಮದಿಮೆ ಮಲ್ತು ಕೊಡ್ದು. ಮನೆ ಅಳಿಯ. ಆನಂದ್. ಆಂಡ ಇತ್ತೆ ಕೇನು ಜರಿ ಜೋಕುಲು. ಆತ. ಏ, ಅಂಚ ಬಾರಿ ಮಲ್ಲ ಕೋಡಿಡ್ದೊಂಜಿ ಪೊದ್ದು ಬತ್ತಂಡು. ಮಾತೆಗ್ಲ ನಮ್ಮ ಒತ್ತೊಂಡಿ. ಓ. ते ಮದಿಮೆ ನಿಗಂಟ ಆತಂಡು. ಮಾತ ಕಾಕಾಜಿ ಪಟ್ಟೊಂದುಲ್ಲೆ ವಾ ಪೂರ ದೂರ ದೂರುಡು ಮಾತ ಮಲ್ಲ ಮಲ್ಲ ಕ್ಲಿಪ್ನತೆ ಎಂಕ್ಲ ಕುಟುಂಬಡು. ಅಂದ. ಓ ದೇವೇರೆ ಇಂಚು ಕೊಪ್ಪಗು ಬೋಡು. ಎನ್ನ ನೇಲಿಯ ಮೇರೆ ನಮ್ಮ ಮಗಕ್ಕು ದಾಲೆದ್ದಿ ಇಡೀ ಅರ್ಧ ಊರ ಆಯಾಗೆ. ಅಂದ. ಓ ಇಂಚಿ ಜಯಪುರ ಅರ್ಧ ಎನ್ನ ಸಿದ್ಧ ಮೇರೆ ಮಗನ ಆಂಡೆ ಬೊಕ ಬುಡಿದಿನ ಗುಡಿಲ ಪೂರ ಬಾರಿ ಮಲ್ಲಗಲಿ. ಅಂದ. ಓ ದೇವೇರೆ. ಓ. ಉಂಬಲ್ನ ಅಮ್ಮೆ ಒಂಜಿ ಬೊಂಡ ಮಾರ್ದೆ ಏತ್ ಮಲ್ಲ ಜನ ತೇರು ಗೊತ್ತುಂಡ. ಇಂದೆಂಚಿನ ನಮ್ಮೇರ್ನ ಕುಲೆ ಕುಲ್ದಿನ ಮುಲ್ಪ. ಅತ್ಯ. ಏಡ ಪಾತಿರ್ನಿ ಇವ್ರು ಮುಲ್ಪ ಬೊಡದಿಪ್ಪುನಗೆ ಏಡ ಪಾತಿರ್ನಿ. ಏ ನಿನ್ನ ಭಾಗ ಅಂತ. ಅಲ್ಲಿ ಹೆಚ್ಚ. ಅಲ್ಲಿ ಯಾನ್ ಬಂಡೆ ಏರೆಗ್ಲ ಓಡಿ ಜಾತ. ಇಲ್ಲ ಅಪರೂಪ ಇಲ್ಲ. ಇಜ್ಜಿ ತಿನ್ನಲಾರ್ಪಿ. ಬಾರಿ ಕೋಪಡಲ್ಲ. ಕೋಪಡು ಬಂಡ ಯಾನ್ ಎನ್ನ ಬುಡೆದ್ದಿನ ನಾತ್ ಮೋಕೆ ಅನ್ಪೋಲು. ಏತ್ ಒರಿಯಡ ಕೋಪ ಬರ್ಪುಡ ಆಯಾಗ ಮೋಕೆಲ ಹೆಚ್ಚ ಅಂದ್ ಲೆಕ್ಕ. ಅಂದಪ್ಪ. ಆ ಬೊಕ ಯಾನ್ ಈ ಪ್ರಪಂಚಡು ಒತ್ತೆ ಒರಿನ ರಮ್ಮನೆ ಓಡಿ ಜೊತ ಆತುಂಡು. ಯಾನಂಚೂರು ಪೋಡಿ ಉಂಡ ಮಾಲೆಗೆ ಮಾತ್ರ. ಒಡಿಗೆ ಜಿಂಡ ಏರೆನ್ಲ ಮಾರ್ದು ತಿನ್ನುವೇರು ಮೇರು. ಓಡಿಗೆ ಅಂಚತ್ತವು ಅವು ಬಂಡ ಅಂಬಲ ಆಕೋಲದ ಬೋಡಿಗೆ ಅತ್ತು ಹೊರೊರ ದೊಂಕೋಲ ಅಂದ್ ಬೋಡಿಗೆ ಅಂಚ. ಅತ್ತ ಪೋಡಿಗೆ ಬೋಡಿ ಜಿಂಡ. ಅಂದ್ರೆ ಕಲ್ಯಾಣಿ. ದಾನೆ. ನಿನ್ನ ಕೊಡಿತ್ತಂಗಲ ಪೂರ ಪಟ್ಟಿ ಮಲ್ದಾನ. ಎನ್ನ ಕೊಡ್ದು ಲಾತುಂಡು ಇರ್ನಾಕ್ಲನ ಕೊಡ್ದಾಂಡ. ಇತ್ತ ಎನ್ನ ಬಂಡ ಇನಿ ಕಾಕಾಜಿ ಕೊರ್ರ ಬೋರ್ಡ್ ಕಾಕಾಜಿ ಕೊರ್ರ ಬೋರ್ಡ್ ನಂಡ ತುಲ ಇತ್ತೆ ಸುರೂಕು ಮುರಾಣಿ ಮುರಾಣಿ ಕುಂಟು ದೆತ್ತೆ ಬಾಬಾ ತೇರೆ. ಓಲ್ ಜೆತ್ತ ಕುಂಟು. ಕುಂಟು ಬೆಂದರುಡು ಎತ್ತುನಿ. ಬೆಂದರುಡು. ಅಂಚತ್ತಿಯ ಮದಿಮಿಗಿಯ. ಬಾಕ ಐನೊಂಜಿಕೆ ಓಲ್ ದೆತ್ತಿನಿ ಎಂದ ಸಂಜೆ ಸೆಟ್ ನಲ್ತತಿ. ಅಂದ. ಓಕ. ಮಾತ ಮಾತೆರೆಗ್ಲಾತನು. ಕಮ್ಮಿಗೆ ಕೊರಿನ್ನ ತಾರೆ. ಆರು ಮಂತೆ ಬಂಡ ಎಂಬನ್ ದೂರೋಡು ಎಂಕಲ್ನ ಸಂಬಂಧದಾರೆಗ್ ಬಾರಿ ಮುಟ್ಟಾರು. ಅಂಚ ಮಲ್ಲಾಗ್ಲತ್ತ ಒಂಚೂರು ಮತ್ತೆ ಅಂಚಿಂಚು ತೂದು ಬೊಕ ನಮ್ಮದೆಲ್ಲ ಚೊರೆ ಅಲ್ಪೆರಿಜ್ಜಿ. ಅಂದ್. ಆಂಡ್ ಅಂಚ ಒಂಜಿ ಮೇಟ್ ಜೌಳಿ ದೆತ್ತದ ಆಂಡ್. ಇಂಚ ಬಂಗಾರ ದೆತ್ತೆ. ಬಂಗಾರ. ಬಂಗಾರ ದೆತ್ತೆ. ಏರ್ನ. ಏರ್ನಾಂಡ್. ತೋಲ್ತುದಿ ತೊಂಡ ಅಂಚನೆ ಅನ್ನ ಬೊಕ ಈರ್ ಕೇನ್ನಗ ಏರ್ನ ಅಂಟ ಲಕ್ಕಾಯಿನ ದೆನ್ಯರ ಅವು ಬಂಗಾರ ಮಂಡ ಮಗಲ ಒರ್ತಿ ಮಗಲತೆ ಅಂದು ಒಂಜಿ ಇಂದು ಅಂಚ ಪನ್ಪ ಬುಕೇರಿ ಇತ್ತು ಅತ್ತ ಇಜ್ಜೆ ಒಂಜಿ ಒರ್ತಿ ಅಂದ ಈರಿ ಈರಿ ಬುಡೆದ್ದಿನ ಆಕವರ ಒಕ್ಕಡೆ ಅಂಚ ಮಲ್ಲ ಪ್ರಾಯ ಬುಡೆದಿಲ್ಲ ಮಲ್ಲ ಪ್ರಾಯಲಕ್ಕೆ ಜಂಚ ಬುಡೆದ್ದಿ ಮಾರೇರೆ ಒಕ್ಕಡೆ ನಿಗ್ಲನ ಒಂಜಿ ಅವು ಪಂಡ ಅಲೆಗ್ ದಿಂಜ ಪ್ರಾಯ ಆತು ಅದ ಬೊಕ ಎಂಕ್ಲ ಲತ್ತು ಪ್ರಾಯ ಆತು. ಅಯ್ಯೋ. ಪ್ರಾಯ ಇಲ್ಲ ನನಗೇಪ ಬುಳೆವು ಇಂದು ಯಾನಿತ್ತ ತೋಜು ನಿಂಚ ಒಂಚೂರು ಸಪುರಾದ್ ಎಂಕ್ಲೈತೆ ಏತ್ 32 ಅಂಡೆ 32 ಆತು ಜಾತಿ ಕಾರ್ ದೀಪನ ಆತೆ ಆರ್ ದೀಪನ ಮಗಳಿಗೆ ಪದ್ನಾಜ್ ಮರ್ಲೀರಿಗೆ ಪದ್ನಾಜ್ ಎಟ್ಟು ಮದ್ಮೆ ಅಲ್ತು ಕೊರ್ಪುನು ಪದ್ನೆನ್ ಮಕರೀಜ ಪದ್ನೆನ್ ಮಗರಿದೆ ಬಕ ಎನ್ನೆ ರಡ್ಡು ಕಮ್ಮಿ ಆಯ್ತು ಇದಾನೆ ಉಲೈಕುಲ್ಲವರೇನಲ್ಲ ನಿಕ್ಕಲ ಆತು ಬೋಡಿಗೆ ಉಂಟು ಪ್ರಜ್ಞೆ ಬೋಡಿಯ ಪ್ರಜ್ಞೆ ಅಂತ ಬೋಡು ಓ ಎನ್ನ ಬುಡೆದ್ದಿಗಿತ್ತನಾತು ಪ್ರಜ್ಞೆ ನಾ ಬೇತೇರೆಗ್ಲೈಪ ಅಂದ. ಬಾರಿ ಇಂದತ್ತೆ ಹೇಳಿ ಉಬಿ ಆ? ಉಂದು ಪಂಡ ಇಂದು ಪಂಡ ಬುದ್ಧಿವಂತೆ ಲೆಕ್ಕಾಚಾರ ಬಾರಿ ಲೆಕ್ಕಾಚಾರ ಯಾನಿ ಈತ ಮಲ್ಲ ಜನ ಪುಂಡ ಆಲೆ ಅದ ಏಪ ಎನ್ನ ಇಲ್ಲಾಗ ಪೊಗ್ಗೆಲ ಆನಿ ಬೋತಾಯಿ ಒಡಿ ಮಿತ್ತು ಬೋತ ಬಿತ್ತು ಮತ್ತೆ ಹಾ ಅಂಚ ಹಾ. ಇಂದು ಬಂಗಾರದ ಅಂಡು ಬೊಕ ಕುಂಟಾಂಡು. ಆ. ನನ್ನ ಇಂದೆ ಪಂಪನ. ಮುರಾನಿ ಕೊಣತ್ತದ ಗಂಗಾಸರ ಎಂಚೊಂಡ್ಯ ಗಂಗಾಸರ ಈರತ ನಿಂಗುನು ಎಂಚಂಡು ಎಂಡಕೆಂಡ ಪುಂಡ ನಿಂಗುಣ ಗಂಗಾಸರ ಅತ್ಯ ಬೊಕ? ಅವ್ವ ಗಂಗೆನ ಭಾವಚಿತ್ರ ಇತ್ತು ಈತ ಮಲ್ಲ ಸರ ಅವ್ವ ಯಾರ ಎಂಚಿನ ಬಾತೆ ಗಂಗಾಸರ ಗಂಗಾಸರ ಒಂಜಿ ಒಂಜಿ ಆ ಬಜಿಲ್ ಸರ ತೋಜಾದಿ ಅವು ದುಮ್ಮದ ಲೆಕ್ಕ ಬರ್ಪುಜಿತ್ತೆ ಹಾ ಅಂದ ಅವು ದುಮ್ಮಾಂಡ ಎಂಚೆತ್ತಂಡಿ ಈ ಬಜಿಲ್ ಸರ ದುಮ್ಮಾಂಡ ಅಗೇಲಾರ್ ಪೆತಿತ್ತು ಸಪರಾಲ್ದಿರ ಔಸುಲಿ ಅದಿಪ್ಪು ಹಾ ಒವ್ಯ ಉಸುಲಿ ಹತ್ತು ಉಸುಲಿ ಮಲೆಂಡೆ ಆಸೆ ಮತ್ತೆ ಆಲೆನ ಅಲುಮಿನಿ ದಿನೋಲ ಬತ್ತಲ್ ಚಾವಡಿಗೆ ಅಂದು. ನಮನೊಂಜಿ ನಮ್ಮನೆ ಮಲ್ಪೋಲ್ ಮಾತ್ರ ಅಂಚ ಅಂದೆ ಐದು ಬುಕ್ಕ ನಾಲ್ ಉಣಿಂಗೇಲು ಇಂಚ ಇటు ಓ ಮಾತ ಹಾ? ಓ ಮಾತ ಒಂಜಿ ಮೂಜಿ ಕಲ್ಲುದ ಬುಕ್ ಒಂಜಿ ಕೆಂಪು ಒಂಜಿ ಕೆಂಪು ಅಲ್ಲತ್ತ ಉಂಗಿಲ್ ಅವು ಕಲ್ಲುರುಡತ್ತ ಕಲ್ಲು ಪುಣೆ ಕಲ್ಲುರ್ದತ್ತವು ನೆತ್ ಮಡೆಂಜಿಡ್ ಅದು ಉಂಗಿಲ ಮೀನತ್ತ ಉಣಿಂಗೇಲ್ ಮೀನತ್ತಿ ಉಂಗಿಲ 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 ಬಣ್ಣ ಕೆಂಪುಗಲ್ಲ ಪನೆಟ್ಟಿತ್ತು ನಾವು ಮನೆ ಅಂದಂದು ಯಾನಂದೆತ್ತ ಇಲ್ಲಿ ಕಟ್ಟಾರೆ ಬಿದ್ದಾರ್ದಿ ಅಂದ್ ಕಡ್ಪಗಲ್ಲದ ಬೇರೆ ನಾನು ಶುರು ಆಲ್ಪು ಅವು ಅತ್ತವು ಕೆಂಪು ಕಲ್ಲು ಬಂಡ ಒಂಜಿ ಇಂಚ ಮಿನುಕುಣ ಮಿತ್ತು ಕಲ್ಲಿಜ್ಜ ಜಾತಕದ ಕಲ್ಲು ಆ ಜಾತಕದ ಬಣ್ಣ ಅವ ಅಲ್ನ ರಾಸಿಗೆ ಕೆಂಪು ಕಲ್ಲು ಆವಡು ಅಂತೀರು ಅಂದ ಕಡೆಗತ ಓ, ಕಡೆಗತ ಅಪ್ಪಗದು ಕಡೆ ಕಲ್ಲುಗಳ ತಿನ್ನದೆ ಕಡೆ ಕತ್ತವು ಏ? ಪಂಡ ಉಂಗಿಲೋಡು ಕಲ್ಲು ಬರ್ಪಣು ಹಾ ಹಾ ಅಂಚ ರಾಶಿದ ಕಲ್ಲು ರಾಶಿದ ಕಲ್ಲು ಬೊಕ್ಕ ಒಂಜಿ ಏಮೆದ ಉಂಗಿಲ ಹಾ ಹಾ ಆ ಇಡೀ ವಾಡ್ನ ಅದ. ಅಂಚ ಆ ಬೊಕ್ಕ ಇಂದೆ ಈತ್ ಕಾಜುಂಡತಿ ಈತಿತ್ತ ಅಗೆಲದ ಅದ. ಮೂಜಿ ಕಾಜಿ ಇಡೇ ಉಂಟಾರ್ ಮುಲ್ತಿ ಇಡೇ ಅಂದ. ಉಂಟ ಖಾಲಿ ಮೂಜೆ ಕಾಜಿ ಕೈಗಡ್ತುಕೊಂಡು ಮಾರೆ ದೈ ಅದು ಎನ್ನ ಮಗ ಒರ್ತಿ ಮಗಲತ್ತೆ ಏನಡ ಉಂಡು ಉಂಡು ಹಾ ಆ ಬೊಕ್ಕ ಏರೆಗ್ ಆತಿ ನಿಂಬಲ್ಲ ಒಂಜಿ ತುಲೆಗೆ ಗಾಡಿದ ಎರುಕು ಮಾಡ್ಲೇಕ ತುಕ ತುಕ ಏನಾರು ತುಪ್ಪ ಇಂಚಿ ತಿರ್ಗ ಓ ಹಿಂಜಾಂಚಿದೆ ಅತ್ತ ಆರ್ಲೋರ ತುವಾಡಂದು ಓ ಆರೋರ ತುವಾಡಂದು ಅಂಚನೆ ನೀನ ಅಲ್ಪ ಮೂಜಿ ಮಾರ್ಗದ ಅಲ್ಪ ಒಂಜಿ ಆ ಕನ್ನಡಿದ ಗುಂದು ಮಲ್ತು ಅತ್ತ ಗುಂತಾಳೆ ನಮ್ಮಡು ಉಂಡತ್ತ ಅಂದ ಅಂದ. ಐಕ್ ಬನ್ನಿ ತುಲೆ ಇಂದು ಕೆಕ್ಕಲ್ದ ಇಂದು ತೂತಾರ ಇಂದು ಎನ್ನ ಬುಡೆದ್ದಿನ ಮಾತ್ರ ಬೇತೇರಡ್ಲ ಇಜ್ಜತ್ತ ಅದ ಇಂಚಿನ ಬೊಕೊಂಬಲಿಡುಂಡು ಉಂಟು ಬೇತೇರೆ ನಿನ್ನ ಬಿಡಿದೆ ಅಂತ ಅವು ಆಲೆಗಿಂದೆ ಪಂಡದ ಮಾಲ್ಪಾದನಿ ಹಾ ಅಂಚ ಪಂಡದೀದು ಮಲ್ತೀನಿ ಅದೇ ಹಾ ಪಂಡದಿದ್ದೆ ಮಲ್ತೀನಿ ಬಲು ಹೊಟ್ಟೆ ಪಂಡದ ಮಲ್ಪಾಯಿನಿ ಪಂಡದು ಮಲ್ಪನಿ ಆ ನೀರು ಪಣ್ಣಗೊಲ್ಲ ಪಂಡದೀದು ಮಲ್ಪ ಪಂಡ ದೀದ್ ಮಲ್ಪಾಯರೆ ಹಾಲು ಈತಿನೆಟ್ಟು ಆಯ್ನೆಟ್ಟು ಪೂರ ಬೆಜಿತಾಲ್ ಅಂದ ಅಂಚ ಇಂದು ನಮ್ಮತ್ತೆ ಒಂಚಿ ಪೋಪುನು ಓ, ಒಂಚಿಗೆ ಪೋಪುನು ನಮ್ಮ ಉಬಾರ್ದಂಚುವೆ ಉಬ್ಬಾರ್ದಂಚಿ ಬೊರ್ಚಿ ಸಲ ಬೊಕ, ಬೊಕ. ಉಬ್ಬಾರ್ದಂಚಿ ಏಪಲ್ ಉಬ್ಬಾರಿಗೆ ಪೋಂಡೆ ಏತ ಅಮ್ಮೇರಿಗೆ ಒರಿಯತ ಅರೆ ಗುರ್ದಾತಿಜ ಸೋಮೇಶ್ವರ ಎಂಚಿನೆ ಬಾ ವರ್ಷೋಲ ಅಮ್ಮೇರೆ ಪಿಂಡ ಉಡ್ರೆ ಎನ್ನ ಪರಕ್ಕಂಡೆ ಅತ್ಯ ಎಂಚಿನ ಉಬ್ಬಾರು ಇಲ್ಲಡೊಂಜಿ ಎಡ್ಡೆ ಬೇಲೆ ಅನ್ನಗ ಅಂಚ ಪೂರ ಬಾತೇನೆ ಯಾನು ಮಾರಾಯ್ತು ಉಬಾರ್ದಂಚು ಕಾಕಾಜಿ ಹೊಡ್ದು ಬರ್ರ ಬೋಯ್ ಇತ್ತೆ ಉಬ್ಬಾರ್ದಂಚಿ ಪೋಪುನ ಅಂಬಾಲೆ ಪಿಂಡ ಉಡ್ರೆ ಅವ್ಯತ್ತ ಬಂದೇನೆ ಹಾ. ಹಾಲು ಬರೋರೆ ಎಂಚಿನ ಪಂಪಾಲ್ದು ಎಂಕೆ ಅಂದಾಜಾಪುಜಿ ಅತ ಹಾ ಇತ್ತೆ ನಮ್ಮ ಉಬ್ಬಾರ್ದಂಚಿ ಪೋಪುನು ಉಬಾರ್ದಂಚು ಪೋದು ನಮ್ಮ ಹಾ. ಒಂಜಿ ಜನ ಕೊಂಜಿ ಕಾಕಾಜಿ ಕೊರ್ದು ಬರೋಡೆ ಏನು? ಕಡಬದ ಬೆತ್ತೋಡಿ ಮಾಲದ ವರದ ರೈಕುಲು ಉಲ್ಲೇರು ಅರೆಗೊಂಜಿ ಕೊರ್ಜಿಂಡ ಎಂಕ್ ಸಮಾಧಾನನೇ ಇಜ್ಜಿಂದ್ ಅರೆ ಏಪಲೆ ನಡಕ್ಕೆ ಏನೊಂದಿಪ್ಪೇರು ಏಪ ನಿನ್ನ ಮಗಲ್ನ ಮದ್ಮೆ ಅಂದ್ ಅವು ಒಂಜಿ ಪರಕ್ಕೆ ಆಡೆಗೆ ಬೋಡ ಈ ಸೀದಾ ಅಡೆ ಪೋದು ಮಿತ್ತೇ ಬೋಡು. ಹೌದೇ? 7 ವರ್ಷ ಅಂಡ ಅರ್ಬೋದು. ಈರೇರೇನ್ ಪನ್ಪುನು? ಏರೇನು? ಯಾನೆನ್ನ ಅಜ್ಜೇರೇನ್ ಪನ್ಪುನತ? ಆ ಅಜ್ಜೇರ. ಅರುಳ್ಳೇರು. ಈರೇರ್ ನಮ್ಮೇರೇನ್ ಬಣ್ಣ. ಆತಾತ್. ಅತ್ತ. ಯಾನ್ ಎನ್ನ ಇಲ್ಲದ ಕೈತಲ್ದಾರೇನು ಮನ್ನಿ. ಇತ್ತೆ ನಮ್ಮ ಇಂಚಿನ ಪಾತೆರೊಂದೆ ಉಂತುನ ಅತ್ತು ಕಾಕಾಜಿ ಕೊರ್ರಂಡ. ಅಂಚು ಕಾಕಾಜಿ ಕೊಡ್ದು ನಮ್ಮ ಐಟೆ ಬೆದ್ರಾಗಾದು ಇಂಚ ಗಂಜಿ ಮಟ್ಟಕ್ಕಾದು ನೆತ್ತನ ಪೂರ ಇನಿ ಮುಗಿಪುಗ. ಮುಗಿಪುಗ. ಅಂದ ಯಾನ್ ಈ ಇನಿ ಬರ್ಬಣ. ಯಾನ್ ಇರ್ನೊಟ್ಟಿಗೆ ಬರ್ರೆ ನೆಪಿದಾಡ್ದಿನ. ದಯೊತ್ತುಂಡ ಈ ಯಾನ್ ನಿನ್ನ ಲೇತೋ ಪೂಜಿ ದಯ ಬಂಡ ಕೆಲವು ಸರ್ತಿ ಒಂಜಿ ಒಂಜಿಲ್ಲಡೆ ಕಾಕಾಜರ ಒಂಜಿ ದಿನ ಓಡಿ. ಅಂದಪ್ಪ. ಯಾನ್ ಇಜ್ಜಿನ ಯಾನ್ ಒರಿಯಾಂಡ ನಾಳಿಲ್ಲಡೆ ಉದರ್ಪೆ. ಉಂಡುದು ಬೋಲಿಂದು. ಹಾ ಉಂಡುದು ಬೋಲಿ ಬೊಕ್ಕ ಈ ಪೊಂಜೊನ ಅಯ್ಯೋ ಪೊಂಜೊನ ಪೊಂಜೊನಕ್ಲು ಪಾತೆರ್ದ ಕುಳ್ಳುಂಡ ಬೊಕ್ಕ ಕೇನೊಚ್ಚಿ ಸುರುಕ್ಕು ಸುರುಮಲ್ ಪುಣ್ಣಿ ನಿರ್ಮಲಗ ಮದಿಮೇನ ಮುರಾಣಿ ಮುರಾಣಿ ಕಣ್ಣೆದುರು ಪುಟ್ಟಿನ ಬಾಲೆ ಇತ್ತ ಆತೆ ಎತ್ತಾರೆ ಅಪಗ ಮುರಾಣಿ ಪುಟ್ಟಿನ ಮಾಲೆ ಮಲ್ಲೇರ ಆಯ್ತು ಅವು ಅವೊಂಜಿ ಪಣ್ಣು ಮಗಳ ಪ್ರಾಯ ಗೊತ್ತಲ್ಲ ದಾನೆ ರಾಮಾಯಣ ಮದಿಮ್ಯಾಲ್ ಪೂಜಾರ ಒಂದು ನಮಟ ಜ್ಞಾನುಂಡು ಇತ್ತ ಒಂಜಿ ಅವು ಮುಗಿದನ ಒಂದು ಶುರು ಅಂದು ಸಂಗತಿ ಅಲ್ಪ ಇಂದು ನಿಕ್ಕು ಸೀರೆ ಎಂದು ಯಾವ ಯಾವ ಜೈತ್ ಅದು ಬಿಚ್ಚೋಗಣ ಬಿಚ್ಚವ್ ನೆಂಚಿನ ಬೇತೆ ಬೇತೆ ತುತ್ತಾವಡ ಒಂಜಿ ಎಂಚಿನ ಸರಿ ಪತ್ತಿಲೆ ಸರಿ ಈತ ಕಹ ತುಂಡು ಪನ್ಪರು ಬೊಡದಿನ ನೆರಿಪತ್ತು ನಡೆ ಮುಟ್ಟಲ್ಲ ಅವು ಎನ್ನ ಬಿಡಿದ್ಯತಿ ಗಮ್ಮತ್ತು ಗೊತ್ತುಂಡಿ ಮುರಾಣಿಂಜಿ ಮದಿಮೆ ದಲ್ಪ ಎನ್ನ ಮರ್ಯಾದಿತ್ತು ಅಲ್ಲ ಮಲ್ಲಿ ಮಲ್ಲಿ ಆನ್ ನೆರಿ ಮಾತೊಂದಿಲ್ಲ ಮಲ್ಲಿಂಚ ಕಾರ್ಡ್ ಕುಟ್ಟೊಂದಿಲ್ಲ ಮದಿಮೆ ದಲ್ಪ ಮದಿಮೆ ದಲ್ಪ ಈ ಪೇಟೆ ಮದಿಮೆದ ಮಂಟೆ ಪಡತ್ತೆ ಈ ಪೇಟೆ ಒಂಜಿ ಕೋಣಿಟ್ ಇಂಚ ತೂಪೆ ಕಣ್ಣಾಡಿಡು ಮೂರು ಜನ ಇಂಚ ನಿಲ್ಕೊಂದುಲಿರು ಅಕ್ಲೆಂಜಿನ ಇಂಬಿ ಕಾರು ಬತ್ತು ನೀ ಬುಡೆದಿ ದೊಂಕು ನಿಂದು ಯಾನು ಬೊಕ ಫಂಡೆ ನೆರಿ ಬತ್ತಿ ನಿಂದು ಪಂಡ್ರಿಯ ಇಜ್ಜಿದ ಏಸಿಗೆ ಅಂಚ ತುಗ ಎಲ್ಲಂಬಲ್ಲ ಫೋನ್ ಉಂಡತಿ ಮಾತೆರ್ಲಂಬಲ್ಲ ಎಲ್ಲೇ ತೂಪುಣಿ ಅವು ಆತ ಲಕ್ಷಣ ಸಂತೋಷನ ಬೇಜಾರ ಖುಷಿ ಆಪುಣಿ ಬೊಕ ಹಿಂದೆ ಏಪಲ್ ಉಂಡತಿ ನಮ್ಮ ಫೋನಾಗ ನಮ್ಮನ್ನು ಮೋನೆ ತೂಡು ನರಮ್ಮನಿಯವರ ಅಂಚ ಎನ್ನ ಬುಡದಿ ನೇರು ತೂಪೇರು ನನ್ನ ಹಿಂಗೆ ಆತ ಖುಷಿ ಆಪುಣಿ ದಯವಂಡ ಅವು ಒಂಜಿ ನಮ್ಮ ಒಂದು ಗತ್ತು ಅಂಚ ಮಂಡ್ಯ ಚಾಲ್ಪುಚ್ಚಿ ಇಂದು ಕಾಜಿನೊಂಜಿ ಬದಲ್ಪು ಕಣೆ ಅವೆಲ್ಲಂಜಿ ಮದ್ಮೆ ಪೂರ ಮುಗಿಯಾಡ ಕಾಸು ನೀ ಕೂಡುಂಡ ಐಟ್ ಒಂಜಿ ದೆತ್ತೊನ್ಗ ನಮ್ಮಲ ನನ ಕೂಡಿರಿಜ್ಜಿ ದೆತ್ತ ಕಲೆಪ್ಪುಂಡೆ ಅಂತೆ ಒಟ್ಟಿ ಮಗಲ್ಲತ್ತ ಪೂರ ಗೌಜ್ಜಿಡವಡು ಮಾತ ಏರ್ಲ ಬಾಕಿ ಮಾತ ಬಂತಾರತ ವ್ಯವಸ್ಥೆ ಪೂರ ಸರಿ ಯಾವಡು ಓ ಮಾಡಿ ಒಂಜಿ ಬಾಕಿ ಆತ ಓಡೆಗ್ ಈಡೆಗ್ ಮಿತ್ತ ಬೈಲು ಕೊಡ್ತುಡು ಬೈಲು ಕೊಡ್ತಾರೆ ನಮ್ಮ ಇಂಚಾಲ್ವ ಜಯಪುರ ಒಂಜಿ ಯಾನ್ ಎಲ್ಲ ಪುದರ್ ಎಲ್ಲ ಈರು ಒರಿಯೆ ಪೋಲೆ ಒರಿಯಪೆ ಇನಿ ಮಾತ್ರ ಯಾನ್ ನೀರಿನೊಟ್ಟಿಗೆ ಬರ್ಪೆ ಎಲ್ಲ ಬರ್ಪುಜಿ ಇಂದು ಪೊರ್ತಾಪುಣ ಮಾರಾಯ್ತಿ ಒಂದು ದಾಲ ಬಾಜೆಲುಂಡ ಬಾಜೆಲ್ ನಾನಾಯ್ತ ಪೋಯಿನ ಇಲ್ಲ ಏತ್ಲ ತಿಕ್ಕೊಂಡು ಮುಲ್ಪ ದಾಯಿಗೆ ನಾನೈತೆ ಪದ್ದು ಬೋಪುನು ಮಲ್ಲ ಕಾಕಾಜಿ ಅವ್ರ ಇಲ್ಲ ಈಡೆ ಮುಟ್ಟ ಬಳೆ ಮಾಡೋದಿಪ್ಪ ಅತ್ತ ಆತ ಕುರೇತ ದತ್ತವು ಪುರ್ಸೊತ್ತಿಜ್ಜಿಲ್ಲ ಮದಿಮೆ ತಂದೆ ಇಡೀ ಬಾಕಿ ಮಾರకు ದೊಂಪ ಅವಡು ಎಲ್ಲ ಇಡೀ ಕಂಡೋಡು ಚಪ್ಪರ ಬೂರೋಡು ಚಪ್ಪರ ಉಣ್ಣ ಮದಿಮೆ ಅಂತ ಜಪುಣ್ಯ ಅಂಚತ್ತಿ ಚಪ್ಪರ ಮಲ್ಲ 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 ದೊಂಪ ಅವಡು ಐಡ್ದು ಬೊಕ್ಕಂದೆ ಮಿತ್ತದ ಕಂಡೋಡು ಇಡೀ ಒಣಸದು ಅವು ಒಂದು ಪಾಲೆದ ಬಟ್ಟಲ್ ಪತ್ತೊಂದು ನಟ್ಟೊಂದು ಒಪ್ಪುನ ಒಣಸು ಪುರ ಅವಳು ಎಂಚಿನೆ ನಟ್ಟೊಂದು ಒಣಸು ಪತ್ತೊಂದು ಒಪ್ಪುನ ಪತ್ತೊಂದು ಒಪ್ಪುನು ನಟ್ಟೊಂದು ಒಡೆ ಒಪ್ಪುನು ಬೊಕ್ಕ ಅವು ಇಂಚಕ್ಕೆ ಏನ ನಟ್ಟುಣ್ಣೆತ್ತವು ಆಂಡಲ್ಲ ಮದ್ಮೆದ ಒಣಸು ಐಡ್ದುಕ್ಕ ಮಾತ ಪ್ರಾಯದಾಗ್ಲು ಮಲ್ಲ ಮಲ್ಲಗ್ಲು ಪುರ ಕುಳ್ಳುದುನ್ ಪುನ ತಿರ್ತಾಡು ಕೊಲೆಂಜಿಡು ಅವ ಇನ್ನ ಬ್ರಹ್ಮ ಕಲಸನ ಮದಿಮೆನ ಮದಿಮೆ ಬಕ್ಕೆ ಎಂಚಿನ ನಟ್ಟೊಂದು ಒಪ್ಪುನ ಪತ್ತೊಂದು ಒಪ್ಪುನ ಮಾತ ವ್ಯವಸ್ಥೆ ಪನ್ಪುನಕ್ಲೆ ಮಾತ ಪಂತರಾತ ರಂಗನ ಬಲ್ಕೆದ ರಾಮಯ್ಯನ ಮಗಲು ನಿರ್ಮಲನ ಮದಿಮೆ ಅಂದಂಡ ನಾಲ್ ಜನ ಪನೋಡು ಅಪ್ಪಗಣ ನಮ್ಮ ಕಾಕಾಜಿ ಕೊರ್ಕ ಪೋಯ್ ಬೆನ್ನಿದ ಬೇಲೆಡೆ ದಿನ ಕರಿಪುವೆ ನನ್ನ ಬಣ್ಣದ ಬದುಕವು ಬೊರ್ಚಿಂದು ಬೆನ್ನಿದ ಬೇಲೆಡೆ ದಿನ ಕರಿಪುವೆಗೆ ಬಣ್ಣದ ಬದುಕವು ಬೊಡ್ಚಿಂದು, ಬಣ್ಣದ ಬದುಕವು ಬೊಡ್ಚಿಂದು. ಕಣ್ಣಿಗೆ ತೋಜುನ ಸತ್ಯನೆ ದೇವಿರು, ಕಣ್ಣಿಗೆ ತೋಜುನ ಸತ್ಯನೆ ದೇವಿರು, ದಿನ್ನೊನೆ ಪಣವುನು ಮೀರಡ. ಬೆನ್ನಿದ ಬೇಲಡ ದಿನ ಕರಿಪುವೆ ನನ್ನ ಬಣ್ಣದ ಬದುಕವು ಬೊಡ್ಚಿಂದು, ಬಣ್ಣದ ಬದುಕವು ಬೊಡ್ಚಿಂದು. ಆ ಸ್ವಾಮಿ ಶರಣಮಯ್ಯಪ್ಪ. ಹೆಚ್ಚಿದೆ. ಎಂಚಿನ ಶಬರಿಮಲೆ ಕವಿದಾನೆ. ಈರುಂತ ಇನ್ನೇನು ತುಂಬೋನು. ಸ್ವಾಮಿ ದೇಬೇರೆ ಹೀರೇ ಕಾಪುಲೆ ಎಂದು ಅಂದಿನಿ. ಕಾಪುಲೆ ಕಾಪುಲೆ. ಹಾ, ಆಲೋಚನೆ ಮಲ್ಪುಣ ಕುಲೋಂದು. ಆಯ್ತಮ್ಮೇರೆ. ದುಂಬುದಕ್ಕುಲು ಪಂತನ ಕೆಲವು ಪಾತೆರಲು ಉಂಡತ್ತೆ, ಏತ ಸತ್ಯ ಅಂದು. ಹೌದಾನೆ. ಅಂಡಿ ಪುನರು ಚಂಡಿ ಮಲ್ತುಂಡ ಪುಂಡಿ ಬಣಾವು ಕಾಪುಣ. ಅಬ್ಬಾ, ಯಬ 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 ಯಬ. ಬೈಕಂಪಾಡಿ ಬಾಂಗ ಬತ್ತುಂಡ ಬಾಕ್ರ ಬೈಲ್ ದಕ್ಕಲು ಬರ್ಪೇರ. ಯಬ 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 ಯಬ. ಗೊತ್ತಾಯಿ. ಅಂಬೆಕಾರದ ಬಾಲೆ ಆಗುಂಬೆ ಆಡ್ತು. ಬರ್ತುನ ಇಂಚಪುರ. ಜಲ್ಲಿದ ಬಿಲೆ ಒಲ್ಲಿಗೆ ಗೊತ್ತಾಪುನ. ಆ ಹೆಸರು ಮಲ್ತಿ. ಮುಂದೊಂದು ಪನ್ಪುಣ್ಣ ಅತ್ತ ಒಟ್ಟಿಗೆ ಪ್ರಾಸಗು ಸೇರಂದು ಪೋಪುಣಂದು ಪನ್ಪುಣ. ಉಂಡತಿ. ಅವಿಯರು ಒಟ್ಟಿಗೆ ಇತ್ತನ ಜನ ತೀರ್ಥಕುಲ. ಏರು. ಹ? ಇಂದೆ ಮುಗ ತೂಲೆ. ಮುಗ ಹೆಚ್ಚಿನ. ಹೋಳಿಗೆ ಇಜ್ಜ. ಹೋಳಿಗೆ. ಹೋಳಿಗೆ ಅತ್ತೆ ಹೋಳಿಗೆ. ಹಾ. ಎಲ್ಲ ಮಾಗಿ ಮಗೆ ಅತ್ತ. ಹಾ? ಬಕ. ಸ್ವಂತ? ಈ ಸ್ವಂತ ಉಂಡ ಬೊಕ ಬಾಡ ಇದ್ದ ಮಗ. ಅದ. ಎಣ್ಣ ಎಣ್ಣ ಮಗಿ ಎಂತ. ಅತ. ಹಾ. ಏಕ ಮಾತ್ರ. ಏಕ ಮಾತ್ರ. ಸುತ್ರಿ. ಹಾ, ಚೆಕ್. ಉಸುತ್ರಿ ಇತ್ತು, ಸುಪುತ್ರಿ ಎಣ್ಣ ಬಾಳೆ. ಹಾ. ಯಾನಿಯರು ಗೊತ್ತಣ್ಣ. ಏರು. ಎಣ್ಣಮ್ಮೇರು. ಅವ ಅರೆ ಗೊತ್ತುಂಡು ಮಾರ, ಎಣ್ಣ ಪುದರ್ಗೆ ಎಂಡಿ, ಎಣ್ಣ ಪುದರ್ ಗೊತ್ತುಂಡು. ಎಂಚ ಉದಾರ? ನಡುಬೈಲು. ನಡುವೆ ಇಲ್ಲ. ನಡುಬೈಲು ದೇವಪ್ಪೇನು. ಎನ್ನ ಬುದರ್ ದುರ್ಗೇಶಿ. ದೇವಪ್ಪ ನಮಗೆ. ದುರ್ಗೇಶಿ. ದುರ್ಗಯಾನೆ. ದುರ್ಗೇಶಿ. ಹಾ. ಕಂಡಬಟ್ಟೆ ಜಾಗೆ ಉಂಡು. ಹಾ. ಕಂಡಬಟ್ಟೆ ಜಾಗೆ ಅವು ಉಂಡು. ಬೈಲ್ಡದ ನಿಕ್ಕೇತುಂಡು. ಆ, ಬೆಂಕವೇ ಒಂಜಿ 50. ಹಾ. ಅವು ನಮ್ಮ 50. 50 ಮಾತ್ರ ನಮ್ಮ. ಹಾ ಹಾ. ಬೊಕ್ಕ ವರಿನಪುರ ಉಂಡು. ವರ್ಷ. 50 ಆ ದಾಸಾವಲದ. ದಾಸಾಳದ ದಾಸಾಳದ. ವರ್ಷಲ 55 ಪಿರಮೇರು. ವರ್ಷಲ ಅಪ್ಪ ಜಾಗೆ ತುಂಡ್ಯಾ. ಜಾಗ ಇದ್ದಿ ಆತೆಪ್ನ 55. ಬೊಕ್ಕ ವರ್ಷ ನಂಜದಿ. ಅವಂಡ ಮರಿಯಲೋಡ್ ದೈ ನಡ್ಪ ಅರೆಗಲೋಡ್ ಸೈಪುಂಡು ಪಿರ ಮರಿಯಲೋಡ್ ಕೂಡ ದೀನ ಗುರಿಕೆ ದಿಪುಂಡು ದಿನ ಗುರಿಕೆ ದಿಪುಂಡು ದಿನ ಗುರಿಕೆ. ಭಾರಿ ಮಲ್ಲಂಜಿ ಕೃಷಿಕೆ ಮಾತ್ರ. ವಾರಿ ಮಲ್ಲ ಕೃಷಿಗೆ ಬಂದ ಕರ್ಣ ಸರ್ತಿ ಎಂಕ್ಲೆ ಸನ್ಮಾನ ಮಂತೇರು. ಹಾ. ಪ್ರಗತಿಪರ ಕೃಷಿಗೆ. ದೈಗುಣ ಗೊತ್ತಾ. ದೈ ಕೊಣಪ್ಪನೇ ಇಲ್ಲ. ವರ್ಷಲ 55 ಕೊಂಡು. ದೈ ಕೊಣೈನೆ ಕತ್ತು. ಬೊಕ ಅವೇ ಗುರಿಕ್ಕು ಗುಡ ಗುಡ ದಿವೊಂದು. ಅದ ಸಾಧನೆ ಇನ್ನ. ಅವೊಂಜಿ ಸಾಧನೆ. ಸಾಧಿಸಿದರೆ ಸುಫಲವನ್ನು. ಸುಫಲ ನಿಂಗುಣತ್ತು ಆಯ್ ಸುಫಲ. ಪೋಯಿ ಬೊಕ ಮಗೆ ಚಂದೇವು. ಸಫಲತೆಯನ್ನು ಕಾಣಬಹುದು. ಪಡೆಯಬಹುದು ಅತ್ತ ಕಾಣಬಹುದು. ಹಾ. ಆಡತ್ತಿ. ಹಾ. ಕೃಷಿ ಬಂಡ ಭಾರಿ ಬೇರೆ. ಓ. ದಾದ ಗೊತ್ತುಂಡೆ ಈ ಕೃಷಿತೋ ಜಾಸ್ತಿ ದುರ್ಭಿಕ್ಷಂ. ಜಾಸ್ತಿ ಅತ್ತ ಮಾರೆ. ಜಪತೋ ಜಾಸ್ತಿ ಪಾತಕಂ ಮೌನಂ ಕೋಲಂ ಜಾಸ್ತಿ. ಏ, ಕೋಲ. ಕೋಲಂ ಜಾಸ್ತಿ ಅತ್ತ ಕಲಹಂ. ಕೋಲಂ ಜಾಸ್ತಿ. ಜಾಸ್ತಿ ಅತ್ತ ನಾಸ್ತಿ. ಜಾಸ್ತಿ. ಹಾಯ್ ಈ ಪೋಯಿನತ್ಲ ಸಾರಿ ಓದ್ತಿದ್ದೆ ಮಗೆ. ಯಾನು ಒಂಜಿ ನಿಘಂಟ ಮಲ್ತ. ಹೆಚ್ಚ. ನಮ್ಮ ಕಲ್ತದ ದಲ ಮಲ್ಲ ಜನ ಅವರೇ. ಆತೆ. 50 ಇತ್ತ. ಹಾ. ಆತ ಕಲ್ತಂಡೆ. ದೈದಿ ಓದಿತ್ತನ. ಆತಿ. ಹಾ. ಐವನ್ ಲೆಕ್ಕ ಮಲ್ತಂಡೆ ಯಾವ. ಹಾ. ಬೊಕ ಜೋಕ್ಲೆಗ್ ನಮ್ಮ ಎಲ್ಲಿ ಪುನಗನೆ ಮಂಡೆಗೆ ಪುರ ಈ ಆತ ದೆಪ್ಪೊಡು. ಹಾ. ಕಲ್ತದ ನೂದೆಕ್ ನೂದೆ ದೆಪ್ಪೊಡು ಅಂಚ ಪುರ ಕಲ್ಪಾವರ ಬಲ್ಲಿ. ದೆತ್ತನತೆ. ಜೋಕುಲು ಏ ಆಕ್ಲೆಗ್ ಏತ್ ದೆತ್ತೊಂಡ್ರೆ ಮನಸ್ಸುಂಡು, ಕೆಲವು ಜೋಕುಲು ಸೊನ್ಪಾಡು ಸುರು ಮಲ್ಪುವ. ಕಲ್ಪಂದೆ ಶಾಲೆ ಕಾಲ ಶಾಲೆ ಕಟ್ಟಾಯಿನಕ್ಲು. ಕಲ್ಪ ಐನಕ್ಲು ಇಜ್ಜೆರ. ಕಲ್ಪಂದೆ ಇಡೀ ಊರು ನಾಲ್ನಕ್ಲು. ನಾಲ್ನಕ್ಲು ಇಜ್ಜೆರ. ಕಲ್ಪಂದೆ ಮಲ್ಲ ಮಲ್ಲ ಒಣಸು ಮಲ್ಪುನ ಮತ್ತೆ ವ್ಯವಸ್ಥೆ ಅಂತ ನಕ್ಲು. ಇಜ್ಜೆರ. ಲೆಕ್ಕೊಡ್ದೆ ಕಲ್ತ ನಕ್ಲು ಬೋದು ಅಕ್ಕಲ ಅಲ್ಪ ಬೇರೆ ನುಪ್ಪು ಮಾತೆರೆಗ್ಲ ಮಾರ್ನಾಗ ಮುಗ್ಲು ಬೇರೆ ಇರುತ್ತದೆ. ಆತಿ. 35,000. ಅಂಚ ಅವರ ಬಲ್ಲಿ ಜೋಕ್ಲೆಗ್ ವೈಟ್ ಹಿತ ತೋಜುಂಡು. ಹಾ. ಐಟ್ ಬುಡೋಡು. ವೈಟ್ ತೋಜುಂಡು ಐಟ್ ಬಿಡು. ವೈಟ್ ಅತ್ತ ಮರ್ಲ ವೈಟ್. ಅವೆ ವೈಟ್. ಹಿತ ಹಿತ ಆಸಕ್ತಿ ಉಂಟು ಐಕ್ ಬಿಡು. ಹಾ. ಅಪಗ ದಾಣೆ ಹಾಪುಂಡು. ಹಾ. ನಮ್ಮ ಜೋಕಲ್ನ ಬೆಳವಣಿಗೆ ಬಾರಿ ಪೊರ್ಲ. ಕ್ರಿಯಾಶೀಲತೆ. ಹಾ. ಇಜ್ಜಿಂದಾಂಡ ದಾಣೆ ಹಾಪುಂಡು. ಹಾ. ಇಡ್ಲಿದ ಗಿನ್ನಾಲ್ಡ್ ಮೂಡೆ ಮೈತಲೆ ಕಾಪುಂಡು. ಅದ. ಗೊತ್ತಾಯ್ಜಿ. ಅಂತಪ್ಪ. ಅಂಚಾವರ ಅಲ್ಲಿ ಹಾ. ಗಿನ್ನಾಲ್ಡ್ ಇಡ್ಲಿಯೇ ಮೈಪು. ಹಾ, ಹಾ. ಮೂಡೆ ದಟ್ಟು ಮೂಡೆನೆ ಮೈಪು. ಆತಿ. ಅಯ್ಯ. ಹಾ. ಅಂಚ ಜೇವರ್ ಕೊಡ್ತನ ಜಾಗೆ. ಹಾ. ಹಿರಿಯಕ್ಕಲು ಮಲ್ತೊಂದು ಬತ್ತನ ಕೃಷಿ. ಹಾ. ಐಟೆ ಬದುಕೊಂದು 50 ಐತ. 50 50 ಐತಾ. ಹಾ. ಯಾವ ಎಂಕ್ಲ ಮುಂದುವರಿಸಂದ್ ಪೋದ್ನಲ್ಲಿ ರಮ್ಮೇರ್ ದುಃಖ ಯಾನೆ. ದೇವ್ರದಲ್ಲೇ ದಿನಾಲ ಅಂಚ ಎಂಕ್ಲೆ ಬದುಕರ ತಕ್ಕ ಯಾವು ಅಂಡ ಪ್ರಪಂಚಡ್ ಮಾತಾ ಪನ್ಪೇರು ಪಣವಿತ್ತನೆ ಮಲ್ಲ ಜನ ಪಣವಿತ್ತನೆ ಮಲ್ಲ ಜನ ಅಂದಂದು ಒಕ್ಕಡೆ ಅತ್ತ ಒಕ್ಕಡೆ ಪಣವಿತ್ತನೆ ಏರು ಮಲ್ಲ ಜನ ಏರು ನೆಮ್ಮದಿಡುಲ್ಲೆ ದುಡ್ಡು ಕೊಟ್ಟರೆ ಬೇಕಾದ್ದು ಸಿಗುತ್ತೈತೆ ಈ ಜಗದಲ್ಲಿ ಕಾಣು ಕೆಟ್ಟ ತಂದೆಯ ಕಳೆದುಕೊಂಡರೆ ಮತ್ತೆ ಸಿಗುವನೇನು ಬೊಡ್ಡ ಮತ್ತೆ ಸಿಗುವನೇನು. ಹಾಯ್ ಸೈಫ್ ಮಲ್ಲ ನಿಘಂಟು ಮಲ್ತಾನೆ ನನ್ನ ಕೆರ್ಪಿ ನಿನ್ನ ಸಾವ್ದ ಅಂಚತ್ತೆ ಅಂಚ ಅಂಚ ದುಡ್ಡು ಕೊರನ ಮಾತಾಡ್ಬೇಕು ನಮ್ಮೆ ಅಮ್ಮೆ ದಿಕ್ಕು ಆತಿ. ಪನ್ನೆಟ ಅರ್ಥ ಉಂಡು ఆయన ಅಪ್ಪೆ ಅಪ್ಪೆ ಎಲ್ಲಿ ಹಿಡ್ಬೋದು? ಹಾಲ್ ಪೋತುಂಡು ಎಲ್ಲಿ ಹಿಡ್ಬೋದು? ಹಾಲ್ ಪೋತುಂಡು ಆರು ಓಡಿ ಹೋಯ್ನಿ. ಓಡಿ ತಾರದೆ ಈಗ ಅತ್ತು ಬುಕ್ಕ ಹಾಲ್ ಇಂಚ ತೀರ್ಕರೆ ಅತ್ತ ಅತ್ತ. ಇತ್ತ ಗಾಡಿ ಪೂರ ಧರ್ಮ ಅತ್ತ ಅತ್ತ. ಓಡಿ ಆ- ಹೋಯ್ನಿ. ಒಂಜಿ ಆ ಜನ ಗೊತ್ತಿಜ್ಜಿ ಗೊತ್ತಿ. ಅತ್ತ ಅತ್ತ ಅತ್ತ. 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 ಅರೆ ಕುಂಭಮೇಳ ಮೀಯರಿ ಹೋಯ್ನೆ ಬುಕ್ಕೆ ಅಂತೀನಿ ಅಪ್ಪೆ ಒದ್ದುರೇನಿ ನಾನು ಪೆದ್ದನ ಸೈತೇನೆ ಅಂದ ಎನ್ನ ಬುಡೆದಿನ ವಿಷಯ ಅಕಲ್ ರಡ್ಡು ಜನ ಚರ್ಚೆ ತೀರ್ಥ ಪೋಯ್ನೆ ತೀರ್ಥ ಪೋಯಿನ ಅತ್ತ ಮಾರ ತೀರ್ಥ ಪೋಯ್ನೆ ತೀರ್ಥ ಪೋಯಿನ ಹಾ ತೀರ್ಥ ಬಾಪುನೆ ತೀರ್ಥ ತೀರ್ಥ ಬಾಪುನೆ ಬುಕ್ಕ ತೀರ್ಥ ಮಿತ್ತ ಬಾಪುನ ತೀರ್ಥ ತೀರ್ಥ ಬಾಪುನು ತೀರ್ಥ ಮಿತ್ತ ಬಾಪುನ ಮಾರ ತೀರ್ಥ ಬಾಪುನೆ ಮೇರೆ ಛ ತೀರ್ಥ ಮಿತ್ತ ಬಾಪುನಿ ತೀರ್ಥ ತೀರ್ಥ ಬಾಪುನಿ ಸೈತನಕ್ಲೇನು ಪತ್ತಾವನು ಕಾಂಪೌಂಡ್ ತೀರ್ಥ ಮಿತ್ತ ಹೌದಿರ್ತ ಅಪ್ಪಗ ಬುಕ್ಕೋಡಿ ಮಿತ್ತೀರ್ನ ಅಜ್ಜಾಡಿ ತೀರ್ಥ ಹೋಡಿ. ಹಾಯ್ ಬುಕ್ಕ ಆಂಡಲ ಎನ್ನ ಅಮ್ಮಡಿಯಿಂದ ಪಂಡ್ರಿ ಅತ್ತ ಅಜ್ಜಡಿ ಬಂದ ಆಯನ ಅಜ್ಜಿ ಬಂದ ಎನ್ನ ಅಮ್ಮೆ ಎಂದು ಅಜ್ಜೆತ ಹೂ ಮುಜಿ ಕಷ್ಟ ಕಾಜಿದೆ ಬುಕ್ಕ ಮೇರೆ ಆನು ನನ್ನ ಪಾತ್ರೆಯಲ್ಲಿ ಇತ್ತೆ ಅಮ್ಮೆ ಮಗೆ ಬಂದಂತ ಬುಡದಿ ಜೋಕುಲೆ ಬೊಡೆದಿ ತೀರಿಯಲ್ಲಿ ಎಲ್ಲಿ ಪುನಗಡೆ ಒಂಜೇ ಗುಪ್ಪಿಡು ಒಟ್ಟು ವಾರ್ಪನೆ ಈ ಬಾಲೆಡಿ ಎಲ್ಲ ಕೈಕ್ ಬಾರ್ದು ಹಾ ಆಲ್ಬೋಯ ಅತ್ತ ಅಂಡಲ ಅಮ್ಮೇರಿ ಎಣ್ಣೆ ಬಾರಿ ಪೊರ್ಲುಡು ಸಾಂಕದೆ ನೆಕ್ ಕುಂಟು ಸುಂದುದು ಅದೇ ಗಾಯ ಆಯ್ತಿರ ಗಾಯ ಏನೇಕ ಗಾಯ ಆಯ್ನೆ ಕತ್ತಿ ಹುಗ ಅವ ಆಗ ಅಪ್ಪನ ತಿಗಲೆದ ಪೇರಿಜ್ಜತ್ತ ಹಾ ಈ ಬಿರಿಯಲಿಗೆ ಕುಂಟು ಕುಂಟು ಸುಂದುದು ಬಿಯರ್ ಮುರ್ಕಾತಿ ಏರ್ ಮುರ್ಕಾತಿ ಎಣ್ಣೆ ದೊಂಡೆಗೆ ಬಿಡಂತೀನಿ ಏಕಂಚೆಗೆ ಏನು ಪೇರ್ಗ್ಯಾ ಪಿಯರ್ ಮುರ್ಕಾತಿ ಎಣ್ಣೆ ದೊಂಡೆ ಏನಾನು ಅಪ್ಪೆಗೆ ಅಪ್ಪೆ ಆದಲ್ಲ ಅಮ್ಮಗ ಅಮ್ಮೆ ಆದಲ್ಲ ಬೇರೆ ಸಾಂಕಣೆ ಅವ ಅಪ್ಪೆಗೆ ಅಪ್ಪೆ ಅಮ್ಮಗ ಅಮ್ಮೆ ಆದ್ ಪಂಡ ಬೊಲ್ಪುಡ್ದು ಬಯ್ಯ ಮುಟ್ಟ ಅಮ್ಮೇರಿ ಎನ್ನೊಟ್ಟಿಗೆ ಗೊಬ್ಬೊಂದು ಅಪ್ಪೆಗೆ ಅಪ್ಪೆ ಆದ್ ಪಂಡ ಅಪ್ಪೆನ ತುಂಬುದ ಪರ ಲಂಗ ಸುತ್ತೊಂದು ಛೀ. ಮರ್ಲ ಏನಕ್ಕೆ ಇಚ್ಚಿರ ಚಿಕ್ಕ ಮಲ್ಲ ಅಪ್ಪೆದನ್ನ ಕೊರಗ್ಗು ಗೊಂತಾರೆ ಅಲ್ಲಿ ಅಂಚತ್ತವು ಅವು ಕತ್ತಲೆಗೊರರ ಕಂಬೈ ಪುನಕ ಅಂದು. అయిన ಅರ್ಧ వాడినాక వాళ్ళ లంగ ఇస్తుంది ಅಂದು. ఆయన పాడం చేతోంది ದಾನೆ ರೈಟ್ ಇತ್ತೆ ಆಯ್ತು ತಾನೇ ಆవిడ ఎన్న కూడా ఇచ్చిన లంగ ಅತ್ತ. ఏదైనా ఉరి అక్కడ లంగ పడతానా ಇತ್ತೆ ತಾರದೈ ಸೈತುನ ಕುಡುಂಜಿ ದೈ దై ಬುಡದಿ ಸೈತುನ ಕುರಂಜಿ కూడా ఇచ్చిందా I ಜನ ఆవాయే ಹಾ ఆవాయే ಅದ దాయ్ ఆవాయే ದೈ యా నాలేని కూడా ఇచ్చింది వస్తానువే ಹಾ ఎన్న బాలేగా అప్పే అందాపుడా ಎಂಗ್ ಸಿದ್ಧಪ್ಪೆ ಅವತ್ತಂದೆ ಪೆದ್ಯಪ್ಪೆ పెద్ద అప్పే ఏపలా జోకులైన మనసుదా భావన అర్థం అవుతాను ಅಂಚಾದು ಆ ಪೊಂಜೋ ಎಲ್ಲ ಬರ್ತದೆ ಎಂಕ್ ಕುಟ್ಟಿ ವಾಡ್ನು ಎರಡ ಬಟ್ಟಲ್ ದೆಕ್ಕವನು ಎರಡ ಕುಂಟಾರ್ದವನು ನೀನಾನು ಎರಡ ಅವು ಸರಿ ಐಕ ಅವ ಮೇರೆ ಗೊತ್ತಾನ ಐಕೆ ಬೊಡ್ಚಿ ಬೊಡ್ಚಿ. ಎಂಕ್ಲನೆ ಎಂಕ್ಲ ಒಂದನಿ ಕೆಡ್ಡೆ ಆಪುಂಡು ಯಾನ್ ಬೊಕ್ಕ ನಿಗಂಟು ಮಲ್ದೆ ಹಾ. ಎನ್ನ ಮಗಕ್ ಏರು ಬುಡೆದ್ಯ ಅವನ್ ತೋಜುಂಡು ಹಾ. ಅಲೇನೆ ಆಪುನ ಆಹಾ ಪಂಡ ಪಂಡ ಅವು ಆಗ ಬುಡೆದ್ಯ ಒಂದು ತೋಜಿನತ್ತು ಏರ್ನ ಬುಡೆದ್ಯ ಅವನು ಎಂಕ್ ತೋಜುಂಡು ಅಲ್ಲೇನೆ ಏರ್ನ ಬುಡೆದ್ಯ ಒಂದು ಉಳೈಬೋದು ನಿಘಂಟು ಮಲ್ತದೆ ಮಕ್ಕಳೇ ಆ ಏನನ್ನು ಪಾತೆರ ಬಿಡುಪು ಜೇಂದು ಪಂಡ ಎನ್ನ ಮಗಕ್ ಹಾ ಏರೆನ ಒಂಜಿ ಬುಡೆದ್ಯ ಅವನು ತೋಜುಂಡು ಒಂಜ ಪಂಡ್ರ ಬಿಡೋಡು ಮಾರ ಇಜಲಿ ಈ ಪನೋಡು ಹಾವ್, ಈರೆ. ಅರ್ಥ ಬೇತಾಪುಂಡು ನನ್ನ ಪಾತೆರಿಜ್ಜಿ ಅಂಚ ಇತ್ತೆ ಒಂಜಿ ತೂನಗ ಹಾ. ಒಂಜಿ ಕಂಡನಿ ಬಿಟ್ಟು ಜೊಟ್ಟಿಗೆ ಪೋಂದಿಪ್ಪುನಗ ಅಕಲ್ನ ದೇಕಿ ತೂನಗ ಹಾ. ವಾ ಆ ಇಂಬ್ಯಾಗ ತೂದು ಅಕ್ಲನ ತೂದು ಒಂಜಿ ಅಂಗಳ ಪಾದು ಅಮ್ಮ ಆ, ಎಂಕ್ಲ ಅಮ್ಮ ಬೋಡು ಅಮ್ಮ ಬೋಡು ಅಂದೊಲ್ಲ ಪಂಡೆಂಡ ಹಾ. ಆನೆ ಆಕ ಅಂದ ಕಾತೊಂದುಲ್ಲ ಅಂದು ಏರಿನ ಆಪುನೆ ಬಿತು ಅತ್ತಪ್ಪ ಬೇತೇರೆ ನಾನ್ಲ ಎಡ್ಡೆ ಗುಣತ್ತ ಪೊಣ್ಣು ತಿಕ್ಕಲ್ ನಾಂಡ ಅಂಚ. ಅಂಡ ಇನಿ ಮುಟ್ಟಾಗ ಆ ಕೊರತೆ ಬೈಜಿ ಹಾ, ಹಾ. ಅಪ್ಪ ಇಜ್ಜಿ ಪನ್ಪುನ ಕೊರತೆ ಬೈಜಿ ಹಾ. ಬೊಕ್ಕ ಜೋಕುಲೇಟ ನಮ್ಮ ಒಯ್ಲ ಅಡೆಂಗಾದು ದಿವರ ಬಲ್ಲಿ ಆತಿ. ಅಂಚಾದ ಯಾನು ಓಡೇ ಪೋಪುಂಡ್ಲ ಹಾ. ಎನ್ನ ಮಗನು ಲೆತೊಂದೇ ಪೋಪುಣ ಹಾ ಒಂಜಿತ ಎಂಕ್ಲೆಗ್ ಮನರಂಜನೆ ದಾದ ಉಂಡು ಆತಿ. ಕಾಂಡೆರ್ದ ಬಯ್ಯ ಮುಟ್ಟ ಬೆನ್ಪುಣು ಬಯ್ಯನಾಗ ಒಂಜಿ ತಕ್ಕನ ಪರ್ಪುನ ಅಭ್ಯಾಸ ಉಂಡವ್ಲೆ ಏಪಲಜ್ಜಿ ಮಗೇಲ ಆ, ಗಾಯಬಂಡ ತೆರಿನಕುಲೊಂಜಿ ಪಾತೆರ ಬಂತೆ ಎನ್ನ ಮಗೆ ಎಡ್ಡೆ ಆಯ್ನೇನು ಬೊಕ್ಕೋರಿ ಪನ್ಪುನೇನು ಕೇಂದಿ ಅಂತೆರಿಯೋ ಎನ್ನ ಮಗೆ ಆಲಾಪುನುಂಡ ಎನ್ನ ಒಟ್ಟಿಗೆ ಆಲಾವು ಅಂಚಿನ ಒಂಜಿ ಸ್ವಭಾವ ಎನ್ನ ಅಂಚಾದು ಪರ್ಪುಣಂದಾಂಡ ನನ್ನ ಎಲ್ಲ ಏರಾನ್ಲ ಈರ್ನ ಮಗೆ ಈ ನಮನೆ ನಿಂಗ್ ಬೇ ನನ್ನ ಅವಳು ಮೂಲದಾಯಿ ಅವಳು ಆದಾಯಿ ಪರ್ಪೆ ನನ್ನ ಎನ್ನೊಟ್ಟಿಗೆ ಎಡ್ಡೆ ಆಪೇನ ಏರಾನ್ಲ ಪನ್ಪುಣಕ್ಕೆ ಎಂದು ಚುರುಕೆಂಚ ಗೊತ್ತುಂದೆ ಎಲ್ಲಿ ಪುನಗ ಮೆದಿಲೆ ಬುರಿಕ್ ಒಂಚೂರು ಒಂಜೊಂದು ಚಮಚೋಡು ಕೊರು ಗೋಂಕುದಾಗ ಎಡ್ಡೆ ಆಪೇದು ಅಂಚ ಒಂಜಿ ಒಂತೆ ವರ್ಷ ತಗೊಂಡು ಇತ್ತೆ ಅವು ಚಮಚೋಡು ಕೊರು ನನ್ನ ಆಟುಜಿ ಐಕಿತ್ತೆ ಒಂಜೊಂಜಿ ಕುಪ್ಪಿಡೆ ಕೊರಿ ಮಲ್ಲ ಮಲ್ಲ ಒಂದು ಅಂಚ ಬಯ್ಯಾನಗ ಒಂಜೊಂಜಿ ತಕ್ಕನ ಪಾಡ್ದು ಆಟ ಅಂಕ ಆಯನ ಕೋಲ ಜಾತ್ರೆ ನೆಕ್ ಪೂರ ಪೋಪನ ಕ್ರಮ ಉಂಡು ಬೇರೆ ಅವು ಆತಿ ಮುರಣಿ ಒಂಜಿ ವಾರದ್ದು ಮುಂಜಿ ಆಟೋ ಜಲಸ್ತಂಭನ ಆಯ್ತು ಕೌರವ ಇದೆಯರ್ನ ಕೌರವ ಅಯ್ಯ ಬಾರಿ ಲಾಯಕ ವಲ್ದೆ ಬಾರಿ ಏರನ್ನು ಗೊತ್ತಿಜ್ಜಿ ಉದ್ದ ಇತ್ತಿ ಕಪ್ಪುದೊಂಜಿ ಉದ್ದದ ವ್ಯಕ್ತಿ ಬಾರಿ ಒಂಜಿ ಎಂಚಿನ ಕೌರವಿ ಅದ ಎಂಕ್ ಬಾರಿ ಖುಷಿ ಆನಂದ್ ಆನಿಗೆ ಕಡೆ ನಂದ ಏನು ಪಾಪ ಮಲ್ಲ ಬಂಜಿದ ಬಂಜಿದ್ ಮಲ್ಲ ತಿಗಲೆತ್ತು ನ ಜನ ತಬ್ಳುಕ್ ಕಬ್ಳುಕ್ ಎಡ್ಡೆ ಕೌರವಿ ಎಂತ ಬಾರಿ ಲಾಯಕ ಮಾಡ್ತೀವಿ ನಲಿಪೆರೆದಿರು ಜಾಂಡ ಬಾರಿ ಎಡ್ಡೆ ಏಸ ಅಂಜಂತ ನಡೆ ನಡೆ ಪುರ ನಡೆ ನಡೆ ಆತು ಸುಖದ್ಯ ನಡೆ ಏಸ ಎಡ್ಡೆ ಎತ್ತಿನ ಬಣ್ಣ ಪುರ ಬಣ್ಣ ಮತ್ತ ಆತೊಂದು ಸರಿ ಆತಿಜಿ ಅಂಚಂದು ಏಸ ಬಾರಿ ಎಡ್ಡೆ ಎತ್ತಿನ ಪಾತೇರ್ನ ಪುರ ಪಾತೇರ್ನ ಮತ್ತ ಆತೊಂಜಿ ಸರಿ ಇದ್ದಾನೆ ಅಂಡ ಬಾರಿ ಎಡ್ಡೆ ಎತ್ತಿನ ಕಿಂಚಿನ ಕರ್ಮ ಏದಾಲ ಎಡ್ಡೆ ಬೊಕ್ಕ ಆಯಡ ಓ ಉಲ್ಲೈನು ಅದು ವೇಷ ಎಡ್ಡೆ ಎತ್ತಿನ ವೇಷ ಎಡ್ಡೆ ಎತ್ತಿನ ಜನ ಏಸ ಅನ್ಕೊಳೋದು ಉಂತಾರ ನಾವು ಪ್ರದರ್ಶನ ಏರುತ್ತಿಜಿ ಮಲ್ಲ ಬಂಜಿದ ಏರ್ಲೈಪಾಡು ಏರ ಪಾಪ ಒಂಜಿ ಎಡ್ಡೆ ಕಲಾವಿದ ಏರ ಇಂಬ್ಯಾಗ ಪತ್ತಿ ಈ ಜಾತಿ ಮಲ್ಲಜ್ಜಿ ಆಂಡ ಈ ಕೆಲವೊಂದು ಮತ್ಸರಿಗಳು ಮತ್ಸರಿ ಮಿಕ್ಸರ್ ಅವು ನರಮನೆ ಮಿಕ್ಸರ್ ಮಿಕ್ಸರ್ ಅತ್ಯ ಮಿಕ್ಸರಿ ಮತ್ಸರಿ ಸರಿ ಮತ್ಸರಿ ಸರಿ ಎಬೆ ಉಪಿನೀರು ರಟ್ಟವರ್ಜಿ ಆಲೆ ಆಯನ ಅವೇ ಆಲೋಚನೆ ಆಲ್ಪುನು ಈ ದುಂಬುದೊಂಜಿ ನಮ್ಮ ಕಲೆ ಆ ಯಕ್ಷಗಾನ ಬೂರ್ದುನ ಯಕ್ಷಗಾನ ಯಕ್ಷಗಾನ ಆಟ ಕರಾವಳಿದ ಗಂಡು ಗಂಡು ಕಲೆ ಅವು ಒಂಜಿ ಪೊರ್ತುಡು ಎಂಚ ಇತ್ತು ಬೇರೆ ಇತ್ತ ಓಡೆ ಎತ್ತದನಂತೂ ಪುಣ ಕೆಲವು ಯಕ್ಷಗಾನ ಪೂರ ಹಾಲ್ ಮಲ್ತು ಮಾಡಿ ದುಂಪೊಯ್ ಆಟದ ಪದ ಬರ್ಲೇಪುನು ಕೋಮಲಾಂಗಿ ಕೇಲೆ ಬದಗ ಜಗಾಮಿನಿ ಪಾಂಚಾಲಿ ಕಾಮುಕ ಪೊರ್ಪು ಕಾಂತುನ ನಿಲಯವು ಸ್ವಾಮಿಯ ಚಂಡಿಗೆ ಸ್ವಾಮಿಯ ಚಂಡಿಗೆ ಧರ್ಮಗೆ ಕಲ್ಪುವ ಯಕ್ಷಗಾನ ಬೊರ್ಚಾದಿನಿ ಕೋಮಲಾಂಗಿ ಕೇಲೆ ಏರಾನ್ಲ ಯಕ್ಷಗಾನದ ಒಂಜಿ ಚೂರು ಗೊತ್ತಿತ್ತು ನಕಲ್ನ ಇದ್ರು ಪದ ಪನೋರ್ಚಿ ಮಾರ ಆಕಲೆಗ ಆಕಾರ ಮನಸ್ಸಿದ್ದಂದ ಜಲ್ಲಿಗಲ್ಲದ ಹಾಕುದು ಕೆರುವೇರು ಕೋಮಲಾಂಗಿಕೆ ಕೋಮಲಾಂಗಿ ಕೇಳೆ ಮದಗಜ ಗಾಮಿನಿ ಪಾಂಚಾಳೆ ಕಾಮುಕ ಪೊರ್ಬು ಕಾಮುಕ ಪೊರ್ಬು ಏರ್ ನಿನ್ನ ಸಿದ್ಧಮೇನ ಪೊರ್ಬು ಕಾಮುಕ ಪೊರ್ಬು ಕಾಂತುನ ನಿಲಯಕ್ಕೆ ಇಂದು ಎಂಚಿನ ಒಂಜಿ ಸಾಹಿತ್ಯ ಸರಿಪಂಡ ಎಂಕ್ ಗೊತ್ತುಂಡು ಮನಿಯರ ಬರ್ಪುಜಿ ಎಂಕ ಆತಿ ವಿದ್ಯೆ ಕಾಮುಕ ಕುರುಬು ಕಾಂತನ ನಿಲಯ ಕುರುಬು ಕಾಂತೆ ಕುರುಬು ಕಾಂತೆ ಬಂಡ ಏರು ಪೊರ್ಬು ಪೊರ್ಬತ್ಯ ಕುರುಬು ಕಾಂತೆ ಬಂಡ ಕೌರವೆ ಕಾಂತನ ನಿಲಯಕ್ಕೆ ಸ್ವಾಮಿಯ ಸೆಂಡಿಗೆ ಸ್ವಾಮಿಯ ಸೆಂಡಿಗೆ ಅತ್ತ ಮಾರ ಸ್ವಾಮಿಯ ಸಂಧಿಗೆ ಧರ್ಮಗೆ ಕಲ್ಕುವ ಧರ್ಮಗೆ ಕಲ್ಕುವ ಏನು ಕಾರದ ಬತ್ತು ಧರ್ಮಜ ಕಳುಹುವ ಧರ್ಮಜ ಕಳುಹುವ ಧರ್ಮಜ ಕಡಪುಡ್ದು ಕೊರಿ ಎಂದು ಓ ಸ್ವಾಮಿಯ ಸಂಧಿಗೆ ಸ್ವಾಮಿಯ ಸಂಧಿಗೆ ಅತ್ಯ ಸ್ವಾಮಿಯ ಸಂಧಿಗೆ ಪಂಡ ಅವು ವಾದೃಶ್ಯಡು ಬರ್ಪುನು ಗೊತ್ತು ನಮ್ಗೆ ಅವು ಕೃಷ್ಣ ಸಂಧಾನದ ಭಾಗೋಡು ಸಾಧಾರಣ ಪಾಂಚಾಳೆ ಅಕಲ್ನ ಒಂಜಿ ಪಾಂಡವೇರ್ನ ಸಂವಾದೋಡು ಬರ್ಪುನು ಅಂಚ ಪುರಾಣ ಪುರ ಎನ್ನ ಮಗಕ್ಕೆ ನೀರ್ ನೀರ್ದ ಲೆಕ್ಕ ನಾಲೈಡೆ ಈರು ಆಡ ಕೇಳ್ಲೆಗೆ ಕೆಲವು ಕತೆ ಕೇಳ್ಲೆ ಎಂಕು ಗೊತ್ತಿಜ್ಜಿ ಮುರಾಣಿ ಪಾನ ಒಂದುಲ್ಲೆ ಪಾಪ ರಡ್ಡು ಮಂಡ್ಯದ ಇಲ್ಲೆ ರಡ್ಡು ಮಂಡ್ಯದ ಇಲ್ಲೆ ಯಾನ್ ಅಂಚೆನೆ ಲೆಕ್ಕ ಪಾಡ್ದನ ಬೊಕ್ಕ ತೂಣ ಪಣೊಂದುಲ್ಲೆ ದ್ವಿದಶ ಶಿರನ ಕಾಳಗ ತೂತಿ ಅಡ್ಡೆ ಮುಟ್ಟ ಹೊರ ಆಟ ತುಯ್ಯಂಡ ಪುಕ್ಕ ಮಂಡೆಡ್ ಕೊಲ್ಲುದು ಒಂಜೊಂಜಿ ಅರ್ಥಪುರ ಪನ್ಪೆ ಆ ರಾವಣವದತ್ತ ಮುರಣೆಂಜಿ ಕತ್ತಲೆಗ ಅರ್ಥ ಪಂತೆ ಒಕ್ಕ ಎಂಕ ಬುಲಿಪ್ಪರ ಕತ್ತಲೆಗೆ ಬನ್ನಿ ಕತ್ತಲೆಗೆ ಕತ್ತಲೆಗೆ ಆಯ ಒಂಜಿ ಅರ್ಥ ಬಣ್ಣಗೆ ಎಂಕ್ ಬೇಜಾರಾದ ಕಡೆಗೆ ಬೊಕ ಮಂದರಿ ಮುಸ್ಕು ಜೆತ್ತಿನಿ ಅತ ಆ ನಮನೆ ನಾನು ಅರ್ಥ ಬಣ್ಣಗ ಮೇರೆ ಸರ್ತಲ ಪೋಯಿ ನೀವು ಅತ ಪ್ರಾಸ ಅಡ್ಡ ಉಂಡತ ಮಗ ಪ್ರಾಸ ಏರ್ನ ಪ್ರಾಸ ಪ್ರಾಸ ಪುಟ್ಟಿನ್ನೇ ಆನಲ್ಪ ಬೊಕ ಆಮೇಲೆ ಒಂದು ಎಲ್ಲಂಜಿತ ಮದಿಮೆಗೆ ತಾ ಏರ್ನ ಮದಿಮೆಗೆ ಅಂದ ಭಾವನ ಅವೇ ಮದಿಮೆಗೆ ಭಾವನ ಮದಿಮೆಗೆ ರಮೆ ರಮೆ ಮಾಮನಲ್ಪ ರಾಮಯ್ಯ ಮಾಮು ಎನ್ನ ಬಾವಿ ಅಂದು ಅಂದೊಂದು ಮದಿಮೆಗೆ ರಂಗನವಲ್ಕೆದ ರಾಮಯ್ಯ ಇಜ್ಜೆನ ಅಂದು ರಂಗನವಲ್ಕೆ ಅಂದು ಭಯಂಕರ ಆಸ್ತಿ ಉಂಟು ಆಯ್ತಾ ಅವಳು ಆಯ್ ನಮ್ಮ ಬಾವಿ ಎಂದು ನಮ್ಮ ನಮ್ಮ ತಿನ್ನ ಎನ್ನ ಎನ್ನ ಬಾವಿ ಹೆಂಗ್ ಕೊಂಚ ಹಂಗೆ ಇದ್ರು ಹಂಗೆ ಹಂಗೆ ಆಯ್ತು ದೆತ್ತು ಕೊರ್ಪೆ ಎಂದು ದೆತ್ತು ಕೊರ್ರ ಪಣಿಯರ್ ಇಜ್ಜಿ ಮದಿಮೆಗೆ ಹೋಯರಂಜಿ ಹಂಗೆ ಒಂಜಿ ಮದಿಮೆಗೆ ಪೋಯರಂದು ದೆತ್ತು ಕೊರಿಯರಂದು ಪಣಿಯರ್ ಇಜ್ಜಿಂದು ಅಕಲ್ನ ಮಲ್ಲಕ್ಕಲ್ನ ಪೂರ ಕ್ರಮ ಉಂಟು ಅಕಲು ಕುಂಟೆ ಎಪ್ಪರವಣ ಕುಟುಂಬದಾಗಲಿ ಪೂರ ಕುಂಟೆ ಎಪ್ಪರನು ಎಂಕ್ ಎಂಕ್ ತೆಪ್ಪೇರ ನಿಕ್ಕು ಮುಲ್ಪರ್ದು ಇದೆ ಮುಟ್ಟ ಮುಚ್ಚು ಅಂಚಿತ್ತು ಉಂಟು ನಿಕ್ಕಲ ಎಂಕ್ಲ ಅದ ಮಾಮಡ್ಡೆ ಮಾಮಿ ಅಂಜು ಚೂರು ಸಮಜಿ ಮಾಮಿ ದಾಯ್ತಾಲ್ಪಣೆ ಆಲ್ ಪೊಣ್ಣು ಎತ್ತೆ ಗುಣತ್ತ ಪೊಣ್ಣು ಅಂದು ಪೊಣ್ಣು ದೂರ ಬತ್ತನಕ್ಲ ಮುಖ್ಯ ಇತ್ತನಕ್ಲ ಮುಖ್ಯ ಇತ್ತನಕ್ಲ ಮುಖ್ಯ ಮಾಮಿ ಎಡ್ಡೆ ಗುಣತ್ತ ಪೊಣ್ಣು ನಾ ಮಾಮ ಪುನಃ ತೋಟಕ್ಕೂ ಸೇರ್ತು ಮಾಮಿ ನಲ್ಲ ಮಂಡೆ ಆಲಾತ್ ಮಾಮು ಪುನಃ ಮಾಮಿ ಗುಣತ್ತ ಪೊಣ್ಣು ಆಲ್ದಾಲ ಗುಣತ್ತದಾಲೆ ಗುಣಜ್ಜಂದಾಲೆ ಈ ಪಣವು ಆಣಗ ಕೆಲವು ಪೊಂಜೋಣಕಲ್ನ ಒಂಜಿ ಮರ್ಜಿ ಪೂಜಾ ಅಂಚೆ ಒಂಚೂರು ಐಶ್ವರ್ಯ ಅನ್ನಾಗ ತಿಂಗಳು ದೊಡ್ಡ ಕೊಡೆ ಆಯ್ತದೆ ಕೊಡೆ ಬತ್ತನದ ಆಲೆಜ್ಜಿ ಅಂಚದ ಆಲೆಜ್ಜಿ ಇಲ್ಲಡೆ ಕೊಂಡ ರದ್ದು ಗಂಜಿ ಪುರ ಕೊರ್ಪೋಳು ಅಂದ್ರ ಅವು ದಾಳ ತೊಂದರೆ ಇದ್ದಿ ಇದು ಅಂಚ ಮದಿಮೆಗೆ ಮದಿಮೆ ಅಂದ್ರೆ ಕಾಕಜೋರ ಈ ಮೇಕ್ ಬರ್ಪೆ ಬರಂದವಳೆ ಇಲ್ಲು ಪುರ ಅಡಿಸದಿರು ಇಲ್ಲ ಒಂಜಿ ಬೇಲೆ ನಮ್ಮ ಊರ ಇಂಚಲ ಉಬಾರ್ ಪೇಂಟೆದ ಅಂಚಿ ಪೋದು ಪೋಯ್ ಪೋಯ್ ಪೋನಾಗ ಆಯ್ ಒಳ್ಳ ತಿಕ್ಕೇನ ಆಮೇಲೆ ಅತ್ತೆ ಮಾಮೂತ್ತೆ ಬತ್ತನ ಒಂಜಿ ರಡ್ಡು ಉಂಡಿದೆ ಕಡ ಪುರ್ಗಾಕ್ಲಿ ನಮ್ಮ ಅಂದ್ ಬಸಾಲೆ ಉಂಡತ್ತ ಬಸಲೆ ಆಯ್ತು ಬಸಲೆ ಅಬ್ನ ಕಾರ ಅಂತದ್ದು ಆಯ್ತಲ್ಲ ನನ್ ಪೌಚ ಕಾರ ಓಡಿದಾಕಲ ಬನ್ನಾಗ ಮತ್ತ ಅಂದ್ ದಾಯ್ತ ನಮ್ಮ ಜಾಕಲೆ ಬುಕ್ಕ ದಾತಿ ಗೊತ್ತಿನಿ ಆಮೇಲೆ ನಮ್ಮ ಮತ್ತೆ ಮದಿಮೆ ಗುಂಜುವಾರ ದುಂಬಿ ಪೋಯ್ ಅವ ಮದಿಮೆ ಗುಂಜುವಾರ ತುಂಬು ಅಂದ ಅಪ್ಪಡ ಅವಳು ಲೆಪ್ಪಂದೆ ಗುಳ್ಳೆ ಲೆಪ್ಪಂದೆ ಗುಳ್ಳೆ ಜಿಲ್ಲೆ ಇಲ್ಲೇ ಪೋಡೆ ಎಂದು ಪಾಂಡೆ ಗೊತ್ತಿ ದಾಯವಂಡೆ ಏನು ಅಕ್ಕದ ಸಮ್ಮಲೆ ಎಂದು ಜಿ ಅರಿವಾನಡು ಬೂಲ್ಯ ಬೂಲ್ಯ ಬಚ್ಚಿರೆ ಬಜ್ಜೈ ಲೆಪ್ಪಂದೆ ಗುಳ್ಳೆ ಲೆಪ್ಪಂದೆ ಗುಳ್ಳೆ ಬೊಕ ಲೆತ್ತಿ ಜಲ್ಲೆ ಏನು ಪೋಡು ದಾರ ಆಯ್ತು ಹೊರಡು ನಾನು ಏನೇ ಹೊಡ್ಚ ಮದಿಮೆಗೆ ನಾನು ತೊಂತೆ ದಿನ ಪುಣೆತ ಅಪ್ಪಗೆ ಇನಿ ಎತ್ತೆ ಒಂಜಿ ಒಂಜಿ ವಾರ ಲೆತ್ತಿ ತೋಜುರು ಇನಿ ಎಲ್ಲೆಡೆ ಬರುವೆ ಬರುವೆ ಅರಿವಾನಡು ಅಂತ ದಿವೇರು ಉದಿವಂದೆ ಒಳ್ಳೆ ಆಡ ಕಂಟಾಟೆ ಆಸ್ತಿ ನಮ್ಮತ್ತೆ ಪೇಂಟೆದಲ್ಲಿ ಪೋದು ಮೀನು ಮೀನು ಬತ್ತವ್ರ ಕಡೆ ಏನಪ್ಪ ಎಂಕ್ಲಪ್ಪಣ ಒಂದು ವಾರದ ಒಂಚೂರು ಒಂಚಿಪೋವರು ಬಾವ ಮಿಲ್ಚಿದ ಲೆಕ್ಕೋನೆ ಅಂಚಿನೆ ಸರ್ ಮೂಡು ಪೊರ್ತು ಆಯ್ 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 ஒழிச்சி போவர் பாவா இரு ஒழிச்சி போவர் பாவா மிஞ்சிதலெக்கோனே அல்ச்சினே சரு மூடு பொர்த்து அல்ச்சினே சரு மூடு பொர்த்து ಎಂಚಿನ ಕಜ್ಜೊನ ಅಂಚಿಂಚಿ ತೂವಡಿ ಎಲ್ಚಿನ ಕಜ್ಜೊನ ಅಂಚಿಂಚಿ ತೂವಡಿ ವಲ್ಚನೆ ದಾತೆನೆ ಬೆನುವೇಗೆ ಒಂಚಿ ಪೋವರ್ ಬಾವ ಮಿಲ್ಚಿದ ಲೆಕ್ಕೊರೆ ಅಂಚಿನೆ ಸರು ಮೂಡು ಪೊರ್ತು ಬಾವಾ ஒழிச்சி போவர் பாவா ಬಗೆಲ್ದು చెప్పునే ಕಾರು ಬತ್ತಲು ಮಾಮು ಮಾಮನ ಕಾರ ತಿಂತ ಯಾವ ಯಾವ ಬಲ ಬಲ ಒಂಜಿ ನಿಕಲ ದೂರ ಸವಾರಿ ದೂರವಿದೆ. ಸವಾರಿ ಒಂದು ನಮ್ಮ ಊರ ತವ ಆತಾ ಉಪ್ಪಾರು ನಮ್ಮ ಪೇಟೆ ಇದನ್ನೇ ಇಂದ ಏನೇ ನಿಕ್ಕ ಸಾವಿರ ವರ್ಷ ಆಯುಸ್ ಅಂದು. ಹೌದೇ ಇತ್ತೆ ನಿನ್ನ ಸುದ್ದಿ ವಾತೇರಂದು ಈ ಸೈತನೆಲ್ಲ ದಾಲಾಪುಜಿ ನಿಕ್ಕು ತೆಡ್ಲು ಊರ್ಲ ದಾಲಾಪುಜಿ ನಿನ್ನ ಸುದ್ದಿ ಕಾಂಡ ಎಲ್ಲ ಬಾಲೆಲ್ಲ ವಾತೇರ್ನೆ ಎಂಕೊಂಜಿ ತೆಡ್ಲು ಊರು ಕಾಪು ನೋಡ ಇಜ್ಜ ಪಂಚತ್ತು ಒಂದು ಈ ಈ ಕುಳು ಬಲಪ್ಪ ಈ ಕುಳ್ಳು ಅಪ್ಪ ಈ ಕುಳ್ಳು ಈ ಕುಳ್ಳು ಈ ಕುಳ್ಳು ಈ ಕುಳ್ಳು ಈಲ ಕುಳ್ಳಿಯ ಪೊಂಜನಕ್ಲೆಗೆ ಅಪ್ಪಲ ಪೊಂಜನಕ್ಲೆಗೆ ಒಂದು ಮಾಲ್ತೀರಲ್ಲಿ ಪೊಂಜನಕ್ಲೆಗೆ ಪೊಂಜನಕ್ಲೆಗೆ ಅಪ್ಪಲ ಒಂಜಿ ಬಚ್ಚಾರಿ ನೀರು ಕುಳ್ಳಿ ಕುಳ್ಳಿ ಕುಳ್ಳು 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 ಈಲ ಕುಳ್ಳು ಬಾವಾ ಚಪ್ಪ ಯಾನಿತ ಕುಳ್ಳುನಾತ ಪುರ್ಸೋತಿಜ್ಜಿ ಇಂದು ಎಂಕ್ ನಿಕಲ್ ತಿಕ್ಕೇರತ ನಾಯ್ದ ಮಧುರೆ ದೇಟಿಯಾರಿ ನಾಯ್ದ ಮಾಮ ಮತ್ತು ನಿನ್ನ ಮಾಮ ನಾಯ್ದ ಮಾಮ ನಾಯ್ದ ಮಧುರೆ ದೇಟಿಯಾರಿ ಅಥವಾ ಒಂದು ನಿಕ್ ಇಂದು ಎಂಚಿನ ಮಾರೆ ಒಂಜಿ ಗಡ್ಡ ದೆಪ್ಪೆರ್ಲ ಯಾನೊಂಜಿ ಕೂಜಲ್ ನಿಗ್ಲ ಅಲ್ಪ ಕೂಜಲ್ ದೆಪ್ಪನಾಗ್ಲ ಏರ್ಲ ಬೆ ಒಂಜಿ ಏತ ಬರ್ಲ ಈ ಪ್ರಾಯಡ ಎಂಚ ತೋಜೋಡು ದುಡ್ಡು ಇಜ್ಜೊಂಡಿರಿ ಅಮ್ಮೇರ್ ಮುರನ್ ಕೆಣ್ಣಾಗ ಅವನ್ನ ಎಲ್ಲಂಜಿ ಪೂರ ಊರ್ದ ಜಾತ್ರೆ ದಪ್ಪಗೋರ ದೆಪ್ಪಾರುಂಡ ತಪ್ಪ ಅಂಚ ವರ್ಷ ಎಲ್ಲಂದ ಪೇರು ಎಲ್ಲಂದ ಪೇರುಂಡು ಆ ಮದ್ಮೆ ರಡ್ಡಿನ ಕುದು ಒಂದು ಏನ್ ಪೇಂಟೆ ಹೋದವರ್ಪೆ ಮೀನು ಕೊಣರ್ಪೆ ಮೀನು ಒವು ತಿನ್ಪೈ ಈ ಒವು ತಿನ್ಪ ಮುಳ್ಳೊಂಜಿ ಬುಡ್ದು ಬೊಕ್ಕ ಪೂರ ತಿನ್ಪೆ ಮೀನು ಒಯ್ನ್ ತಿನ್ಪಾರ್ಕೆ ಎಣ್ಣತ್ತು ಮೀನು ತಿನ್ಪಾರ್ಕೆ ಆತು ಮಾರೆ ಮೀನು ಮೀನುಡು ಒವು ತಿನ್ಪೈ ಮೀನ್ ಆಗಂದು ಆಯ್ತಾ ಮಿತ್ತದ ಮಂಡೆ ಬೊಕ್ಕ ಮುಳ್ಳು ಕೆಬುಳು ಅವ್ರ ತಿನ್ಪುಜಿ ಮಾತ್ರ ಮೀನ್ದ ಜಾತಿಡು ಒವು ತಿನ್ಪ ಅವು ಜಾತಿ ನಮ್ಮ ಜಾತಿದ ಮೀನುಂಡ ಅಂದು ಉಂಡು ಉಂಡು ನಾನು ಒಂಜಿ ಮಾತ್ರ ಬರಿಯರೆ ಬಾಕಿ ನಮ್ಮ ಜಾತಿದ ಮೀನು ಮಾತ ಬತ್ತನು ನಮ್ಮ ಜಾತಿ ಅಚ್ಚತ್ತು ಬೊಕ್ಕ ಜಾತಿದ ಮೀನು ಅಂಚತ್ತು ಮರ ಬಂಗುಡೆ ಯಾವ ಭೂತ ಯಾವ ಬೊಕ್ಕ ಕಾಯ್ಪಣ ಊರುಂಟುದ ಬರ್ಪಣ ಸುರ್ಮೈ ಅಂದೆ ಸುರ್ಮೈ ಯಾವ ಸುರ್ಮೈ ಅಂಜಲವ ಮಂಜಲ್ಲವು ಮಂಜಲತ್ತಿ ಅಂಜಲು ಮಾಂಜಾವ ಮಾಂಜಾವ ಎಂಕ್ಲ ಇನ್ನಿದೆ ಬಂಗುಡೆ ಭೂತ ಇಬ್ರ ತಿನ್ಪೋಣ ಎಂಕ್ಲ ತಿನ್ನ ನಮ್ಮ ಎಂಕ್ಲ ಮಟ್ಟೋಣ ತೂವಚ್ಚ ಮಟ್ಟ ಅವುಂದೆ ಜಂಜಾವ ಜಂಜಾವ ಎಟಿಯಾವ ನಂಗ್ ನಂಗ ಬರ ಎಟ್ಟಿ ಅಂಚಿನ ಮತ್ತೆ ಮಲಮಲ್ಲ ಅವು ಸಹಿ ನಾಲ್ನೂತ್ತೈವ ಅನ್ಪೇರಿಂದು ನಾಲ್ನೂತ್ತೈವ ಅನ್ಪೇರು ಕೊಲ್ಲತ್ತಾರ ಅಮಲ್ಲನ ಅಮಲ್ಲನ ಅಂದ್ ಮಲ್ಲ ಅರ್ಪಣ ಐತಿ ಚಪ್ ಮಲ್ಲಾಕ ತಿನ್ಪಣ ಮೀನೆ ಅವು ಅಮ್ಮೇರ್ ಮಲ್ಲೆ ತಿನ್ನಾಡ್ದಿ ಓ ದೇವರ ಅವು ಪಾಪದಾಗ ನಿಗಲಕ್ಕ ನಾಗ ತಿನ್ಪಣ ಅದ ಭೂತಾಯಿ ಭೂತಾಯಿ ಪುಲಿ ಉಂಟು ಅಲ್ಪ ಬಚ್ಚ ಏನು ಇಲ್ಲಡೆ ಮತ್ತ ಬರ್ಪುಜಿ ಹೆಂಗಿತೆ ಪುರ್ಸೋತಲಜ್ಜಿ ಯಾನಿತೆ ಮತ ಮಲಮಲ್ಲಾಗ್ಲಿ ಸುಮಾರು ಜನಕ್ಕೂ ಮತ ಕಾಗಜಿ ಅಥವಾ ಅಲೆಗೆ ನಿರ್ಮಲ ನಂಗೆ ಕಾಕಜೂರಿ ಬತ್ತೀನಿ ಅಥವಾ ಹಾಲು ಮುರಳಿ ಪುಟ್ಟನಾಗಿ ಈತ ಉದ್ದಾಯ್ತಾಳು ಹಾಲು ಏಪ ಆತು ಬೇಗ ಮಲ್ಲ ಇದೆ ಅರಿವನ ಹತ್ತು ಮಾರೆ ಅರಿವನ ಅರಿವನ ಪಡೆದುಕೊಂಡ್ರು ಅರಿವನ ಉಳ ಇದ್ದ ಉಳ ಏರ್ನ ಉಳ ನಮ್ಮ ನಮ್ಮ ಇಲ್ಲ ನಮ್ಮ ಇಲ್ಲ ಆಯ್ತುಂಡು ನಮ್ಮ ಇಲ್ಲ ಆಪೆದಲ್ಲಿ ತಗೊಂಡ ಅಂದು ಆಪೆದಲ್ಲಿ ಅರಿವನ ಉಂಡ ಬಚ್ಚಿರೆ ಉಂಡ ಬಚ್ಚಿರೆ ಬಚ್ಚಿ ದಾಯೆ ಬಚ್ಚಿರೆ ಬಜ್ಜೈ ಯಾ ಕಾಕಜೂರ ಬಜ್ಜೈ ಎನ್ನಡೊಂಜಿ ರಡ್ಡು ಇಪ್ಪೋಡು ಅಲ್ಪ ಆತ ನಮ್ಮ ಜಾಲ್ಡಿ ಇತ್ತು ಅವು ಹೋಳು ಅವು ಉಣ್ಕುದಿನ ಮುರಾಣಿ ಒಂಜಿ ಇತ್ತಿನ ತಿಂತು ಜಾರ ಒಂಜಿ ಬಚ್ಚಿರೆ ಒಂಜೆ ಬಜ್ಜಯ ಅಂದು ಪುಣ್ಯಾತ್ಮ ಇಂದು ಯಾನ್ ಕಾಕಜೂರ ಬತ್ತಿನ ಹತ್ತು ಈ ಒಂಜಿ ಓಲ್ ದಾಯ ಎದುರು ತಿಕ್ಕು ಅಂದೇ ಗೊತ್ತಾಪುಜಿ ಬಾರೆ ಏ ಮಾಮಿ ಬಾರಿ ಬೊರ್ಲತ್ತೀರ ಆಳೆ ಯಾಲ್ ದುಂಬೆ ಅಂಚೆನೆ ಅರೆ ತೂನ ಕೊಂಜಿ ಈ ಪುಂಗನೂರ್ದ ಪೆತ್ತದಲ್ಲ ಆನಮೆ ಮಲ್ಲಕ್ಲೆ ಅಂಜ ಮಾಮಿನ ಕಾರತ್ತೆ ಕಾರತ್ತೆ ಈ ಕಾರದ ತೋಯ್ತಿಲ್ಲ ಬಾಡ ಇದೆ ರಡ್ಡು ರಡ್ಡು ಉಂಡು ಜವಡು ರಡ್ಡು ಉಂಡು ಜವಡು ತಾಯಿನಿಕ್ಕವು ಚಕ್ಕೆ ಬಾಯಿ ಬತ್ತಿನ ಬಗಲು ನಾಯಿ ದಲ್ಚಿನ ಜನ್ಮ ಕೇಡು ಊಯದಾಯಗು ನಿನನು ಊಯದಾಯಗು ನಿನನು ಆಯ ತಪ್ಪುರ ಬೇಲೆ ಓಯ ಬೋಡಾಪಿ ನಡೆ ಬಂದು ದಾಯನಿಕ್ಕವು ಜಕ್ಕೆ ಈ ಜಕ್ಕೆ ವಾತೆರ್ನ ಇತ್ತ ಸಾದಿ ನಮ್ಮ ಉಂಟುದು ವಾತೆರ್ನ ಒಡ್ಚಿ ಈ ಇಲ್ಲಡೆ ಅಲ್ಲ ಇಲ್ಲಡೆ ಹತ್ರ ಅಡ್ಡ ಉಂಕ ಮುಕುಲುತ್ತೆ ನಂಗೆ ಕಾಕಾಜಿ ಗುರಿಯರೆ ಬತ್ತೆ ಕಾಕಜಿ ಗೊರ್ಪೇರೆ ಎಂದು ಪಗಿತ್ತೆ ನಮ್ಮತ್ತೆ ಮುಕುಲಿನ ಇಲ್ಲಡಿಲ್ಲ ತೋಡಿತ್ತೆ ಕಜಿಪು ತಿಂದ ಆಯ್ತು ಅನ್ಬಿಡಿ ಕಜಿಪುಗೆ ಈ ಉಬಾರ್ ಪೇಂಟೆ ಹೋದಲ್ಲ ಮೀನು ಉಂಡ ಅಂದ ಇಂದು ಯಾನೆ ಇಲ್ಲಿ ನಿಕಲಂಚಿ ಕಾಕಜಿ ಬತ್ತಲತ್ತು ಇಲ್ಲಡೆ ಬರ್ಪಣ ಎಲ್ಲತ್ತೇನೆ ಯಾನ್ ನಮ್ಮ ಇಂಚಿಕೊಂಜಿ ಬೇತೆ ರಡ್ಡು ಮೂಜಿ ಮಲ್ಲ ಮಲ್ಲಕ್ಲೆ ಕಾಕಜಿ ಹೊರ್ರ ಅಂದ ನಿರ್ಮಲ ಸರ್ಬತ್ ಮಲ್ಪೇರೆ ಪುಲಿ ಇತ್ತ ಪುಲಿ ಮುರಂದ ಪುಲಿ ಕಂಡಾಟೆ ಪುಲಿ ಉಂಡು ದಾಯ್ತು ಅನ್ಬಿಡಿ ಆಪಾಗ ಐಟ ಒಂಚೂರು ಅರ್ಧ ಪುಲಿ ಬಾರಿ ಬಚ್ಚಿ ಈ ಎಂಕುಬಡ ದಾಲ ಮಲ್ಪ ನಾನೈತೆ ನಂಬ್ಯಾನ ಈ ಕೊಟ್ಟ ಬತ್ತ ನಾನಂಜಿ ಮೋನೆ ತೂಂಡ ಬುಕ್ಕಂಚಿ ಪೋಯಿನ ಬೇಲೆಲ್ಲ ಅಪ್ಪುಜಿ ನಿರ್ಮಲಗ ಮದುವೆ ಗತ ಅಂದೆ ಅವೇ ಸಣ್ಣದಲ್ಬ್ಲೆ ಎಂಚಲ ಅಂಡೆ ನಿಕ್ಲೆ ಮುರಣಿ ನಮ್ಮ ಕುಟುಂಬದ ಮಾಮು ಅಂಡೇರಿ ಭಾವನ ಮಗಳನ್ನ ಮದ್ಮೆ ಅಂತ ಇಂದು ಕುಟುಂಬದಲ್ಲೆಡೆ ಹೋಯ್ತಲ್ಲ ಕುಟುಂಬದ ಕುಟುಂಬದಲ್ಲೆಡೆ ಬರೋ ತರವಾಡು ಬರೋ ಅಂದೆ ವರ್ಷೋತ್ಸವ ಇಂದು ವರ್ಷ ವರ್ಷ ಎಂಚಿನ ಮದಿಮೆ ಒಟ್ಟಿ ಮಗಲಿ ಪುನಃ పోయి చెప్పాను ವರ್ಷ ವರ್ಷ ಪೋಯಿ ನೀರು ಸರಿ ಮ್ಯಾಮ್ ಇಲ್ಲಡಿ ಇಲ್ಲಡಿ ಇಲ್ಲಡೆ ಇಲ್ಲಡೆ ಪೋಯಪ್ಪ ಇಲ್ಲ ಬರ ಪುರ್ಸೊತ್ತಿಜ್ಜೆ ಎಂಕ್ಲೆಗಿತ್ತ ಅದು ಪುರ್ಸೊತ್ತು ಈಜೆ ದುರ್ಗೇಶ ಐತೆ ಎಂಕ್ಲೆ ಇಲ್ಲಡೆ ಬರ್ಪ ಅಂತ ಪುರ್ಸೊತ್ತಿಜ್ಜಿ ಗೊತ್ತಾಂಡ ಎಂಕ್ಲೆ ಸುಮಾರು ಬೇಲಂಡು ಬೇತೆ ಮತ್ತ ಒಂಜಿ ರಡ್ಡು ಮೂಜಿ ಮಲ್ಲ ಮಲ್ಲ ಕಲಾಂಡಿ ಪೋಯರಂಡು ಕಾಕಾಜಿ ಕೊರ್ರುಂಡು ಅಂಚ ನಿಗ್ಲೆ ಕಾಕಾಜಿ ಕೊರ್ರೆ ನಿಗ್ಲೆ ಬಾಯಿಡೆ ಮನ್ಪುಣಿ ಈತ್ ಮುಟ್ಟ ಸಂಬಂಧ ಇಲ್ಲಡೆ ಕಾಸ ಅಂದೆ ಕಾಸ ಎಂಕ ಬಾವಿ ಅಂದೆ ಎಂಚ ನಿಕ್ಕ ಒಂಜಿ ಕಾಕಾಜಿದ ಬೆಲೆ ಗೊತ್ತು ನಬೆ ಮಾತ ಮಾತೆಲ್ಲ ಒಟ್ರಾಸಿ ಕಾಕಾಜಿ ಅವ್ರು ಅದು ಅಂಚತ್ತ ನಮ್ಮ ಒಂಜಿ ಕುಟುಂಬದೊಳ ಒಂಜಿ ಆತ ಮುಟ್ಟ ಸಂಬಂಧ ಕಾಕಾಜಿ ಕಾಕಾಜಿ ದಾಯಕ ಅಧಿಕ ಪ್ರಸಂಗ ತೂಪೇನ అయితే ఎన్న కుదరుందా అయితే ఎన్న కుదరుందా నేను కొరండ ఓదెర ಗೊತ್ತುಂಡ ಕೇನ್ಲೇಡ ಓದೆರೆ ಗೊತ್ತುಂಡ అయితే ఎన్న కుదరుందా ಐಕ್ ಖರ್ಚು ಏತುಂದು ಗೊತ್ತುಂಡ ಒಂಜಿ ನಿಗ್ಲ ಒಂಜಿ ದಿನತ್ತ ಸಂಬಳ ಒಂಜಿ ಕಾಕಾಜಿದ ಬಿಲೆ ಎದುರು ಗಣಪತಿ ಮಲ್ಲ ಐದು ಲಕ್ಕದ ಗೋಡೆ ಬರ್ತಾವ ಗೋಡೆ ಗೋಡೆ ಬರ್ತಾವನ ಉಂತಾಯಿ ಕೊರ್ತಿ ಉಂಟು అయితే ಎನ್ನ ಬುದಾರುಂಡವ ಏರ್ ದಾಯ ಮರ್ಲ ಬೊಕ ಏನ ಸೋದರ ಸಮ್ಮಲತ ಸೋದರ ಸಮ್ಮಲ ಮಾತ ಅಂಚ ಬುದಾರ್ ಮಾಡೋದು ಮಾತ ಕುಳ್ಳೆ ರಾಪಿದೈಟು ಅವು ಒಂಜಿ ಕ್ರಮನೇ ಬೇತೆ ಅವು ತಮ್ಮ ಸುಖಾಗಮನವನ್ನು ಅವು ಮಾತ ಸುಖಾಗಮನ ನಿನ್ನ ಪುದಾರ್ ಬಂದ ಕಷ್ಟಾಗಮನ ತಂದೆ ಸುಖಾಗಮನ ಇಜ್ಜಿ ಅಂದ ಬೊಕ ನಿನ್ನ ಸದಲ್ಪ ಎಲ್ಲ ನೀ ಸಂಬಂಧಗಳೇನು ಬುಡಿಯರ್ಲ ಆರಮೇಲೆ ಇದಾನೆ ದುರ್ಗ ಅಂಚ ಅನ್ನಿಕೊಂಡು ಸದ ಬೊಲ್ಪು ಬೇಗ ಬಲೆ ಮತ್ತದ ಬಾಜಂದ ಕೆರೆ ನಂಡ ಪಂತಾರ ಮುಕ್ಕುಲು ಇಪ್ಪನಾಗ ನಾನು ದಾಯಿ ಮುಕ್ಕುಲೆ ಉಲ್ಲೇರತ್ತ ಮುಲ್ಪನ ಪಂದ ಅವೇನೊಂದು ಪಂದ ಬುಡ್ಲೆ ಬೇಗ ಬರ್ತದೆ ಬೇಗ ಬರ್ತದೆ ಒಂಚೂರು ಅಲ್ಲಿ ಬೇಲೆ ಮಾತುಂಡು ಐನ್ ಮಲ್ತದ ನಿಗ್ಲಂತೆ ಒಲ್ಲ ಪಾರಿತ್ರ ಪೋದು ಮಧ್ಯಾಹ್ನ ಒಣಸುಗಾನ ಬಲೆ ಬೇಲೆ ಅಲ್ಪ ನಾನೆ ನಮ್ಮ ಇಲ್ಲ ಬೇಲೆ ಅಲ್ಪ ನಮಕ ಒಂಜಿ ವಾರ ತುಂಬ ಜಾಲ್ಗೆ ಅಂಬಿ ಆಡೋಡ ಜಾಲ್ಗೆ ಅಂಬಿ ಆಡೋಡ ನೀರು ಅಂಬಿ ಆಡೋಣ ಅಲ್ಪ ಒಂತು ಇರಲ್ಲ ಇಲ್ಲೊಂಜಿ ಮಲ್ತ್ರಾಡ ಅಣ್ಣ ಜಾಲ್ಗೆ ಅಂಬಿ ಪೂಜೋಡ ಅಂತ ಅಂಬಿ ಪೂಜನ ಪೂಜಾರೆ ಅಡಿಪುಂಡು ಅಡಿಪೋಡ ನನ್ನ ఒక ಒಣಸುಗಾನಗ ಬೇಗ ಬರೊಚ್ಚಿ ಒಂಜಿ ಮತ ಮಲಮಲ್ಲಕ್ಲು ಮತ ಬಲ್ಲ ಕುಟುಂಬದಾಗ್ಲಿ ಎನ್ನ ಕುಟುಂಬದಾಗ್ಲಿ ಮತ್ತ ಮಲಮಲ್ಲಕ್ಲು ಬರೆಯರಲ್ಲ ಮಲಮಲ್ಲಕ್ಲು ಒಂದೇ ಇರೋರು ಮಲಮಲ್ಲಕ್ಲು ಒಂದೇ ಕೊಪ್ಪರ್ದು ಬರ್ಪೇರು ಜಯಪುರದ್ದು ಬರ್ಪೇರು ಮೇನು ಪಪ್ಪ ತಿರ್ಬೋದು ಪಪ್ಪ ಕೊಪ್ಪತ್ತೆ ಕೊಪ್ಪ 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 ಸಿಂಗೇರಿ ಕೊಪ್ಪ ಗೊತ್ತಾನ ಸಿಂಗೇರಿ ಕೊಪ್ಪ ಸಿಂಗಲ್ ಕೊಪ್ಪ ಸಿಂಗಲ್ ಕೊಪ್ಪ ಸಿಂಗೇರಿ ಕೊಪ್ಪ ಸಿಂಗೇರಿ ಕೊಪ್ಪ ಬೊಕ ಇಂಚಿಡ್ ಮಲ್ನ ಬಿಡಿದಿನ ಕೊಡ್ತಾಗ್ಲು ಪೂರ ಇಂಚಿದ್ ಬರ್ಪೇರು ತಲಪಾಡಿ ಹಿಡ್ದು ಇಂಚಿಡ್ ಕೇರಳ ಹಿಡ್ದು ಪೂರ ಅಂಚ ಅಕ್ಲು ಮತ್ತ ಅಂಬಲ್ನ ಬಂಡ ಕುಟುಂಬದಲ್ಲಿ ಉಪ್ಪಳತ್ತ ಬಾಯಾರ ಹಿಡ್ದು ಪೂರ ಬರೋಲ್ಲ ಉಳ್ಳಾಲ ಉಪ್ಪಳ ಉಳ್ಳಾಲ ಉಳ್ಳಾಲ ಹತ್ತು ಮಾರ್ರೆ ಉಪ್ಪಳ ಅಂದ್ ಉಪ್ಪಳ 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 ಉಳ್ಳಾಲ ಛೇ ಮಂಜೇಶ್ವರದಲ್ಪ ಉಪ್ಪಳ ಉಪ್ಪಳ ಅಂದಿಗೆ ಏನತ್ತು ಮಾರೆ ಉಪ್ಪಳ ಉಪ್ಪಳ ಅಂದ್ ಯಾಲ ಊರೇ ಬನ್ನೆ ಉಳ್ಳಾಲ ಅಲ್ಪಳ ಅಲ್ಪಳ ಮಲ್ಲ ಸಿದ್ದಮೇರ ಮಗೆಯವರು ಅಲ್ಪಳ ಉಳ್ಳಾಲ ಉಳ್ಳಾಲ ಮಲ್ಲ ಜನ ಬಾರಿ ಮಲ್ಲ ಜನ ಕಡಲ್ದ ಈ ಮೇತ ಅರ್ಥ ಏನೇನೆ ಅದ ಉಗುತ್ತು ನಾರತ ಕಾದರಕ ವಾಸದಿನ ಗೆಪ್ಪುದಿ ಅದಾನಿ ಬೈ ಮದಿಮೆ ಬತ್ತಿತ್ತೇರಿ ಇರ್ನ ಮದಿಮೆ ಬತ್ತಿತ್ತೇರಿ ಅವು ಎಂಕ ಮಲ್ಲಕಲ ದಿಕ್ಕು ಬರ ಬರ್ಪಿರ ಅಂಚ ನಿಕ್ಲು ಮಧ್ಯಾಹ್ನ ಒಂಜಿ ಕುಂಟು ಬರ್ಲಾಯ್ಕು ಮದುವೆಗೆ ಬಾವ ಒಂದು ಮದುವೆ ಮದುವೆ ಬರ ಬಕಂದ ಇಂಚಿನ ದರಿದ್ರ ಅಂಗಿನ ಬರ ಮಾಡಂದ ರುಚಿ ಒಂದು ಮದುವೆ ಕುಂಟು ಐತಣ ಕುಂಟು ದೆತ್ತದೆ ಎಂಕ ದೆತ್ತಿದ್ದೇರಿ ದನಂಡ್ ಗಡಿ ಬಿಟ್ಟು ಮಾತ ಮಾತೆರೆಗಳ ದಿಪ್ಪರೆ ಆಯ್ಜವು ಅವು ನನ್ನ ಬೊಕ್ಕ ತೂಕ ನಿಗ್ಲಾಂಡ ಪಾಡ್ನ ಒಂಚೂರು ಎಡ್ಡೆನ್ನ ಮಾಡಲ್ಲ ಬೊಕ್ಕ ಒಳ್ಳೆ ಇರ್ಲಿ ಕೇಂದ್ರ ಅಲ್ಪ ನನ್ನ ಮಾತೆ ಅಂದ್ರೆ ಬಾವಾ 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 ಅಂತ ಬೊಬ್ಬೆ ಆತ ನೋಡಿ ಬಾಳೆಗೊಂಜಿ ಮದಿಮೆಗೆ ಅಂಗಿ ಅವು ದೆಪ್ಪು ಕೊಂಚ ಕಮ್ಮಿ ನಮ್ಮ ಎಲ್ಲ ಸಂತೆ ಬಣ್ಣ ಪತಾರೊಳಿ ಅಂಬಿಯ ದುರ್ಗಾ ನನ್ನ ಅಲ್ಪ ಮದಿಮೆ ಅಲ್ಪ ಮಾತೇರ್ನಿದ್ರು ಮಾಮು ಮಾಮಿ ಅಂತ ಬೊಬ್ಬೆ ಆತ ಅವ ಒಂದು ಕೂಜಲ್ ಮಾತ ಒಂಚೂರು ದೆಪ್ಪ ಕಾಡಜಲ್ಲ ನನ್ನ ಅಲ್ಪ ಪೆತ್ತಾಗ ಅರ್ಕಂಜಿ ಕೊರ್ನಾಗ ಒಂಚೂರು ಪೆತ್ತಾಡ ಪಣ್ಣು ತಿನಿಯ ಈ ಮೇಯ್ತು ಒಂಚೂರು ತಿನ್ನಡ ಇನ್ನೊಂದು ದೆಪ್ಪ ಯಾರಲ್ಲ ಪೂಜಾ ಐದು ಪೈಸೆ ಕಾಕಾಜಿ ಕಾಕಾಜಿ ತುಕ ಕಾಕಾಜಿ ಲೆಕ್ಕದ ಇಪ್ಪುಣ ಮತ ಮಲ್ಲಕ್ಲೆ ಮತ ಕೊರ್ನ ಕೊಂಚ ಕ್ರಮ ಊರ್ದಾಗ್ಲೆ ಕೊರಡು ಸಂಬಂಧಗ್ಲೆ ಅದೇ ಮಾಮು ಇತ್ತ ಅಮ್ಮೇರು ಮುಟ್ಟ ಸಂಬಂಧ ಆತ ಇರ್ಬೇಕು ದೂರದಾಕ್ಲೆ ಅಪ್ಪ ಎಂಕ್ಲೆ ಎಂಕ್ಲೆ ಬಿಡ್ಪುನ ಬುಡಿಯಲ್ಲ ನಿಗ್ಲೇನೆ ಬಿಡ್ತೇನೆ ದುಂಬು ಬಲೆ ದುಂಬು ಬಲೆ ಅಲ್ಪ ಬೇಲಂಡು ಬೇಲಂಡು ಬೇಲೆಗೆ ಜನ ಬೋಡು ಜನ ಬೋಡು ಅಲ್ಪ ಇಪ್ಪುಂಡು ಮೂಜಿನಾಲ್ ಜನ ಬಾರಿ ಬಂಗಾಪುಂಡು ಅಪ್ಪ ಇರು ದೂರದಾಕ್ಲೆ ಕುಟುಂಬದಾಕ್ಲೆ ಕುಟುಂಬದಾಕ್ಲೆ ಪಣ್ಣೊಂದಿಜ್ಜಿ ಕುಟುಂಬದಾಕ್ಲೆ ಮುಟ್ಟ ನಿಗ್ಲೆ ಸಂಬಂಧದಕ್ಲೆಗೆ ಎಲ್ಲೆಲ್ಲ ಪನೋಲಿ ದೂರದಕ್ಲೆ ಕೊಂಚ ಸುರುಕು ನಾಲ್ ದಿನ ದುಂಬು ಪಂಡ ಒಂದ್ ತಿಂಗಳ ದುಂಬೆ ಪನೋಡ್ಚ ಹಾಲು ಪೊಣ್ಣು ಪನ್ಪುಣ ಹಾಲು ಭಾರಿ ಹಾಲು ನಮ್ಮೆ ದುರ್ಗಾ ದಾತೋತನ ನಮ್ಮ ಇಲ್ಲದ ಕಾರ್ಯಕ್ರಮ ನಂಗೆ ಬೇತನೆ ಕಾಕಜಿ ಕೊರ್ದ ಇಜ್ಜಿ ಈ ಅಂಚೆ ಎನ್ನಿ ನಾಂಡೆ ಬಲೆ ನಿಕ್ಲನೆ ಇಲ್ಲ ಅಂದ್ರೆ ಎನ್ನಿದೆ ಬೇಲೆ ಅಲ್ಬಲೆ ಆ ಬೊಕ ಒಣಸುಗೆ ಮಂತೆ ಕಡೆಸದೆ ಬಲೆ ಬಂಡ ನನ್ನ ಸುರುಕೆ ಬರ್ತದೆ ಅಲ್ಲಿ ಒಣಸು ಗುಳ್ಳುದು ದಾರೆ ತೋರ್ರಿ ಏನತ್ತ ದಾರೆ ಮೈ ತೋರ್ರೆ ಕುಟುಂಬದ ಮೇರಿಜ್ಜಾರ ಅದೇ ನಿನ್ನದು ಪ್ರೈವೇಟ್ ಮಲ್ಲಾರಿಜ್ಜಾರ ಮಾಮಣ್ಣಿ ಅದೇ ಅಪ್ಪನ ಏನು ಈ ಬೊಕ ಈ ತುತ್ತ ಇದಾತೊಂದು ಇಂಚ ಬಾತೆರ ಒಂದು ಅವಳು ದಾರೆ ಬೇರೆ ಒಂಡೆ ಇರಲ್ಲ ದಾನೆ ಅನ್ಬೇರು ಅಂದ್ರೆ ಒಂಚೂರು ಸೋದರ ಸಮ್ಮಲೆ ಏನತ್ತ ಸೋದರ ಸಮ್ಮಲೆ ಮೂಜಿ ನಾಲ್ಕು ಜನ ಇಜ್ಜಾರ ಮಾತ ಮಾತಾಡ್ಲೆ ಈ ಆಪುಂಡ ಅಂದು ಒಂಜಿ ಸಮ್ಮಲೆ ದಾರೆ ಸೀರೆ ಆರ್ನಲ್ಲಿ ಕೊಡು ಕೊಡ್ತೀರಿ ಅವು ನಿರ್ಮಲ ಒಂಜಿ ಆನೆ ಅಪ್ಪ ಒಂಜಿ ದಾರೆ ಮೈಪೇರು ಆರಿಗೆ ಒಂಜಿ ಅವಕಾಶ ಕೊರೊಚ್ಚ ಅವಾರವ ಈತ್ ಮಲ್ಲ ಒಂಜಿ ಬಂಗಾರದ ಸರವಾಡೊಂದು ಅರ್ಪೇರು ಇಡೀ ಉಂಗಿಲ್ ಉಂಗಿಲದಿ ಒಂದು ಅರ್ಪೇರು ಮಲ್ಲ ಒಂಜಿ ದಾರೆ ಅವು ಆರಿಗೆ ಒಂಜಿ ಒಂಜಿ ಒತ್ತಿ ಮಗಳತ್ತ ಎಂಕ್ಲ ಅಂಚ ಅಂಚ ನಿಕ್ಕ ಅವಕಾಶ ಬೊಕ್ಕ ಮದಿಮೆ ದಾನಿ ಬಯ್ಯಗ್ ಬಾಜನ ಬ್ರದೆ ಕೆರ್ಲೆ ಪೊಂಡು ಮದರಂಗಿ ಮದರಂಗಿ ನಲಿಪೇರಿಜ ಅವು ಮದುವೆ ದುಮ್ನನೆತ ನಲಿಪೇರ ನಿಗ್ಲೋಡೆ ನಲಿಪುನು ಅಲ್ಲಿ ನಲಿಪೇರ ಅವು ರಜ್ಜಿ ಬಾರಿ ಪರಂಪರೆದ ಒಟ್ರಾಸಿ ನಲಿಪೇರಜ್ಜಿ ಕಾಕಾಜಿ ಕೊರಡ ಮಾಮಿ ಅಂಚ ತುಯ್ಯರ್ ಎತ್ತನ ಬೊಕ್ಕ ಎಲ್ಲ ಮಿನಿ ಚಿತ್ರೋಡು ತೋಜಾವೆ ಬಲೆ ಮದುವೆ ಬರಂದವಳು ನಾಲ್ಕು ತುಂಬೆ ಅಲೆ ತುಂಬೆ ದುರ್ಗಾ ಈ ಬನ್ನಗ ಒಂಜಿ ನೆನೆಪನ ಮಾರ ಹೆಚ್ಚಿನದ ಜೋಕಲ ಕಾಕಾಜಿ ಲೆಕ್ಕೋದೆ ಪುಣವನ್ನಾಗ ಒಂಜಿ ಬಾಚಾರ್ತಾవుಡು ಜೋಕ್ಲೆ ಪಕ್ಕಿದಾಯ್ತು ಪಾವು ಅಂದ್ ನನ್ನ ಅಲ್ಪ ಒಟ್ರಾಸಿ ಇಂಚ ಮರಲೆಲ್ಲ ವಾತಾವರಣ ಒಂಚೂರು ಉಂದು ಬೋಡು ನಿಕ್ಲು ಒಂಜಿ ಅಮ್ಮೆ ಬಗ್ಗೆ వంట ಒಟ್ರಾಸಿ ನಿಕ್ಲು ಸಂತೆಡುಗಳು ಸಂತೆಡುಗಳು ಒಂದು ಪಾತೆರ್ಲೆ ಪಾತೆರ್ ಪಾತೆರ್ನತ್ ఆయన ಒಂಜಿ ఆయన ಒಂಜಿ ಉಂದೇನು ಅರ್ಥ ಮಾಡ್ತಾನು ಗೊತ್ತಾಣದ ಕೈದೆಪ್ಪು ಬಾವ ಒಂಜಿ ಮಟ್ಟನು ತೂದು ವಾತೆರು ಮಾಮ ದುಮ್ಮೋತ ಇಲ್ಲ ಅಲ್ವತ್ತು ಕುಳ್ಳು ಅಂತಾರೆ ಇದು ಬರ್ತೀನಿ ಆಯ್ ಬತ್ತೇಂದಂಡ ತಿಂಗಳು ಅಟ್ಲೆ ಓಪುನ್ನೇಜಿ ಬೇರೆ ಬತ್ತದು ಗಿಡ ತೊಂತಾನೆ ಅಪ್ಪ ಮಾಮಿಲ ಬರ್ಪಣೆಂಚ ನಿಕ್ಲೊಂಜಿ ಕಾರು ತುಲ ಅಕಲ್ನ ಮೂಳಿ ಮಾರ್ಗ ಎಂಚೊಂಡು ಮೂಳಿ ಈತ ಬೊಲ್ಲೆನುಂಡತ ಇಲ್ಲಡೆ ಬೊಂಡ ಕಪ್ಪಾಪುಂಡು ಅವಂಬಿಗ್ರೆ ಪುಣಿ ಗೋಡೆಡು ಒಳ್ಳೆ ಇಂಚ ಬತ್ತೆರೋತುಜಿ ಸುಣ್ಣ ಕೈತಿ ದುಂಬು ತಿಂಗಳು ಅಟ್ಲೆ ಉಳ್ಳು ಅಂತೆಂದು ಎನ್ನ ಅಪ್ಪೆ ಬೊಕ ಬೆರಿ ವತ್ತುನ ಕತ್ತಿ ವತ್ತೊಂದು ನಡಪ್ಪ ಅಪ್ಪಗ ಕಾರ ತಪ್ಪ ಮೋನಿಲ ಕಪ್ಪ ಒಂದು ಅಪ್ಪಗಲ್ಲ ಕರಿ ಎಣ್ಣೆ ಕೊರಿಯರು ಅವಳ ಕತ್ತಿ ಬರ್ತದೆ ಅಂದು ದೆಕ್ಕು ಬರ್ಪೆದ ನೀಡಿ ಅದ ಆತ ಚದಿ ಇಲ್ಲಿ ಪುನಃ ಬಾರಿ ಚದಿ ನಮ್ಮ ಎಂತ ಎಲ್ಲಿ ಎಪ್ಪುನಗ ಚಡಿಗೆ ಚದಿ ಎತ್ತು ಚದಿ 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 ಆಟೋ ನಿಂದೇನು ಫಸೊಂದು ಎಂಚ ಮಾರೆ ಪತೊಂದು ಜನ ಮೇಲಂದ ಮದ್ಮೆದಲ್ಲಿ ಮತ್ತೆ ನನ್ನ ಒಟ್ರಾಸಿ ಮಲ್ಲಗಂಡ ಮಾತ ಹೇಳ್ತೀನಿ ಮತ್ತೆ ಕೆಲವು ಮಲ್ಲ ಮಲ್ಲಗಂಡ ಬಣ್ಣ ಆಕಳ ಸರಿ ತೂವನು ಬಾ ಕುಕ್ಕು ಹೊಡ್ದು ಕುಕ್ಕು ಹೊಡನಿಕ್ಕೆ ಕಾಟುಕ್ಕು ಕಾಟುಕ್ಕು ಕಾಟು ಕುರಿ ಆ ಚಂದ್ರಲಿ ಉಣಂತ ಮರೆ ಮೂಜಿ ಬಟ್ಟಲು ಉಣಂತಿ ಒಂದೊಂಚೂರು ನೆಟೆ ಮಾತ ಪುರಿ ಪೋವೊಂದಿತ್ತು ನವೆನ್ ಹಾಕೊಂಡಿತ್ತು ಆ ಹೆಚ್ಚ ಹೆಚ್ಚಿನ ಓಲ್ ಬತ್ತೋದ್ರು ಕೋಡೆ ತುಮರಾಣಿ ತೋತಾಪುರಿ ಕುಕ್ಕೋಣ ಇದೆ ಪುರಿತಿರ ಪುರಿದ್ದೆ ತೋತಾಪುರಿ ಪರವಲ್ಲ ಬೊಕ್ಕ ಕಾಶ್ಮೀರದ ಕುಕ್ಕುವ ಇದು ಅಂದ ಅವು ಕುಕ್ಕೇನ ಅತ್ತು ಬುಡಪ್ಪುಡಣ್ಣ ಸರಿ ತೂತುದಿಲ್ಲ ನನ್ನ ಬಂಜಿಗೆ ಬಾಯಿಗೆ ಬಾಡಿನ ಬುಡಣ್ಣ ಬೊಕ್ಕ ಪಂಜಿದ ಬಾಯಿಗೆ ತೋಟ ಬಿಡ ಇಲ್ಲ ನವೀನಿಗೆ ಓಡಿಸಿ ಬಂದು ಬಂಜಿಗೆ ಎತ್ತನಕ ಪುಡಣ್ಣ ಈ ಜನ ದಾಲ ಎನ್ನ ಬೊಕ್ಕ ಬೈತ ರೂಪೆ ಮಲ್ಪೊಡಿ ಓ ಮರ್ಲ ಅವು ಮಂಡ ಅಂಬಲ್ನ ಮಿಗ್ಗಿ ಕರ್ನವಾರ ತಿರ್ಗೇರ್ ಓದಿತ್ತೀರು ಅಲ್ಲ ಏನ ಬಿಡಿದ್ದಿಲ್ಲ ಅಂತ ಓಡೆ ಉನ್ನೆ ತಿರ್ಗೊಂಡ್ ಪೋಯರ್ ತಿರ್ಗದ ಪೋದು ಬನ್ನಾಗ ಅಲ್ದ ಕಾಶ್ಮೀರದ ಕುಕ್ಕು ಅಂತೀನಿ ಅವರು ಕುಕ್ಕ ಹಾಕುಡ ಕಾಶ್ಮೀರ ಕುಕ್ಕ ಹಾಪುಣದ ಏನ್ ಅಲ್ಪ ಏರ ಅವು ಈ ಕುಕ್ಕತ್ತಾವು ಕಾಶ್ಮೀರದ ಕುಕ್ಕು ಬೇತೆ ಕಾಶ್ಮೀರಡು ಕುಕ್ಕಾಪನತ್ತೆ ಸೇಪು ಸೇಪು ಸೇಪ್ ಅತ್ಯ ಸೇಪು ಸೇಬು ಸೇಬು ಹಾ ಸೇಪು ಹಾ ಇನ್ನು ಬಣ್ಣ ನಿಗ್ಲೇ ಅರ್ಥ ಆಗುದತ್ತಾ ಇತ್ತ ಕುಕ್ಕು ಅಂಡ ಸೇಬು ಅತ್ತ ಅವು ಬೇತೆ ಮಾರೆ ಕುಕ್ಕುದ ಸೇಪು ಏ ಮಲ್ಲಕ್ಲಿಗೆ ಅವು ಸೇಬು ಐತಾನೆ ಅಕ್ಲೆ ಎಂಚಲ ಮಾಡೋದು ಕುಕ್ಕುದ ಸೇಪು ಕುಕ್ಕುದ ಸೇಪು ಅತ್ತ ಕುಕ್ಕತ್ತು ಕುಕ್ಕುದ ಸೇಪು ಅದೇ ಈ ಮರ್ಲೆರಡ ಮುಲ್ಪ ಪಾತಿರಂದೆ ಕುಲ್ವಾರ ಕಾಕಾಜಿ ಕೊರ್ರಂಡ ಅತ್ತಿ ಏನು ಏಜ್ ಬತ್ತಿನ ಟೆಂಟಾನಿ ದಿನಕ್ಕೆ ಮರಲು ಶುರುವಾತು ಎಕಡೆ ಅನ್ಪಂಡ್ರೆ ಗಂಟೆ ಗಟ್ಟಲೆ ಪುಂಗನೂರು ಮಾಮಿ ನಿಗ್ಲ ಪತ್ರೊಡೆ ಉಂಡು ಕೂಡ ಹೊಡ್ಚಿ ಪತ್ರೊಡೆ ಎಲ್ಲ ಹೊಡ್ಚಿ ಉರ್ದುದೊಡೆ ಎಲ್ಲ ಹೊಡ್ಚಿ ನಮ್ ಇಂದ ಇಲ್ಲಲ್ಲ ಐನು ಬಗ್ಗೆ ಇತ್ತೇನೆ ಏನ್ ಉರ್ದು ಅತ್ತನೆ ತಿನ್ನಿಯರ ಈ ಕಜ್ಪ ಅಂತ ಜಿಂಜಾನ್ ಪೋರ ಏತ್ ಮಾಡ್ಪೋರ ಎಂಕ್ಲಿಗೆ ಒಂಜಿ ಬರ್ತುಡು ನಾಲ್ ಬಗೆ ಕಜ್ಪಾವಡು ಒಂಜಿ ತುಂಡಿ ಜನ ಅವು ಜನ ಪಂಪಿನ ಸಾರು ಗೊತ್ತಾಂಡ ಸಾರು ಸಾರು ಐದು ಒಂಜಿ ಕೊದ್ದಲು ಸಾರು ಬಂಡ ತುಂಡಿ ಇಜ್ಜ ಕೊದ್ದೆಲು ಕೊದ್ದೆಲು ಒಂಜಿ ಪಲ್ಯ ಕೊದ್ದಲ್ದ ಕೊದ್ದಲ್ದ ಕೊದ್ದಲು ಎಂಕ್ಲಿಗೆ ಕೋರಿ ತಾರೆ ಎರಡು ಐಕ್ ಬಲಿಕ್ ಬಾಡ್ರೆ ಬಲ್ಯಗೆ ಬಲ್ಯ ಕಡಬ ಬಲ್ಯ ಅತ್ತ ಕೊದ್ದಲತ್ತೆ ಕೊದ್ದೆಲು ಬಲ್ಯ ತೋಸ್ಮಟ ಪಲ್ಯ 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 ಮಾರಾಯ ಪಲ್ಯ ಆಜಾಯ ಆಜಾಯಿನ ಆಜಾಯಿನಗೆ ಆಜಾಯಿನ ಮಾರ ಆಜಾಯಿನ ಕಜಿಪು ಬಯ್ಯಡ ಆಜಾಯನಗನ ಬೊಲ್ಪು ಆಜಾಯನಗನ ವೆಜ್ಜಿ ಬೊಲ್ಪು ಐನಾರೆ ಕಾಣದ ಬಯ್ಯ ಆಜಾನಗ ಆಜಿ ಆಜಾಯಿನ ಆಜಾಯಿನ ಇಜ್ಜಿ ಕಾಕಾಜಿ ಕೊರ್ರೆಜ್ಜಿ ಇಂಚೆನೆ ಈ ಮರ್ಲೆರಡಾನೆ ಪಾತ್ರ ಅಂತಾರೆ ನಮ್ಮರ ಎಲ್ಲ ನಿಂಚೊಂಜಿ ಮಂಡೆ ತಿನ್ನೊಂಜಿ ಬತ್ತನಾಗಲ್ಲ ಅವ ನಿಕ್ಲ ಕೇರಿ ಬೇತೆ ಬೊಕ್ಕ ಚಟ್ನಿ ಒಂಜಿ ಗಸಿ ಒಂಜಿ ಉಪ್ಪಾಡು ಈಟೆಲ್ಲ ಇವರು ಏನು ಪಣ ಮರೆ ಅಯ್ಯೋ ಪಾಪ ಮುಗ್ಲೇಗ ಇಜ್ಜಿಲ್ಲ ಅದೆಲ್ಲ ಮಾಮು ಚಟಮಡಿ ಇದ್ಯಾ ಚಟ್ಟಂಬಡೆ ಅವೆಲ್ಲ ಅಂಜತ ನಮ್ಮಣ್ಣ ಸಾಗು ಚಟ್ಟಂಬಡೆ ಚಟ್ಟಂಬಡೆ ಮದಿಮೆ ದಾನಿ ಚಟ್ಟಂಬಡೆ ಮಾಮಿ ನೇರ್ಪುನು ಚಟ್ಟಂಬಡೆ ಸುದ್ದಿದೆ ಚಟ್ಟಂಬಡೆ ಎಲ್ಲ ಉಬಾರ್ಡು ಅಂದ ಉಬಾರ್ಡು ನಿಘಂಟು ಮಲ್ದಾರ ಮಲ್ಪುಗ ಏನೇ ಮಲ್ಪ ನಿಕ್ಕಾತ ಅವೇ ಮಾಮಿ ಮಲ್ಪ ಹೇಳಿದೆ ಈ ಮಲ್ಪವಡು ಏರಿಗೆ ಇರೆಗೆ ಏ ಎಂಕತ್ತಾವು ಬಾಸೆ ಜನ ಒಂಜಿ ಎಡ್ಡೆ ಬೇಲೆ ಇವನ ಕೊಟ್ಟ ಬತ್ತನೇನೆ ಪಾತೇರ್ನ ತನಿಲಿ ಎಂಕಲ್ ಹಲ್ಲಿದ ಅನಕ್ಷರತೀರಿ ಎಂಕಲ್ ತಾಯ್ತಾಲ್ಪಣ ಎಂಕಲೇ ಮನಸ್ಸು ಇತ್ತನ ಚಟ್ಟಂಬಡೆಗೆ ಮಾಕಾರ ಮಾಡ್ಬೋದು ಬೇಜಾರು ತಾವು ಚಟ್ಟಂಬಡೆ ಚಟ್ಟಂಬಡೆ ಒಂಜಿ ಮಾತಾರಲ್ಲ ಅಂಚ ಸಾವುದ ತಿಂಡಿ ಸಾವುದ ತಿಂಡಿ ಚಟ್ಟಂಬಡಿ ಬೇಜಾರು ಬೇಜಾರು ಐತೆ ಮಾತಾದಿಕ್ಕಲ್ಲ ಆಟದ ಅಲ್ಪ ಆಟದಕ್ಲಿ ಚಟ್ಟಂಬಡಿನೇ ಕೊರ್ಪುಣೆ ಅಪ್ಪ ಆಟದಕ್ಲಿ ಸಾವುದ ತಿಂಡಿ ತಿನ್ನಿ ಈಗ ಬೊಕ್ಕಳೆ ಪೂರ ಬೇರೆ ತಿನ್ಪೇರು ಕೂಡ ಕಟ್ಟೊಂದು ಬೇರೆ ಪೇರು ಇಡಿ ಇಲ್ಲಾಡಿ ಬಣ್ಣಾಗ ನಿಕ್ಕ ಓಡ ಮೂಜಿ ಕಾಸ್ತ ಕೂಡ ಬೇರೆ ಹೆಡ್ಡೆ ಕರ್ಕುರಿತದ ಕಣತಿನ ನಿಂಗದ ಕಣ್ಣು ಮುಚ್ಚಿಡಿ ಅವು ಸಯ್ಯರಿ ಎಂಕುಲ ಅಲ್ಲಿ ದಕ್ಲತ್ತ ಬಾವ ಮೂಳಿತ್ತು ನಾವು ಸೀದಾ ಬರ್ಪುಣೆ ಅಂಚ ಬರ್ರೆ ಅಲ್ಲಿ ಅವಕ್ಕೆ ಅಕ್ಕದ ಒಯ್ಲೆಕ ಅಂದ್ ಇಂದ ಓ ಮರ್ಲೇರ ಏನು ನನ್ನ ಮದಿಮೆ ಫಿರ ಫನಿಯರ ಬರ್ರೆ ಎಲ್ಲ ನೆಂಪುಡು ಬರ್ಪಿ ತಿಂಗಳು ಮಾಮ ಒಂಜಿ ಕಾಕಾಜಿ ಕೊರ್ಲಿ ಲೆಕ್ಕದ ಇಪ್ಪಣ ಲೆಕ್ಕದ ಇಪ್ಪಣ ಬಾಸೆ ಜನ್ನೆ ಆಯಡೆ ಬಾಯಿ ಕೊರ್ಪು ಜೋಣನ್ನುಲೆ ಓಂಗನ್ನುಲೆ ಅಂಡ ಬೊಕ್ಕ ರಡ್ಡಿನ ಕುದುಂಬಲೆ ಬೇಲೆಗ್ ಅಲ್ಪ ಬೇಲೆಗ್ ಬೇತ ಬೇಲೆದಾಕಲು ಉಳ್ಳೇರು ಅಗಲ ಮತ್ತೆ ಇಂಚಿನ ಅಂಚಿನ ಮತ್ತೆ ನಮ್ಮ ಇಲ್ಲದನೆ ಐನ ನಿಮ್ಮಲ್ ತೊಳ್ಳೆ ಬೊಕ್ಕ ಅಲ್ಲಿ ಮೊಟ್ರಾಸಿ ಮರ್ರೆಲ್ಲ ಮತ್ತೆ ಬರ್ತಾರೆ ರುಚಿ ಬತ್ತನಗಳ ಮತ್ತ ನಿಕ್ಕಿ ಕಚ್ಚಾಡ್ರೆ ಜ ಉಂಟು ಉಂಟು ಮದುವೆದಲ್ಲಿ ಮದುವೆ ಕಚ್ಚಾಡ್ ಓಡೆ ಕಚ್ಚಾಡ್ ನನಗೆ ಕಚ್ಚೇನು ಪೊಳ್ಳು ಜಪಡಾದ ಪೊಳ್ಳು ಅವು ಜವ್ ಸೊಂಟು ಗಾನಿ ಒಟ್ಟದ ಕಟ್ಟಗ ಮಾರ್ಲ ಈ ರೀಪ್ ಗಾನಿ ಹಾಕ್ಯಾರ ರೀಪ ತೋಜುನ ಅಂಚ ತೋಜುನ ನಿಕ್ ಎಂಕುಲು ಇಂಚೆ ಅಂತ ಮರ್ಲು ಮಲ್ತು ಬಲೆ ಇಪ್ಪತ್ತು ತಲಕ್ಕೆ ಜಾಗ್ರತೆ ಆಗ್ಬಿಡ್ಲೇನ ಒಟ್ರಾಸಿ ಬೊಕ್ಕ ಬಾವ ಒಂದು ಇಂದೆಂಜತ್ರ ಉಗುರು ಪಿಳಿತಾ ಪಿಳಿತಾ ಮತ್ತೆ ನಾಯಿದ ಊರ್ದಲ್ಲ ನಾಯ್ದ ಊರು ನಾಯ್ದ ಊರು ಅಂಚ ಬಾಸೆ ಜನ ಮಾಮು ಅವು ಗುರ ಕೂಲಿಯ ಉಗುರು ಉಗುರು ಗುರು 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 ಅತ್ತೆ ಉಗುರು ಕೂಲಿದಲೆ ಕೊಂಡು ಅವ ಅಂಚನೆ ಕೂಲಿದಲೆ ಅವು ನಾಯಿ ಪಿಲಿ ಓ ಪಿಲಿತಾನ ನಾಯಿದ ನೆಂಜತ ಪಿಲಿತ್ತ ಆ ಪಿಲಿತ್ತ ನಾಯಿದ ಕೈಕ ಬತ್ತವನ ನಿಗ್ಲೆ ನಿಂಜಿ ಹೆಚ್ಚಿನ ಮಾರೆ ಪಿಲಿತ್ತ ಪಿಲಿತ ಆಯ್ತು ಕೈಟ್ ಬತ್ತೀನಿ ಮೇನ ಕೈಕ್ ಬತ್ತೀನಿ ಅಂತಾರೆ ಪಿಲಿತ ಆಯನ ಕೈಕ್ ಬತ್ತೀನಿ ಮೇನ ಕೈಕ್ ಬತ್ತನೆ ಅಲ್ಲಿ ನಾಯಿ ಪನ್ನೀರಿ ನಾಯತ್ತಿ ನಾಯತ್ತಿ ಪಿಲಿತ ಆಯನ ಕೈಕ್ ಆಯನ ಕೈಕ್ ಬತ್ತನೆ ಜಾಗ್ರತೆ ಅಲ್ಪ್ಲೆ ಒಟ್ರಾಸಿ ಆಮು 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 ಆಡೋ ಆಮು ಬಾ ಏನೆಲ್ಲ ಜೋರು ಮಾಮಿ ಇಲ್ಲ ರೀ ಬಲ್ಲಿ ಇದು ಬೋಂಡ ಇಲ್ಲ ರೀ ಮಾಮಿ ಇಲ್ಲ ಇಲ್ಲ ನನರ ಬರ್ಪೆ ನಾಲ್ ತಾರಾಯಿ ಮತ್ತ ಪತ್ತೊಂದು ಬಲ್ಲಿ ಬಣ್ಣಗ ಇಲ್ಲ ಅಲ್ದು ಅವ ಮುಳ್ಪಾಡು. ಮತ್ತ ನಿಗಲ ಚಟ್ನಿ ಉಂಪುಣತ ಕಜ್ಬುದಲ ಮಲ್ಪೋರ ಇಜ್ಜಾತ ನಾಲ್ ತಾರ ನಮ್ಮ ತೋಟದ ನಾಲ್ ತಾರಾಯ ನುಂಗಿಲ್ ತಾರಾಯಿ ಕಡಪ ಹಾ ಬರ್ಬಾ ನಿಕ್ಕ ಎಲ್ಲ ನಿಮ್ಮ ಮಂಡ್ಯಕ್ಕೆ ಜಲ್ಲಿ ಹೋದ್ರೆ ಜದಿ ಜಲ್ಲಿಲ ಪಾಟಂಡು ಪಕ್ಕೊಂಜಿಲ ಪಾಟಂಡು ಬಪ್ಪನ ಜಲ್ಲಿ ಉಯ್ತ ಜಲ್ಲಿ ಪೂತ ಜಲ್ಲಿ ತೆಲ್ಲೆ ಒಂಜೆಲ್ಲ ವಯಸ್ಸ ನಿಕ್ಕದೆ ಜಲ್ಲಿಲ ಪಾಡುವ ನಾನೊಂಜಿಲ್ಲ ಪಾಡುವ ನಿಕ್ಕಿಯರ್ಲೆಜ್ಜೆ ಅದು ಮೂನೇರ್ಲೆಜ್ಜಿ ಬೊಂಡು ಮಂಜು ನಾನು ಜಲ್ಲು ಬಾಡುವರಿಗೆ ಮಂಡೆಗೆ ಮಂಡೆಗೆ ಜಲ್ಲು ಬಾಡುವರಿಗೆ ಜಲ್ಲಿ ಜಲ್ಲಿ ಇಂದು ಪೂತ ಜಲ್ಲಿ ಆಲ್ ಪೊಣ್ಣ ಅಪ್ಪೆತ್ತ ಮಾಮು ಮಾಮು ಗೋವುಂಟು ರಾಮರಾಜರ್ನ ರಾಮರಾಜ ರಾಮರಾಜರ್ನ ಪರ್ಕ ಬತ್ತಾವನು ಅವು ಪಂಡ ಎಡ್ಡೆ ಬಿಡವು ಆಯ್ತು ಇಂಚ ಉಂತೋ ಬಾವ ಮುಳು ಉಂತೋ ಮುಳು ಗೊತ್ತುಂಡು ಕಿಸೆದೆ ಮಾಮು ರಾಮರಾಜರ್ನ ಕಿಸೆದೆ ಕಿಸೆ ಕಿರ್ಮುಳೆ ಕಿರ್ಮುಳೆ ಕೆಡ್ಡೆ ದೀವಂಡ್ರ ಮತ್ತ ಪಣವು ಮತ್ತ ದೀವಂಡ್ರ ಅವ ಕುಪ್ಪಿ ಮತ್ತ ಕುಪ್ಪಿ ಕುಪ್ಪಿ ದೀಪಣ ಬೆಂಗ್ಲ ಕುಪ್ಪಿ ಕಿಸೆಂತ ದೀಪಣ್ಣ ಅವ ಇಲ್ಲ ಇಲ್ಲ ದೀಪಣೆ ಸೊಂಟೋಡು ಸೊಂಟೋಡು ದೀಪೆ ರಂಬೆ ದಾನಿ ಪೂರ ನಿಗ್ಲೆಕ ಮಾತ ಇದಾಯ್ತಾ ನಿಗ್ಲೆಕ ಮುಳು ಗಡಂಗದೇನ ಎಲ್ಲೆಲ್ಲಿ ಕುಪ್ಪಿದೇನೆ ಕಮ್ಮಿದೇನೆ ಬರ್ಪುಂಡ ಆಯ್ತು ಮಾತ್ರ ಮುಳು ಬಾವ ಪಳ್ಳ ಅವು ಅಪ್ಪ ಕಂಚೆ ಈ ಕಕ್ಕದಿ ಒಕ್ಕ ನಿನ್ನ ಮಾಣೆ ನಾಯಿ ನಕ್ಕದನೆ ಎಲ್ಲಿ ಪಡ ಬಲ್ಲ ನಾಯಿ ನಾಯಿ ನಕ್ಕುಂಡ ನೀರು ನಕ್ಕುಂಡ ತಿನ್ನು ಎಲ್ಲ ನಿಮ್ಮ ಮದಿಮ್ಯದಲ್ಲಿ ಕೊಂಚ ಫಂಡ್ರಡ ಮಾರ ಮದಿಮ್ಯದಲ್ಲಿ ಬಂದಿச்சு ಸಮ್ಮನ ದಂಡ ಬನ್ಕ ಓಲ್ಲ ಫಂಡ್ರಜ್ಜಿ ನಾನು ಎರಡು ಲೈನ್ ಉರಿಪೊಚ್ಚಿ ಬಣ್ಣ ಅಂಗಿ ಅಂಗಿ ಇಂಜಿ ತುರ್ಕು ಕಾಕಾಜಿ ಕಾಕಾಜಿ ಇದ್ದಿ ಬೈತೆ ಆಯ್ ಜೋಕುಲ್ ಲೆಕ್ಕ ಜೋಕುಲ್ ಚರ್ಬುರಿ ಲೆಕ್ಕ ಆಂದ್ ಅಂಚ ಬರ ಕೇಳ್ರೆ ಇಜ್ಜಿಗೆತ್ತ ಸುಮಾರು ಇಲ್ಲ ಪೋಯರ್ ನಾನು ಕುಮೈದಡಿ ಹೊರಡಿ ಸುಮಾರು ಸುಮಾರು ಇಲ್ಲ ಕಾಕಾಜಿ ಓಡು ಮಾಡ್ದಾರ ಇಜ್ಜಿ ಅವು ಮುಳಿ ಲಾಯಕ ಅಯ್ಯ ಎತ್ತದು ಅವು ಬುಕ್ಕ ಮುಳ್ಳಿ ಇಲ್ಲ ತೆಗೆದು ಬುಕ್ಕ ಇನ್ನು ಪಿರೋದೆಂದ ಎತ್ತ ತೆದುರ್ದೊಂಜೆ ತೆಪ್ಪನಿಗೆ ಈರ ಮೂಲೆ ಉಂತುಲೆ ಅಕಲ ಓಡು ಪುರ ಪಾರ್ದು ಬಲೆ ಮಾಮು ಮಾಮು ಇರಂಜಿ ಪುಳ್ಳಿ ಪುಂಟದಲ್ಲಿ ಇರು ಬೈದು ಅನ್ನ ಒಂಜಿ ಪುಳ್ಳಿ ಪುಂಟದಲ್ಲಿ ಇರ ಒಂಜಿ ಸಾರ್ಬಾತ್ ಈ ನೀವು ಎಲ್ಲ ಒಂಜಿ ಪುಳಿ ಉಂಟು ಮಾರೆ ಮದಿಮೆ ನಡುಟಾವ ಅಲ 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 ಅಲ್ ಬೋಯಲು ನೆಟ್ಪೋಲಿ ಅಲ್ಲ ಬಲಿಪ್ಪು ಹೋ ಕಲ್ಯಾಣಿಯೇ ಬೋಯ್ಯ ಆಳು ಈಜೆ ನಂಜೆ ಬಜಿ ಮಾಮುಂಜಿ ಆಯ್ ಹುಡುಗಿನೊಟ್ಟಿಗೆ ತಿರುಗುಣ ಅಂದತ ಅಮ್ಮವ್ರ ಗಂಡ ಅಮ್ಮವ್ರ ಗಂಡ ಗಂಡ ಆಯ್ ಹುಡುಗಿ ಎಡ್ಡೆ ಹಾಲು ಒಂಚೂರು ಪಣವುದಾಲತ್ತ ಹಾಲ್ನ ಹಿಡ್ದು ಬೊಕ್ಕಂಬಿ ಎಡ್ಡೆ ಆಯ್ನ ಅಂಚ ಹಾಲು ಇಪ್ಪುನಗ ದಾಲ ಪಾತೆರ್ರ ನಿತ್ಯ ಪಂಜೋಲ್ನೆ ಮಣಿಪುನಿಜಿ ನಮಕ್ ದಾನೆ ನಮಕ್ ಬಾವೆ ನಮ್ಮ ಎಂದ ಆ ಮಾಮಿ ನೋಪುಂಡ ಮಾಮುಗು ಮಾಮ ಹಾಲು ಗುಟ್ಟುಡು ಬರೋ ದೊಂಕೋಲ್ಗೆ ಕಾರ್ದಡಿಗೆ ಬಾರ್ದು ಹೊರ ಕಜಾವುದ ಕಜಾವು ಬರೋ ಹಾಲು ಕುಂಟುಡು వచ్చునత్తిಗೆ ಮೇಲೆ ಮೇಲಿಕ್ಕೆ వచ్చು ಜಾಲಿತ್ತೆ ಆಯ್ ಇಲ್ಲ ಮಲ್ಲದಲ್ ಗಿನ್ಪುಜೆ ಮಲ್ಲ ಸುಖ ಮೂಲು ಬತ್ತಾಯ ಪನ್ಪುಣ ಯಾನು ಇನ್ನು ರಡ್ಡು ಬಿಡ್ದು ಬತ್ತೆ ಬೊಕ್ಕ ಪೋಣ ಮನದಂಚೋಣ ಕೆತ್ತಂಡಿ ಈತದಪ್ಪ ಆಮೇಲೆ ಆಮೇಲೆ ನಮಕ್ ಕಾಕಾಜಿ ಕೊರ್ಜೇರ ಕಾಕಾಜಿ ಕೊರ್ಜೇರ ನಮ್ಮ ಲಜ್ಜಿ ಆ ಏರು ದೂರಕ್ಕೆ ದೂರ ಏರು ನಡುವಿನ ದೂರ ಏರು ಅಲ್ಪ ಏರು ಮುಲ್ಪ ಏರು ನಮ್ಮ ಪುಯ್ ನಮ್ಮ ಏಪಲ ಸರಿಗಟ್ಟು ಉನಿಯರ್ಲದ್ದಿ ನಮ್ಮ ಮದಿಮೆದ ರಾತ್ರಿ ಊರಮಾದೇಲೆ ಕಾಪು ಏರಿ ಅಕ್ಕಸ ಕೀರ್ತಿಗೆ ಆ ಕೀರ್ತಿಗೆ ಬೀರೇ ದೇವೇರು ಶೇಷನಿಲ್ದು ಊರ ಮಲ್ದೆಲೆ ಕಾಪು ಏರಿ ಯಕ್ಕಚ ಕೀರ್ತಿ ಬೀರ ದೇವೇರು ಶೇಷನಿಲ್ದು ಸಾರ ಪನಬುದ ಮಾಣಿ ತೇರುದಾವರ ಲಕ್ಷ್ಮೀ ಸಾರ ಪಣಬುದ ಮಾಣಿ ತೇರಿಡವರ ಲಕ್ಷ್ಮೀ ಮಾರಪ್ಪೆ ಮೆರೆಯ ಕೀರ್ತಿಡಲಾಯ್ ಆ ಮಾರಪ್ಪೆ ಮೆರೆಯ ಕೀರ್ತಿಡಲಾಯ ಆ ಆ ಆ ಸ್ವಾಮಿ ದೇವರೇ, ಜನನ ರಕ್ಷಣೆ ಮಲ್ಪುಣ ಮಲ್ಪುಲೆ ಪುರ್ಸೋತಿಜಿನ ಬುಡ್ಲೆ ಎನ್ನ ರಕ್ಷಣೆ ಯಾನ್ ಮಲ್ತೋಣುವೆ ಬೋಡೈನಾಥ ಆಯುಧ ಪುರ ಶೇಖರಣೆ ಮಲ್ತದೆ. ನನ್ನ ಮಾತ ದೇವರಡನೆ ನಟ್ಟು ನಾಯಜಿ ನಮಲ ತೂನುಡಂತೆ ಗೊತ್ತಾನೆ ಅನೀರಂದು ಬೋಡೈನಾಥ್ ಉಂಡಿಯ ನಮಾಡ ಒಯ್ತು ಕಮ್ಮಿ ಇಜ್ಜಿ ಒಯ್ತು ಜಾಸ್ತಿ ಇಜ್ಜಿಂದಿಜ್ಜಿ ಬೋಡೈನಾಥ್ ಬೋಡೆ ಪುಟ್ಟ ಬಂಡ ಲಕ್ಷ್ಮಿ ಕಾರ್ ಹೊಳಿದೆ ಇಲ್ಲ ಅಲ್ಲಿ ಬರುದು ನೆತ್ತ ಬೇಳೆದಲತ್ತಿ ಲಕ್ಷ್ಮಿ ಬಂಡ ಸಂಪತ್ತದ ಅಧಿಪತಿ ಆತು ಬಡೈನಾಥ್ ಉಂಡು ಅಂದಜಾಂಡೇರಿಗೆ ಅಂಡನಂಡ ಪಿಂಡಾಂಡೋಡು ಉಂಡಾಯಿನ ಬ್ರಹ್ಮಾಂಡೋಡು ರಡ್ಡು ಉಂಡು ದಾಂಡಂದಕ್ಕೆ ಎನ್ನ ಯೋಗ್ಯತೆ ಇತ್ತನ ಮನುಷ್ಯ ಪುನಿ ಬಂಡಯಾನೆ ಅಂಡ ಬೊಂಡ ಇಂಚಿನ ಮಲ್ಲ ಶಬ್ದಲು ಮಾತ ನಿಕ್ಲೆಗ್ ದಾಯ ಅರ್ಥ ಏರು ಪಾತಿರೋಡು ಅಕ್ಲೇ ಪಾತಿರೋಡು ಅಂಚಾದ ಪುನಗ ಪುರುಷೋತ್ತು ಪನ್ಪಿನ ಇಜ್ಜಿ ಮೇರೆ ಅಂಡಾಂಡ ಪಿಂಡಾಂಡೋಡು ಉಂಡಾಯಿನ ಬ್ರಹ್ಮಾಂಡಡು ರಡ್ಡು ಉಂಡು ದಾಂಡ ಅಂದ್ ಕೇನುನ ಯೋಗ್ಯತೆ ಇತ್ತಿನ ನರಮಾಣಿ ಬಂಡ ಯಾನು ಚಂಡ ವಿಕ್ರಮಿ ಚಂಡ ವಿಕ್ರಮತ್ತೆ ಯಾನು ಜಗನ್ನಾಥೇಂದು ಮಾರಪ್ಪೆಂದು ಅವು ಅಪ್ಪೆ ದೀತಿನ ಪುದಾರು ಅಪ್ಪೆ ಅಮ್ಮೇರು ಜಗನ್ನಾಥೇಂದು ದೀತಿನ ಜಗನ್ನಾಥೆಂದು ಬಂಡ ಏರು ದೇವೇರು ಮಾರಪ್ಪೆಂದು ಬಂಡ ಏರು ಆಯ್ತು ನಿನ್ನ ಮಾರದು ಪೋಪೆಪ್ಪೆಂದು ಅವು ಅರವಳ್ಳಿ ಅಂಜಾದು ಪುನಗ ಬೊಡೈನಾಥ್ ಸಕಲ ಸಂಪತ್ತಲ ನಮ್ಮಡ ಉಂಡು ಬೇರೆ ಅಮ್ಮೇರು ಮಂತಿದೀತ ನಾವು ನಮ್ಮಡ ಉಂಡು ಬೊಕ್ಕ ಪುರ್ಸೋತು ಮನ್ಪುಣ ಇಜ್ಜಿ ಬೇರೆ ಪೂರಾ ಇತ್ತನಕ್ಲು ಅಡೆ ಬಲೆ ಉದ್ಘಾಟನೆಗೆ ಬಲೆ ಕಾರ್ಯಕ್ರಮಕ್ಕೆ ಬಲೆ ಏನನೇ ಲೆಪ್ಪುನುಂದು ನಮ್ಮ ಯೋಗ್ಯತೆ ಹಂಚುಂಡು ಯಾನು ಉವಾನ್ಲ ಒಂಜಿ ಅದಿನಾನ್ಲ ಒಂಜಿ ಉದ್ದೀಪನ ಮಲ್ತೆ ಅಂದಾಂಡ ಅಡೆ ಅಕ್ಲೆಗ್ ಬೊಕ್ಕ ದಾಲ ಬುಡ್ಚಿ ನಂಗೆ ದಾದ ಇಜ್ಜಿ ಅಜಮಾತ ಕತೆ ಉರಿ ಎನ್ನು ಬಾರಿ ಆತ್ಮೀಯ ಆಯನ ಮಗಲ್ ನಂಜಿ ಮದಿಮೆ ಉಂಡಿಗೆ ಮುರಾಣಿ ಒಂಜಿ ಪನ್ಪುಣಗೆ ಅಂದೆ ಅಂಚ ಬರ್ಪೆ ಅಂಡಿತ್ತಿ ಆಮಂತ್ರಣ ಸಾಲಿ ದಿಗ್ರೆ ಉಂಡಿ ಎತ್ತು ದಾಯ್ತಿಗ ಆತು ಮಲ್ಲ ನಾಯಿ ದಾಯಿಗವು ಅವು ಐದು ರಡ್ಡು ಪಿಲಿ ಸಾಂಕೇರ ರಡ್ಡು ನಾಯಿ ಇಜ್ಜಾ ರಡ್ಡು ರಡ್ಡು ನಾಯಿ ಅವೇ ರಡ್ಡು ನಾಯಿ ರಡ್ಡು ನಾಯಿ ಆತು ರಡ್ಡು ನಾಯಿ ದಾಯಿ ಹೌದಾ ಒಂಜಿ ನಾಯಿ ಕೊರೆತದು ಬಚ್ಚಿನ ಕುಡೊಂಜಿ ನಾಯಿ ಕೊರೆಪೆರೆ ಎಂಚಿನ ವ್ಯವಸ್ಥೆ ಅಂಚಿನ ಪೂರ ವ್ಯವಸ್ಥೆ ಇಲ್ಲದು ಜನ ಅಂದಪ್ಪ ಐನ ಮಾಳಿಗೆದ ಒಂದೊಂದು ಅಪಗ ಮೂಜೆ ಇತ್ತು ಅಂದ ಐಕು ರಡ್ಡು ಸೇರದ ನೀ ನಾನು ಮಾತ್ರ ತಿರ್ತ ಅಂತಸ್ತದೆ ಪುಣ್ ಮಿತ್ತು ಬಯರ ಆಪುಜಿ ಎಂಕ್ ಕಟ್ಟನೇರ್ ದೋಕ ಮಿತ್ತು ಬೋತುಜಿ ತಿರ್ತೆ ಪುಣ್ಯ ಗಂಟು ಬೇನೆ ಬೆರಿ ಬೇನೆ ಎಂಕ್ ಮಿತ್ತು ಬಯರ ಆಪುಜಿ ಇಂಚಿನ ಇಂದು ಬಂಜಿದ ನಿಂಚ ಬಂಜತ್ತವು ಜೌಲಿ ಇಂದು ಮಗಲತ್ತ ಮಾಮಣ್ಣನ ಮಗಲೆಲ್ಲ ಬುಡದ್ಯ ವಾ ಅಂದು ತೂತೆಯಾನು ಎಂಕ್ ಒಂಜಿ ಸ್ಪಷ್ಟವಾದ ಆತ ಒಂಜಿ ಗೊತ್ತಾಯ್ತು ಎಂಕ್ ತೂವಂದೆಲ್ಲ ಪಾಕ ಸಮಯ ಅತ್ತ ಏರಿಗೆ ಎಂಕಂದು ಜೌಲಿ ಎಲ್ಲ ಮದಿಮೆ ಬೊಡ್ಚಿತ್ತನು ಮಾರೆ ಅವು ದಾದ ನಮ್ಮ ಒಂಜಿ ವ್ಯವಸ್ಥೆಗೆ ಸರಿಯಾದ ಅಲ್ಲೆತ್ತುಜಿನ ಸರಿ ಅಬಿ ಅತ್ತ ಬೊಡ್ಚಿತ್ತನು ಬೊಕ ಈ ಕೊರೋನಾಗ ಬೊಡ್ಚಿಂದ ಮಂಡ ನಿಕ್ಕು ಬೇಜಾರಾಪುಂಡು ಕಾಕಾಜಿ ಇಂದು ಮದಿಮೇದ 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 ಕಾಕಾಜಿ ಗಂಡಾಟ ಖರ್ಚು ಎಂದೆಟ್ಟು ನಿಕ್ಕು ಜೆಪ್ಪೋಲಿ ಮಾರೆ ಈತು ಒಂದು ದಾಯ ಈತು ಮತ್ತೆ ಖರ್ಚು ಮಲ್ಪ ಮಾರೆ ನಮ್ಮ ಯೋಗ್ಯತೆ ಗೊತ್ತಾವಚ್ಚ ಜನಕುಲೆಲ್ಲ ಮಗಳೊಡ್ತಿ ನಿರ್ಮಲ ಬೇತೆಕ್ಲಿಗೆ ಒಂಡ ಕೂರಿ ಎಂಕ್ ಇಜ್ಜಿಲ್ಲ ನಡಪುಂಡು ಇದು ಪತೊಲ್ಲೆ ದಾಯೊಲ್ಲೆಗೆ ಕಾಕಾಜಿ ತೂಣ ತೂಣ ನೆಂಪಾಪು ನಿನ್ನ ಗೊತ್ತಾಂಡ ನೆಂಪಾಪು ಏಪ 27 27 ಬರ್ಪೆ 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 ದಾರಾಯಿ ಪೆರೀರಿ ದಾರಾಯಿ ಪೆರೀರಿ ಏರಿಯಾ ಸರಿಯಾಪುಂಡವು ದಾನೆ ಅಂದೆ ಎಂಕ್ ಬಂಗ ಆಪುಂಡು ಬಂಗ ಎಂಚಿನ ಎಂಕೊಂಜಿ ಶ್ರೀಮೂತ್ರದ ಒಂಜಿ ರೋಗ ಉಂಡೆ ಎಂಕ್ ಗಡಿ ಗಡಿ ಪಿದಾಯಿ ಬೋಡಾಪುಂಡು ಅವಳು ದಾರೆ ಬಲ್ಪುರ್ದು ಬಯ್ಯ ಉಂಟು ಆಯ್ಪೆರೆ ಬಯ್ಯ ಮೈನೀರು ಮೈಪೆರೆ ಅಂದ ಉಂಡೆ ದಾರೆ ದಾರೆ ಮೈಪುಂಡು ಒಂದು ಅವು ಸಮ್ಮಲೆ ಮೈಪು ಕಲಸಡು ಅಂದು ಸಮ್ಮಲೆ ಮೈಪೆರತ್ತ ಆಯ್ ಉಪ್ಪೆರೆ ಬಾವಿ ಇಲ್ಲಿ ಅಂದಿ ಆಯನ ಆಯಡ ಆಯ ಒಂಜಿ ಆ ತೆಡ್ಡೆ ಅಂಗಿ ಉಂಟ್ಲಜ್ಜಿ ದಾರೆ ಕಳಸಡು ಮೈತದ ಮದ್ಮೆ ಉಂಟು ಕಳಸದತ್ತವು ಅವು ಮೂಲು ಶೃಂಗೇರಿ ಮದಿಮೆ ಕಳಸಡು ದಾರೆ ಅವು ಕಳಸಡು ಇಂಚ ಐಕ್ ತಾರಿದ ತಾರೆದ ತಾರಿದ. ಪಿಂಗಾರ ಮಾತ ದಿಯರುಂಡೆ ತಾರಿದವೆ ನೆನಪು ಉಪ್ಪು ತಪ್ಪು ಪೂರ ಉಪ್ಪು ತಪ್ಪು ಪೂರ ಇದು ಅವು ತಾರ ಇದು ಇದು ಇಂದು ಚೆಂಬುದ ದೆತ್ತಿ ಚೆಂಬುದ ಐಕ ಕಳಸ ಅಂತೀನಿ ಐಕ್ ಕಳಸ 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 ಊರ ಮೈತರಂದ್ರೆ ನಮ್ಮ ಕೆಲಸ ಆನಂದ ಲೆಕ್ಕ ಅಂಚ ಅಂದ ಅಂದ ಅಪ್ಪು ಕಾಯಿ ಅಕ್ಲಿಗೆ ಬಜಿ ಪಾಪದಕ್ಲ ಎಡ್ಡೆ ತುತ್ತೈತಲ್ಲ ಜವಲ್ಲ ದೆತ್ತು ಕೊರೊಲಿ ಅಂದ. ಕೊರಂಡಲ ಅಕ್ಲ ಅಮ್ಮೆ ಮಗೆ ಬತ್ತನ ದಾತ ಮದಿಮೆಗೆ ಮರ್ಲೆ ಬತ್ತಿನಕ್ಲ ಆಕ್ಷೇಪ ಮಲ್ತೇರ್ನ ಮಾರೆ ಎಂಚಿನ ಆಕ್ಷೇಪ ಸಮ್ಮಲೆ ಪುನಗ ಎರವರಿ ಮುಜಿನಿ ಎಂತಂದಿಲ್ಲ ಈ ಈರೆ ಬಂಗಾರದ ಪೂರ ಬಾಕ ಬಲ ಜೆ. ನಿಕಲ್ ಪೂರ ಕೆಕ್ಕಲ್ಗೆ ಬಂಗಾರದ ಒಟ್ಟ ಅಂತ ಅವು ಬಿಡು ಐನು ಬಿಡು ಅಂದ ಬಂಗಾರದ ಪೂರ ಪಂಡ ಉಂಡಿಯತ್ತು ಅಂದ್ ಸುಮಾರು ಉಂಡು ಈ ಸರ್ತಿ ಬೊಕ ಉಂಡ ಪಣ ಮಾತ ಉಂಡ ಮದಿಮೆಗೆ ಬುಡಪಿನ ಮಟ ಅಂಚೆದ- ಅತಿ ಇಜ್ಜಿನ ಪಣ ಮಾರೆ ಅಂಚೆತನ ನಮ್ಮ ಅಂಚಿಜ್ಜು ಸುಧಾರ್ತನೋ ಹೌದಲ್ಲ ಅಂದ, ಗಡಿ ಅಂದ, ಹಿಡಿಜಿ ಅಂದ, ಅಂದ. ಇದು ಬರೋಡು ಮಾತ್ರ ಮದಿಮೆ ಬರ್ಬೇಕು ದುಮ್ನಣಿ ಬರೋಡು ದುಮ್ಮನ ನಿಂಜಿ ನೆನಪು ಮಾಡ್ಪೊಡಿ ಮಾತ ಕೊರ್ಲು ಸುಧಾರ್ತ ಕೊರಡು ಅವು ಕೊರ್ಕ ಇದು ಮಾತ ನಿಗಲಿಗೆ ದುಮ್ನಾನಿ ನೆಂಪು ಅನ್ಪಲವೇ ಅಂಟಿ ಅವು ಮಂಡೆಡ್ ನೂತಾಜಿ ಉಪ್ಪುನಗ ನಂಗೆ ನೆನಪಾಪು ಜಾವು ಅವು ಸತ್ಯ ಅಂದ ಅಂದ ಬಕ್ಕ ಬೊಲ್ಪುರ್ ದೇಪುಂಡು ಬೊಲ್ಪು ಬೊಲ್ಪು ಹೋಗು ನೂತಾಜಿ ಅಂಚತ್ತು ನೂತ ವಿಚಾರಗಳು ನೂತಾಜಿ ಕಾರ್ಯಕ್ರಮಗಳು ಪೋಪಿನ ಒತ್ತಡ ಮಾತ ಉಪ್ಪುನಗ ಒಂಜಿ ದುಮ್ಮನಾನಿ ಒಂಜಿ ಕರೆ ಒಂಜಿ ಕರೆ ಅವು ಮಲ್ಪ ಕೈಕದ ಒಂಜಿ ಕರೆ ನಾಡಿ ಅವ ಇಂದು ಕರೆ ಉದ್ದದ ಬಡ ಕರೆ ಉದ್ದದ ಬಡ ಕುದ್ದಿದ ಇಂಚಿನ ಮೂಲು ಬಜ್ಜಿ ಪೆರಗಿದ್ದಾರೆ ಒಂಜಿ ಕರೆ ಅಡ ಪುಳ್ಳೆ ಒಂಜಿ ಎಂಕ್ ಗೊತ್ತು ಮಲ್ತಾನ ವಾ, ಜನ. ಕಾಗಜಿ ಕೊಡ್ತಾ ಎಲ್ಲ ಬರೋಡು ಬರೋಡು ಮಾತ್ರ ತಪಾರಲ್ಲಿ ಒಂದು ದಾಲ ಬಂಜಿಂಗ್ ಇಂದಲ್ಲ ದಾಲ ಬರ್ತಿತ್ತೆ ಆಂದೆ ರಡ್ಡು ಮೂಜಿ ದಿಕ್ಕು ದಾಲ್ ಎಣ್ಣ ಬುಡೆದ್ದಿಗೆ ನಾನೈತೆ ಒಂದು ಎಂಚಿನ ತಡೇರಾಪುಜಿ ಆತು ಪತ್ತಲ ಅದು ಅಂದ ರಡ್ಡು ಜನ ಈಗ ಒಟ್ಟುಗ ಪರ್ತಿನಿ ಸರ್ಬತ್ತೆ ಅಂತ ತಡೇರಾಪಿ ಇಂಚಿನ ಅತ್ತು ಕಂಡಾಟೆ ಮೂಜಿನಾಲ್ ಇಲ್ಲಡೆ ಪೋಯಿನತ್ತ ಪೋಯಿನತ್ತ. ಕಂಡಾಟೆ ಬಾಜೆಲ್ ಬರ್ನೆತ್ತ ಅದು ಬಾಜೆಲ್ ಬೋಂಡ ಬೊರ್ಚಿ ಬೊರ್ಚಿ. ಬೊರ್ಚಿ ಪತ್ತೆ ಎಡ್ಡೆ ಬಣ್ಣ ಎಂಕ್ ಒಂಚೂರು ನಿಕ್ಲದ ಬಣ್ಣ ಬುಡ್ಚಿದ ಬಣ್ಣ ಯಾನ್ ಬೊಕ ಒತ್ತಾಯ ಮಲ್ಪೆರೆ ಇಲ್ಲಿ ಐಕ್ಲ ಲಾಭನಿ ಉದ್ದಾಯ ಬಣ್ಣ ನಿಕ್ಲ ಐನಾಜಿ ಕಡೆ ಇಟ್ಟು ಬೋದು ಬತ್ತಿನಕ್ಲ ಅಲ್ಪ ಬರ್ನಕ್ಲ ಬೊಕ ಕೂಡ ಪರಕ್ಕೆ ತಂದಾಯ ಬಡದ ಪರ್ಯರ್ ನಾಯರ ಬಳ್ಳಿ ನೆಂಪುಡು ನಾವು. ಬರಂದಗುಳು ಬರ್ಪೇನ್ ಈ ಬಣ್ಣ ಗಂಜಿ ಬರಂದಗುಲೇರ ಅಂದ್. ನನ್ನ ಇಂಚೂರ ಉಂಡ ಇದು ನಾನೈತೆ ನಾರಾಯಣರ ಉಳ್ಳೇರ ನಾರಾಯಣನಿ ಅರೆ ಕುರ್ರ ಉಂಡ ಕುರ್ರ ಉಂಡ. ಕುರ್ರಂಡ ಸೈಯೋಡತಿ ಅಡಿಗೆ ಬೋಡತಿ ಮೂಳಿಜ್ಜೆ ಏರು ನಾರಾಯಣ ರೈತಲತ್ತ ಕುಂಬ್ರದ ಆರತ್ತಿ ಬೊಕ್ಕೇರಿ ಯಾನ್ ಮುಲ್ಪ ದರ್ಬೆದ ದರ್ಬೆದ ನಾರಾಯಣ ಹಾ. ಅರೆ ಗುರ್ರ ಉಂಡ ಅರೆ ಗುರ್ಲಿ ಹಾ. ಅರೆ ಗುರ್ಲಿ ಮಾತ ಆಜಂತ ಅಮ್ಮೆ ಎಂಜಿ ಎಂದಿನಿ ನೀನು ಬೊಕ್ಕ ಅರೆ ಬೇರೆ ಸಂಪಾಜದ ಚಂದ್ರಶೇಖರ ಅಣ್ಣ ಒಂಜಿ ಗುರ್ರಜ್ಜೆ ಗುರ್ಲೆ ಹಾ, ಅರೆ ಕುರ್ಲೆ, ಅವು, ಅರೆ ಬುಡ್ರೆ ಪೋ, ಬಲ್ಲಿ. ಪೋ. ಯಾವ? ಯಾವ ಗೆತ್ತ ಒಳ್ಳೆ ಬರ್ಬೇನೆ ಅವು ಮೇರೆ ಹೊರ್ನಲ್ಲ ಆಪುಂಡು. ದುಮ್ನಾನಿಯ ಬರೋಡು ದುಮ್ನಾನಿ ಬರ್ಪೆ. ಮತ್ತೊಂದು ಇಪ್ಪ ಯಾವ ಮೇರೆ ಬರ್ಪ? ಲೇಸದ ದಿನ ನನ್ನ ಕರಿತಿದು ಕುಲ್ಲುದೆ ಮೋಸನೆ ದಾತೆನೆ ಪಡೆ ಮೀಸ ಮಿತ್ತಾಪಿನ ಲೆಕ್ಕೊನೆ ನಡತುಂಡು ಬೀಸೊಡು ಮಲ್ಪೆನೆಯೇ ಲೇಸದ ದಿನ ನನ್ನ ಕರಿತಿದು ಕುಲ್ಲುದೆ ಮೋಸನೆ ದಾತೆನೆ ಪಡೆ ಮೋಸದಾತೆ ಜಗನ್ನಾಥನ್ನ ದಾದೆ ಭಾರಿ ಬೊರ್ಲುಡ ಅಂಡು ರಾಮಯ್ಯ ಈ ಆವಳಿ ಮಾರೆ ಈ ಆಚೆ ಈರೇನ ಮಾತಿ ಜನ ಅತ್ತೆ ನಿಕುಲು ಹೋಲಿತ್ತಾರೆ ಓ ಮಾರೆ ಆಂಡ ಬಾಜನಪುರ ದಕ್ಕದಾಂಡ ಬಾಜನ ಪೂರ ದಕ್ಕದೆ ಮಾಮು ಮಾಮು ಅಲ್ಪ ಲೋಟೆ ಕಮ್ಮಿ ಉಂಟು ಲೋಟ ಕಮ್ಮಿ ಎಂದ ಏತು 15 ಲೋಟ ಕಮ್ಮಿ ಉಂಡ ಅಂದಿಗೆ ನಿನ್ನ ಕೈಲು ವಿದಯ ವಾರ್ತೆ ಅಂದ್ ಕೈಲು ವಿದಯ ವಾರ್ತೆ. ಓ ಕೈಲು ಕೈಲು ಬಳಸೋಣ ಕೈಲು ಹತ್ತು ಮಾರೆ ಅವು ಎಂಚ 15 ಕಮ್ಮಿ ಆಯ್ತು ಐವ ಲೋಟೆ ಎತ್ತನಿಗೆ ಐಟು 35 ಪುಣೆ 15 ಇದ್ದಿಗೆ ಒಳ್ಳೆ ನಿಖಲ್ ಮನಿ ದತ್ತು ಜರತ ಮಾರೆ ಎಂಕ್ಲೆ ಎಂಕ್ಲೆ ದಯ ನಾನು ಹಿಂದ್ಗಡೆ ಕೊಣ ಹಿಂದೆ. ಎಂಕ್ಲೆ ಕೊಣದು ಎಂಜಿನ ಎಂಕ್ಲು ದಾಲ ದೆಕ್ಕೆರೆ ಅಂತ ನಂಗೆ ಎಂಕ್ಲ ಕಂಡು ಕಂಡು ಕಳ್ವೇರ ಅದು ತೂಳೆ ಮಾತ ಎಂಕ್ಲು ಪಾಪದಕ್ಲು ಅದು ಎಂಕ್ಲೆ ದಳ ಕಾಂಡು ನಬ್ಬೆ ಸಬ್ರೋ ದಾಳಜಿ ಈ ದಾನದಿ ಸೀರೆ ಮಾತಿ ಸೀರೆ ಮಾಪೆ ನನ್ನ ಪುರುಷೋರ್ದು ಮಾಪುನು ಬೇಲೆ ಬೇಲೆ ದಕ್ಕಲ ಆ? ಬೇಲೆ ದಕ್ಕಲ ಬಾ ಬೇರೆ ಮಾಮು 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 ಎನ್ನ ಎನ್ನ ಬಾವೆ ಎನ್ನ ಬಾವೆ ಮೆಲ್ಲ ಮೆಲ್ಲ ಆಯನ್ ಮೆಲ್ಲ ಮೆಲ್ಲ ಪುಂಟು ಮೆಲ್ಲ ಚಂಡಿ ಪುಂಟು ಕುಂಟು ಮಾತ. ಬೋಲೆ ಮಾಪುಲೆ ಮಾಪುಲೆ ಕುಂಟು ಮಾಪುಲೆ ಮೊದಲು ಈ ಈ ಸೀರೆ ಮಾತಾನೆ ಯಾ ಮಾಪೆ ಎಂಕ್ ಪುರುಷೋತ್ತುನ್ನ ಒಟ್ರಾಸಿ ಮಾತಾಡ ಮಾಮು ಜಗನ್ನಾಥ ಕೆಂಪುದಾರ್ ಬಾರಿ ಒಂಜಿ ಆಯನ ಆಪ್ತ ಮಿತ್ರ ಬಾರಿ ದುಂಬುದ ಒಂಜಿ ಒಡನಾಟ ಒಟ್ಟುಗ ಬೆಲೆ ಬೆಲೆದಕ್ಕೆ ಆಫ್ದ ಆಫ್ದ ಆಪ್ತ ಆಪ್ತ ಸಣ್ಣ ನಡೆ ಮಿತ್ತ ತೀರ್ಥ ಚಪ್ಪರದಲ್ಪ ತಾರಾಯಿ ಮತ್ತ ರಾಶಿ ಬಾರ್ದು ಬೊಕ ಇಂಚಿಡ್ದ ಉಂಡುಂಡತ ತಡಮೆ ಐನ್ ಮಾತ ಒಂಜಿ ಪಾಡ್ದು ಬೇರೆ ಅಲ್ಪ ರಾಶಿ ಹೊಡ್ದಿರಿ ಪಾಲೆದ ಬಟ್ಟಲ್ ಮತ್ತೆ ಉಂಡು ಐನ್ ಅವು ಉಣುಂಗಣ ಒಂಜಿ ಸೂ ಕೊಡ್ದು ಉಡ್ಲೆ ಉಣ್ಗಿರ್ತೆ ಐಸ್ ಮತ್ತೆ ಉಣ್ಗಿನ ಅಂಚನೆ ಉಂಡು ಅವು ಎಡೆ ಗಾಡಿ ಬರ್ಪುಂಡು ಐಕೆ ಪಾಡ್ಲೆ ಪಾಡ್ಲೆ ಮಾರೆ ಮಾತ ಐನ್ ಕೇಂದ್ರ ಉಂಡ ಮಾತ ಪತ್ತವರ ಬೋಣಂದಾಂಡ ಇನ್ನೊಂದು ಪತ್ತವಣೆ ಅದೇನೆ ಐನಿ ನಡೆದು ನಿನ್ನ ಪಾಲೆನು ಮಣ್ಣಾನೆ ಅವೆಂಚ ದೆಪ್ಪುನೆ ಅವು ಅವು ಅರ್ದಿದ್ದ ರೈಟ್ ದಾದ ಗಾಡಿ ಮತ್ತೆ ಐಟ್ ಮತ್ತೆ ಉಂಡು ಅವು ಬೊಕ್ಕ ದೆಕ್ಕೊಲಿ ಅಲ್ಲಿ ಬೊಕ್ಕ ಮೀಯರ್ ಇಜ್ಜ ಮಗ ಬೊಕ್ಕ ನಿಕ್ಲು ಸುದೆಕ್ಕು ಬೋದು ಮೀದೇವಲಿ ಅವ ನಾ ಬಯ್ಯ ಒಣಸು ತೆನ್ನುಪುರ ಒತ್ತನ ಅಂತಲೆ ಇತ್ತ ಕತ್ತಲೆಗೆ ಒಣಸು ಉಂಡು ಉಂಡು ಅವು ಅವ ಬೋಲೆ ಬೋಲೆ ಮಾರೆ ಈ ಸೀರೆ ಮಾಪು ಜನ ಎನ್ನ ಮಂಡೆ ಮಾತೇರಿಗಳ ಅಲ್ಪ ಕುಂಟು ಕೊರೊಂದಿತ್ತಾರೆ ಮುರನಿ ಮದಿಮೆದ ಅಲ್ಪ ಎಂಕ್ ಅಂಗಿ ಉಂಡ ಅಪೋ ಮೀದು ಬಲ ಏನ್ ಕೊರ್ಪೆ ಪರತ್ತು ಅಮ್ಮೇರಿಗೆ ಅವು ಎನ್ನ ಪರತ್ತುಂಡ ಐನ್ ಗುರು ಅವ ಬೋಲೆ ಅವ ಗಾಡಿ ಮಾಡಿ ನಿನ್ನ ಸಂಬಂಧದ ಮಕ್ಕಳು ಕೊರಮ್ಮೇರ್ಲೆಕ್ಕ ನಾದು ಪೋಪೆಂದ್ ಮಾರೆ ಒಂಜಿ ಅಂಕಲ್ ಇಂಪ್ರು ದಾಯ ಪಣೇರ್ ಹೋಯಿಂದೆ ದಾಲ ಮುಟ್ಟ ಸಂಬಂಧ ಅತ್ತವು ದೂರೊಡ್ದು ಬೊಕ್ಕಂಚಿ ಪಾಪ ಲಡ್ಡು ಉಂಡೊಂದು ವಾಡಂದು ಬೊಕ್ಕ ಮುಳು ಬೇಲೆಗ್ಲ ಜನಲ ಕಮ್ಮಿ ಇತ್ತು ಅದು ಮಾತ್ರ ಸುಧಾರಣೆಗೆ ಆಪುಂಡಜ್ಜಿ ಮದಿಮೆದ ಗಬ್ಜಿ ಕಾರ್ಯಕ್ರಮ ಅಂತ ಬಾರಿ ಬೊರ್ಲಾಂಡ್ಯ ಬಾರಿ ಬೊರ್ಲುಂದು ಬಂಡೊಂಡತ್ತ ನಭೂತೋ ನಭವಿಂಶತಿ ಬಾರಿ ಸ್ವಾಗತ ನನ ಕತ್ತಲೆದ ಕಾರ್ಯಕ್ರಮ ಉಂಡ ಎಂಕ್ ಬರ್ರೆ ಆಪುಜಿ ಆಮೇಲೆ ಜೀರು ಇತ್ತಲ್ಲ ಈತು ಈತ್ನೆಟ್ ಉಂತಿಯರ್ ನನ್ನ ಉಂತುದೆ ಪೋಂಡ ಎಂಕ್ ಒಂಜಿ ಕಾರ್ಯಕ್ರಮ ಉಂಡು ಗೊತ್ತೊನ್ನ ಕಾರ್ಯಕ್ರಮ ಆಮೇಲೆ ಎಲ್ಲ ಜಿ ತುಕ ಬರ್ಪಿಯಾರ ಮುನಿದಲ ಗಮ್ಮತ್ತು ಐಕದ ವಿಶೇಷವಾದ ಒಂಜಿ ಕಾರ್ಯಕ್ರಮ ಬೈಕ್ ಬರ್ಪೇನೆ ಹೌದಾ ಸರಿ ಬರ್ಪೇನಪ್ಪ ಧನ್ಯವಾದ ಉಲ್ಲಾಸೊಡಿತ್ತೆ ನನ್ನ ಕಲ್ಲಾಡು ಉಡಲುಗೆ ಉರ್ಲು ದಲ್ಚನೆ ಬಿಗಿಡು ನಾರಿ ಉಲ್ಲಾಸೊಡಿತ್ತೆ ನನ್ನ ಕಲ್ಲಾಡು ಉಡಲ ನುಡಿ ಉರ್ಲು ದಲ್ಚನೆ ಬಿಗಿಡು ನಾಲಿ ಮಲ್ಲಾಯ ನೆಲ ಪತ್ತು ಪೊರ್ತು ದೂರುಡು ತೂದು ಮಲ್ಲಾಯ ನೆಲ ಪತ್ತು ಪೊರ್ತು ದೂರೊಡು ತೂದು ಎಲ್ಲಾಯ ಆಸರೆನು ಕೊರ್ದು ತಿಕ್ಕಲ ಬರೋ ಬೇನೆ ಪುಣ್ಯ ದೆತ್ತು ಬದುಕು ಜಾಂದು ಮಾರಾಯ್ತಿ ಎಣ್ಣೆದ ಕಾಯ್ತಿನ ಮತ್ತೆ ತಿನ್ನೋಡು ತಿಂದು ದಾಲ ಆಪುಜಿ ದಾಲ ಆಪುಜಿ ನಾವು ಜನ ಓಳುಂಡು ಏರ್ಲೆ ಇಜ್ಜರತ್ತ ಮಗಲ್ ಹೊಡ್ತಿತ್ತಲ್ಲ ಅಲ್ಲೆಲ್ಲ ಕಡೆ ಪುಡ್ದಾಂಡತ್ತ ಅಯ್ಯೋ ದೇವರೇ ಏರುಳ್ಳೆ ನನ್ನ ಆ ಕಾಕಾಜಿ ಪೋದು ಕೊಡ್ತಿರತ್ತ ಆಜನ ಪಂಡ್ರೆ ಪಂಡ್ ಆಜನ ಜಗನ್ನಾಥಿ ಅರೆ ಗೆಕಾಡು ಪಂಡು ಕಡ ಪುಡ್ದು ಆಜನ ತೋಜಿ ಬಲೆ ಒಂಜಿ ಬತ್ಕಾಗ ಮೇರೆ ಬಲೆ ಏನು ಮುಟ್ಟು ಅಂಬಿ ವಾಸನ ಅಜ್ಜೆ ಪಂಚದ ಹಾಲು ಆಪುಜವರ ಹೊರ ಹೊರ ಒಂಜಿ ಉಪಕಾರ ಮಲ್ಪಲೆ ಅಮ್ಮೇರೆ ಅಮ್ಮೇರೆ ಆಕಲಿ ಕುಣಿ ಕುಣಿ ಉಳ್ಳು ಮಲ್ಲಾಯ ನೆಲ ಬದ್ದು ಬೊರ್ದು ದೂರೊಡು ತೂದು ಎಲ್ಲಾಯ ಸರಿ ಕೊರ್ದು ಆಸರೆ ಕೊರ್ದು ಜೀವ ರಕ್ಷಣೆ ಮಲ್ದೆ ದುರ್ಗಾ ನಿಗುಲೊಂಜಿ ಇತ್ತಿನೇಟಿ ಏನೊಂಜಿ ಒರಿಯ ಮಾರೆ ನಿಕಿತ ಶ್ವಾಸ ದೆಪ್ಪರ ಅಪಜ ಇತ್ತಲ್ಲ ತೊಂದರೆ ಶ್ವಾಸ ದೆಪ್ಪರ ಅಪಜ ಏನೊಂಚೂರು ಶ್ವಾಸ ಕೊರ್ಪೆ ಬಿಡ್ಚು ಬಾಯಿದ ಗಾಳಿ ನಿನ್ನ ಬಾಯಿಗೆ ದಿಂಜ ಬೇನ್ ಕಲ್ಯಾಣಿ ನಿನ್ನ ಕರಿಯ ನಿಂಜಿ ಗಟ್ಟಿನ್ನು ಮಾರಾಯ್ತಿ ಒಂಜಿ ಎಡ್ಡೆ ಪೊರ್ತುಗು ದೇವೇರು ಬತ್ತಲೇಕ ಬತ್ತಾರೆ ನಿಂಗವ ಸಂಬಂಧ ಅಂಡ ಬೊಕ್ಕ ತಿನಿಯರ ಮಾತ್ರ ಸಂಬಂಧ ಅತ್ತು ಎಂಕಲು ಹಳ್ಳಿ ದಕ್ಕಲು వంಡ ಅಂಚ ಗೊತ್ತಾಯ್ತಾ ತಿನಿಯರ ಮಾತ್ರ ತಿಂಗಳು ಜೀವ ಹೊರಳದ ಒಂಚೂರು ದನ್ನ ನಿದ್ರೆ ಬತ್ತಲೇಕ ಅಮಾಲ ಐಲೇಕ ಅವ ಒಂಜಿ ದೆನ್ನೆ ಯಾನೊಂಜಿ ಬನಿ ಜಪ್ಪು ಒಂಜಿ ಬನಿ ಅವಾರ ಒಂಜಿ ಐತು ಮಲ್ಲ ಒಂಜಿ ಗುಳಿಗೆ ಕೊಡ್ತೀರ ಗುಳಿಗೆ ಗುಳಿಗೆ ಉಂಡಾ ಗುಳಿಗೆಗ್ಲಾನೆ ಮೊಂಡ ಅವ್ಯಾ ನಿಂಗುಣ ಆ ನಿಂಗುಣ ಒಂಚೂರು ನಿಂಗಿ ಬಿಟ್ಟು ಕಣ್ಣು ಮಳಂಕಣೆ ಜಪ್ಪನಲ್ಲಿ ಮಳಂಕಣೆ ಜಪ್ಪನಲ್ಲಿ ಅವು ಮಾತ್ರದ ಪವರ್ ಪವರತ್ಯ ಪರಿಯರತ ಇಂದ ಕುಂಟು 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 ಎಂಚಿನ ಪುನಜೇದಿನ ಪುನಃ ಹತ್ತು ಬಾಯಿ ಜಪ್ಪಡ ಆಗ ಒಂಚೂರು ಗಾಳಿ ಬೋಡ್ಸ ಸರಿ ಈಗುಳ್ಳು ಈಗುಳ್ಳು ಈಗುಳ್ಳುದಿ ಈಗುಳ್ಳು ಮುಲ್ಪನೆ ಈಗುಳ್ಳು ಈಗುಳ್ಳು ಇಲ್ಲ ಒಂದು ಒಂದು ಇಪ್ಪಡೆ ಅರೆ ಸೆಕೆ ಹಾಕೊಂಡು ಇಪ್ಪಡೆ ಇಪ್ಪಡೆ ನಿಕಲು ಉಂಡಾರ ಮನಸ್ಸು ಮಾಡ್ತಾರ ನಿಕಲು ಉಂಡಿ ಜನ ಅಂದ್ರೆ ಜಾಯಲ್ಲ ಅಕ್ಕಡದು ಏತ್ ಕೊಡ್ತಾವೆ ಪುನದೇ ಪುನ ಕೊಡ್ತಾವೆ ಪುನದೇ ಪುನಗ ಏತ್ ಕೊಡ್ತಾವು ಅತ್ತ ಆಗ ಮುರಾನಿ ಮದಿಮೆದ ದಿನ ತಾನಿ ಸಯ್ಯರ ಸನ್ನಿ ಆಗ ರಡ್ ರಡ್ ಸರ್ತಿ ಬರ್ಪುಣ ಸಾವ ಅವ್ಯನ ಮನೆ ಬರಗೆಟ್ಟ ಇಜ್ಜಿಂದನ ಮುರಾನಿ ಆಮಂತ್ರಣ ಪತ್ರಿಕೆ ಕಣೇರ ಕೊರಿಯರ ಇಲ್ಲ ಬತ್ತೆ ಅವಳು ಸಯ್ಯರ ಆಯ್ಜ ಇಲ್ಲಿ ಗಾಡಿ ಗಾಡಿ ಪೋಪುಣ ಬರ್ಪುಣ ಒಂಜಿ ಒಂಜಿ ಸ್ವಯ ಇಜ್ಜ ಮಾಡಿದ ಪಂಡದ ಗಡಪುಣ್ಣು ಏತ್ ಕೊಡ್ತದೆ ಪುಣಿತೆ ಕಣಕ್ಕೆ ಪುರ ವ್ಯವಸ್ಥೆ ಅಂತಾರ ಅಣ್ಣ ಹಾಂ ಇಡೇಲಿ ದಾ ಒಂದು ದಾದ ಇನ್ನು ಬೇಗ ಅವು ಎಂಚಿನ ಒಂದು ಪೂಲ ಕುಂಟು ಬಲ್ದು ಪೊಯ್ಕ್ ಸೈಜನೆ ಸಣ್ಣ ಬೀರ್ಯರ ನಿಕ್ಕಿ ಯಾನ ಮಾರ್ಗೋಡ ಕಲ್ಲಡ್ಕದ ಮಾರ್ಗೋಡು ಬರೋಡದಾನೆ ಜೀವ ಜೀವ ಕೆಕ್ಕಲು ಬರ್ತಾನೆ ಅನ್ನ ಯಾನ ಸಣ್ಣಿಗೆ ಸಾಯಿಪುಣು ನಾನು ಅಲ್ಪ ಸಾಯಿಪುಣು ಮಾರೆ ಮೂಳು ಬತ್ತ ಸಾವು ಸಾಯಿಪು ರಡ್ ರಡ್ ಸರ್ತಿ ಬರ ಬರ್ರ ಅಂತ ಮಾತ ಕೆರ್ಪುಣ್ಯನ ಮಾರೆ ಯಾನ ಅಂಚನೆ ಎನ್ನಿನಿ ಹೃದಯಘಾತ ಹೃದಯಘಾತಕ್ಕೆ ಕರೆಕ್ಟ್ ಅಂದ್ರೆ ಹೃದಯ ಉಂಟು ಪಕ್ಕಿದ ಸಮಾನ ಹೃದಯ ಇಚ್ಚಿ ಹೃದಯಘಾತ ಒಂದು ಬರೋ ಹೃದಯಘಾತ ಸಾಯಿಪುಣ ಅಂತ ಆ ಕಡೆ ಜನ ದೂರ ಹೋಗ್ಬಿಡೋದು ಆ ಎಂಕ್ಲೆ ಉಪದ್ರ ಕೊರ್ಪುಂಡು ಮಾರೆ ಅಡಿದ ಎಂಕೆ ಕರೆಗಡ ಪುಣ್ಣು ಮೂಲ ಕೈತಲ್ದಕ್ಲೆ ಇರಲ್ಲ ಉಪ್ಪು ಜರ ಸಣ್ಣಿದ ಕಟ್ಟ ಮೀರ್ದು ಬೇರೆ ನನ್ನ ಸೈತಾನ ಮಿನಿಯ ನಾನು ಬರ್ರವಾಣಿ ಪೂಂದಾದ ಅಲ್ಪಾರು ಪೂ ಪೂದಾದ ಅಲ್ಪಾರು ಪೂನಿತೆ ಕಾಪು ಏರಲ್ಲ ಸೈಪೇರ ಅಮ್ಮೇರೆ ನಮ್ಮ ಪೈ ನಮ್ಮ ಪೈ ಪೈ ನಮ್ಮ ನರಮಾಣಿಯೇ ಮಾತ ನರಮಾಣಿಯೇ ನರಮಾಣಿಯೇ ಮಾತ ನರಮಾಣಿಯೇ ವರಪಲ್ದು ದೇವರು ಕೊತ್ತಿ ಈ ಜನ್ಮಯೇ ನರಮಾಣಿಯೇ ಮಾತ ನರಮಾಣಿಯೇ ಪೆರಿಯಾಯೆ ಕಿರಿಯಾಯೆ ಕರಿಜೂವ ಮಲ್ಲಾಯೆ ಪೆರಿಯಾಯೆ ಕಿರಿಯಾಯೆ ಕರಿಜೂವ ಮಲ್ಲಾಯೆ ಬೆರಿತೂದು ಬದುಕು ನಮ್ಮ ತೆರಿಯದೆ ಸುಳ್ಳಾಯೇ ಬೆರಿತೂದು ಬದುಕು ನಮ್ಮ ತೆರೆಯಲ್ದೆ ಸುಳ್ಳಾಯೇ ನರಮಾಣಿಯೇ ಮಾತಾ ನರಮಾಣಿಯೇ ವರಪಲ್ದು ದೇವರು ಕೊರ್ತಿ ಈ ಜನ್ಮಯೇ ನರಮಾಣಿಯೇ ಮಾತಾ ನರಮಾಣಿಯೇ ಒರಿತನೊಡು ಕರುಣೆ ನಿಷ್ಠೆ ಮರಪಲ್ದೆ ಮೂಲಣ್ಣ ಒರಿತನೊಡು ಕರುಣೆ ನಿಷ್ಠೆ ಮರಪಲ್ದೆ ಮೂಲಣ್ಣ ಮರಪಲ್ದೆ ಮಾನಿಲೆ ಧರ್ಮ ಮರತಲ್ಚಿ ಉಡಲಣ್ಣ ಮರಪಲ್ದೆ ಮಾನಿಲೆ ಧರ್ಮ ಮರತಲ್ಚಿ ಉಡಲಣ್ಣ ನರಮಾಣಿಯೇ ಮಾತಾ ನರಮಾಣಿಯೇ ವರಪಂದು ದೇವಿರು ಕೊತ್ತಿ ಈ ಜನ್ಮಯೇ ನರಮಾಣಿಯೇ ಮಾತಾ ನರಮಾಣಿಯೇ. ಈ ಶ್ರೀಮಂತಿಗೆ ಬಡೆಪತ್ ಇಂದುಪುರ ಶಾಶ್ವತನ ಪಣಿಗೆ ನಮಡ ಪಣವಿತ್ತಂಡ ತಿನಿಯರ್ ಇತ್ತಂಡ ಏತ್ತು ಜನಲ ಉಳ್ಳೀರು ಆಂಡ ನಂಕ್ ಕಷ್ಟಗಾನಗ ಏತು ಜನ ಉಳ್ಳೀರು ಇನಿ ಎಂಕು ಗೊತ್ತಾಂಡ್ ಇಜ್ಜಿಂದಂಡ ಆತ ಮಾತ ಜನಕುಲು ಬತ್ತ ತಿಂದುದು ವೇರು ಇನಿಯಾನು ಸೈಪೆಂದನ್ನಗ ಬತ್ತಿನಗಲು ನಿಕ್ಲು ಅಪಗ ನಮ ಏಪಲ ನೆರೆಕರೆತ್ತಾಗ್ಲೇನು ಮುಟ್ಟದಾಗ್ಲೇನು ಎಡ್ಡೆಡ್ದು ಓಡುದಾಯೆ ನಂಕ್ ಆಪತ್ತು ಹೋದ ಗುಣ ಆಗ್ಲು ಬೊಕ್ಕ ದೂರದಾಯ ಇಂಚನೆತ್ತ ಏತು ಹೊರ್ತಕಲ್ಲ ಪುನಃ ದೆಪ್ಪೆರಾಣಗನೇ ಬರ್ಪುಣತ್ತ ಅಂಚಾದ್ ಏನು ಎಂಚಿನಾಲ ಬೇಜಾರ್ ಮಲ್ತಿತ್ತಂಡೆ ದಯಮಲ್ತ್ ಮಾಪು ಮಲ್ಪೊಡು ಯಾನ್ ಇನಿ ಮುಟ್ಟ ಎಂಚಿನ ಪಂದಿತ್ತೆಲ್ಲ ಇನ್ ಇಡೆಗೆ ಬುಡೋಡು ಬಾವ. ದಾದ ಗೊತ್ತನೆ ಮಾಮು ಇತ್ತೆ ಮಾತ ಸಮಾಜೋಡು ಇಲ್ಲಲ್ಲ ಕೆಲವು ಇಲ್ಲಲ್ಲ ನಡಪುನ ವಿಷಯ ಅಂದುವೆ ಒಂಜಿ ಅಪ್ಪೆ ಮಗಳು ನಾಲೈನು ಜೋಕುಲು ತನ ಇಲ್ಲಲೋರಿ ಅಪ್ಪೆ ಮನ ತೂಂಡ್ರೆ ಉಂತು ದುಪ್ಪುವೆ ಒರಿನ ಜೋಕುಲು ದೂರ ದೂರ ಡುಪ್ಪುವೇರು ದೂರಡಾಯ ನವರಾತ್ರಿ ದನ ಅಷ್ಟಮಿ ದನ ಚೌತಿ ದನ ರಜೆಟ್ಟು ಬತ್ತನೆ ಪೋನಾಗ ಅಪ್ಪೆ ಅಮ್ಮ ಗೊಂಜಿ ಅಪ್ಪೆಗೆ ಐನೂದು ಕೊರ್ದು ಪೋಂಡ ರಡ್ಡು ತಿಂಗಳು ಕರೀದಿಲ್ಲ ಅಪ್ಪೆ ಮತ ಪನ್ಪುನೆ ತೂವೋಡು ಆಯೊಂಜಿ ಐನೂದು ಕೊರ್ನೆಟ್ಟು ನನಲ ಇರ್ನೂದು ಉಂಡಪ್ಪ ಆಯ ಇತ್ತಿನೆಟ್ಟು ಯಾನುಳ್ಳೆ ಎಂಬಿಯ ಇಲ್ಲಲ್ದಾಯದ ಆಯ್ತು ಕೊರ್ಪಿಯೆ ಆಯಲ ಆಯನ ಬುಡೆದಿಲ್ಲ ಬಾಕಿಲು ವಾಡ್ದು ಕೋನೆಡುಗುಳ್ಳುದು ತಿನ್ಪುನತ್ತ ಇಂಬಿಯ ದಿನಾಲ ಕೊಣತು ಕೊರ್ಪುನ ತಿನ್ಪುನೆಕ್ ಮರ್ದಗ್ ಕುಂಟುಗು ಪ್ರತಿ ಒಂಜೆಲ್ಕಲ ಐಕ್ ಬಿಲೆ ಎದ್ದಿ ವರ್ಷೋಡು ರಾಯ ಕೊರ್ನ ದೂರದಯ ಕೊರ್ನ ಐನೂದಕ್ಕೆ ಬಿಲೆ ಹೆಚ್ಚ ಈರು ಸುಮಾರು ನಿಕ್ಲು ಬತ್ತದ ಕಾಕಾಜಿ ಕೊರಿಯರ ನಗನ ಎಂಕ್ಲ ಮಸ್ತ್ ಎಲ್ಲೇ ಮಲ್ತಾರೆ ಎಂಕ್ಲ ದಾಯ ಮಂತಿಜಿ ಗೊತ್ತುಂಡೆ ಅಂದಾಜಿ ಎಂಕ್ಲೆಗ್ಲ ಆಪುನ ಎಂಕ್ಲೆಲ್ಲ ನರಮಣ್ಯತಿ ನರಮಣ್ಯನ ಗ್ರಾಚಾರ ಸರಿಜಂದ ಇಪ್ಪುನಂಚಿನ ಪೊರ್ತುಡು ನಮ್ಮ ಎಂಚಿನ ಮಲ್ತನೆಲ್ಲ ಬುಕೊರೆಗೆ ತಪ್ಪುಂದೆ ತೋಜುನ ನಮ್ಮ ಎಂಚಿನ ಪಾತೆನೆಲ್ಲ ತಪ್ಪುಂದೆ ತೋಜುನು ಐಕ್ ನಮ್ಮ ಮಣಿಪ್ಪಂದೆ ಕುಳ್ಳೋಡು ಇನಿಕಾನಗ ಈರೆಗು ಗೊತ್ತಾಂಡೆ ಅಂಚಾದ ಪುನಗ ಎಂಕ್ಲ ದಾದಾನ್ಲ ನಿಕ್ಲೆಗ್ ಮನಸ್ಸು ಬೇಜಾರಾದಿತ್ತಿನ ಬುಡ್ಲೆ ಬಾವ ಒಂಜಿ ವಿಷಯ ಪನೋಡ ಕಣಕ್ಕ್ ಕರ್ತಂಡ ರಡ್ಡು ತುಂಡಾಪು ನೀರ್ಗ್ ಕರ್ತಂಡ ತುಂಡಾಪುಂಡ ಸಂಬಂಧ ಅಂದ ನೀರ್ದ ಅಂಚ ದುಡ್ಡು ಪಣವು ಆಯನ ಯೋಗ್ಯತೆ ಆಯ ಸಂಪಾದನೆ ಮಲ್ತೊಂದು ಪೋತನು ಸಂಬಂಧಲು ಪನ್ಪುನವು ಎಪ್ಪಲ ಶಾಶ್ವತವಾದಿಪ್ಪುನವು ಜೀವಲು ಬೇತಾದಿಪ್ಪು ಕರ್ತಂಡ ನೆತ್ತಿರ್ ಬೇತೇನ ಸಂಬಂಧ ಒಂಜೆತ್ತ ಅಪಗಂದಂಡ ಸಂಬಂಧದಕಲು ಪಂಡ ನಿನ್ನ ಎಡ್ಡೆಪ್ಪುಗು ನಿನ್ನಡ ಇಪ್ಪುನಗ ತಿನಿಯರ ಬೋಡದ ಮಾತ್ರ ಬರ್ಪುನಕಲತ್ತು ಎಂಕುಲು ಬಡಪತ್ತದಕಲು ಆದಿಪ್ಪು ಹಳ್ಳಿದಕಲು ಆದಿಪ್ಪು ಅಂಡ ಎಂಕಲ್ದ ಮಾನವೀಯತೆ ಪನ್ಪುನವು ಸೈತೀಜಿ ಸಂಬಂಧದ ಬಿಲೆದಾನೆ ಪನ್ಪುನವು ಎಂಕ್ಲೆ ಖಂಡಿತ ಗೊತ್ತುಂಡು. ಆ ಒಂಜಿ ಕಾರಣದಾವರ್ನ ಎಂಕುಲು ಬತ್ತನೆ ಬುಡು ನಿಕ್ಕವು ಗೊತ್ತಿಜ್ಜಾಂಡ ಆತ ಮದತ್ತು ಬೋದಿತ್ತಂಡ ಆತ ನೆನಪಾಂಡ ಎಂಕ್ ಏನ್ ಮನಸ್ಸರ್ದಿ ಒಂದಿಜಿ ಬಾಲೆ ಒಂಚೂರು ಬೇಜಾರು ಮಲ್ತು ಅಂತ ಬುಡ್ಡ ಮಾತಿರ್ಲ ದಾದೊಂಜಿ ತೆರಿನೊಡೈನ ಸತ್ಯ ಗೊತ್ತುಂಡಿ ದೂರದಕಲು ಕಾಸುದಕಲು ಸಂಬಂಧದಕಲು ಏತು ಜನಲ ಇಪ್ಪೇರು ಅಂಚಂದು ನಿರೇಕರನೆ ನಮ್ಮ ಎಡ್ಡೆಡ್ ಜೀವ ನೋಡು ಮುಟ್ಟೊಡುತ್ತನ ಸಂಬಂಧದಕಲು ಎಂಚಿನ ದೆತ್ತುಬಾಡ್ನಕಲು ಏತು ಪಾಪದಕಲು ಅಂಡ ನಮ್ಮ ಕೈತಲ್ ದೀವ ನೋಡು ದಯ ಗೊತ್ತುಂಡಿ ಈರೆಗ್ ರಾತ್ರಿ ದಾಲ ಉಸರಿದ್ದೆ ರಾತ್ರಿ ಅಪ್ಪಗ ಬರ್ಪನೆ ಕೈತಲ್ ದಯ ದೂರದಯ ಮನದನೆಲೆ ಆ ಜನ ಬತ್ತಲೆಕನೆ ಕುಂಟು ಬತ್ತೊಂದು ಬೇಗ ರಜತಾನಿ ಸೈಯರ ಸಂಕಟನ ಪಣೊಂದು ಬರ್ಪೇರು ಅಂಚಾದ್ ಮಾತಿರ್ಲ ಮುಟ್ಟದ ಸಂಬಂಧವನ್ನು ಏಪಲ ದೂರ ಮಲ್ಪೆರೆ ಪೋರ್ಚಿಂದು ಎಂಕುಲೊಂಜಿ ವಿನಂತಿ. ನಾನೊಂಜಿ ವಿಷಯ ಉಂಡು ಏಪಲ ಮಲ್ಲಕ್ಕಲು ಮಾತ್ರ ನಮಕ್ ಬೋಡಾಯಿನಕುಲು ಪಾಪದಕುಲು ನಮಕ್ ಸಂಬಂಧ ಪನಿಯಾರ ನಿಕ್ಲೆಗ್ ದಾಕ್ಷಿಣ್ಯ ಆಪುಂಡ ಅವು ಅಂಚ ಆಪುಜಿ ದಾಯ ಗೊತ್ತುಂಡ ಏಪಲ ನಿನ್ನ ಬಂಗದ ಪೊರ್ತುಗು ನಿಕ್ಕ ಸ್ಪಂದಿಸವನ ಪಣವಿತ್ತನೆ ಪಾಪದ ಸಂಬಂಧ ಉಂದೊಂಜಿ ನೆನಪೊಡ್ದಿ ಒಂಡಂಡ ನೀ ನನ್ನ ಕುಸುಮಗೆ ಎಂಡಲಂದು ಅಣ್ಣ ಓ ನಾನು ದಾದಾಂಡೆಲ್ಲ ತಪ್ಪು ಮಲ್ತಿತ್ತಂಡ ಎಂಕೊಂಜಿ ಕ್ಷಮೆ ಕೊರಡು ಈ ದಾಯ್ತ ಮಲ್ತಲ್ಲ ಎಂಕುಲು ಬೇಜಾರು ಅಲ್ಪ ರೆಜ್ಜು ಮಗ ದಾಯವನಿಗೆ ಈ ಬತ್ತನ ಪೊಣ್ಣು ಇತ ಎಂಕೊಂಜಿ ತಂಗಡಿ ಇತ್ತೊಲ್ದ ಆ ತಂಗಡಿ ಆಲು ಎಂಕಿಂಚ ಪಾತೆರ್ನ ನನ್ನ ಪಿಸುರು ಮಲ್ಪರಂಡಮೆ ಅತ್ತ ಅಂಚಾದ ನಿನ್ನಡ ದಾಲ ಬೇಜಾರೆಜ್ಜಿ ಮಗ ಅಂಡ್ ಒಂಜಿ ಈ ಮನಸ್ಸು ಜೀವನಡಾಯ್ನ ಈ ಮಲ್ಲಾತಿಗೆ ಪಣವು ಒಂದು ಶಾಶ್ವತ ಸಂಬಂಧದ ಬಿಲೆ ಐನು ಮದ ಪೋಡ್ಚಿ ದಾಯ ಪಂಡ ಈ ಒಂಜಿ ಪೊಣ್ಣು ಒಂಜಿ ಪೊಣ್ಣಾಗ ಅಪ್ಪೆ ಆತ ನಿನ್ನ ಮಗಲ್ಲ ಒಂಜಿ ಇಲ್ಲಡೆ ಪೋತೋಳು ಐನು ನೆನಪುದು ಇದು ಈ ವ್ಯವಹಾರ ಅಂತ ಆನಂದ. ಕರಿನವು ಕರಿದು ಬೋಡು ಈ ಖುಷಿಟ್ ನಮ್ಮ ಒಟ್ಟು ಏತು ಬೆಂತಿರು ಬಾಪ. ಅಂದ್ ನಿಗ್ಲು ಏತು ಬೆಂತಾರೆ ನಿಗ್ಲು ಬೆಂದನಾಗ್ಲಿಗೆ ಅಂದ ಆತಲ್ಲೊಂಜಿ ಪೊರ್ಲುಡು ಕೊಡ್ತೇನೆ ಕೊರ್ಪಾರ ಮುಲ್ಪ ಕೊರ್ಪಾರ ಅಂಚಿ ಅಂಕಲ್ ಇಲ್ಲದ ಅಂಚಿ ಪರ್ಪಾರ ಇಜ್ಜಿ ನಮ್ಮ ಸುರುಕು ಮೂಲು ಇಲ್ಲಲು ಕುಳ್ಳುದು ಒಟ್ಟು ಒಣಸು ಮಲ್ಪುಣಿ ಐಡ್ ದುಕ್ಕ ಯಾನ್ ಲಂಬಲ್ಲ ಸೀದಾ ನಿಗ್ಲ ಎಂಕಲ್ ನಡೆ ಬರೋಡ್ಚಿ ಅವು ಇರ್ನ ಕಾರ್ ಕೈ ಕಾರ್ ಮಾತ ಕಪ್ಪ ಆಪುಂಡ ಎಂಚಿನ ಕಪ್ಪ ಮಣಿ ಪದವುಳ್ಳು ದುಂಬು ಪುಲಿ ಕಲಿ ಬರ್ದು ನಮ್ಮ ಇಲ್ಲಲೇ ಕಕ್ಕು ಅಂತಾನೆ ಓ ಬಾವ ಕನಕ ವೃಷ್ಟಿಯ ಕರೆಯುತ್ತ ಬಾರೆ ಮನಕಾಮನೆಯ ಸಿದ್ಧಿಯ ತೋರೆ. ಕನಕ ವೃಷ್ಟಿಯ ಕರೆಯುತ್ತ ಬಾರೆ ಮನಕಾಮನೆಯ ಸಿದ್ಧಿಯ ತೋರೆ. ದಿನಕರ ಕೋಟಿ ತೇಜದಿ ಹೊಳೆಯುವ ಜನಕರಾಯನ ಕುಮಾರಿ ಬೇಗ ಭಾಗ್ಯದ ಅಮ್ಮ ಭಾಗ್ಯದ ಭಾಗ್ಯದ ಲಕ್ಷ್ಮೀ ವರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ವರಮ್ಮ. ಸಕ್ಕರೆ ತುಪ್ಪದ ಕಾಲುವೆ ಗರಜಿ ಶುಕ್ರವಾರದ ಪೂಜೆಯ ವೇಳೆಗೆ ಸಕ್ಕರೆ ತುಪ್ಪದ ಕಾಲುವೆ ಗರಜಿ ಶುಕ್ರವಾರದ ಪೂಜೆಯ ವೇಳೆಗೆ ಅಕ್ಕರೆಯದಲ್ಲಿ ಅಳಗಿರಿ ರಂಗನ ಚೊಕ್ಕಪುರಂದರ ವಿಠಲನ ರಾಣಿ ಭಾಗ್ಯದ ಅಮ್ಮ ಭಾಗ್ಯದ ಲಕ್ಷ್ಮೀ ವಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ವಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ವಾರಮ್ಮ. ಆದಿದೇವತಗಲಾಗಮ ಪೂಜಿತ ಯಾದವ ಕುಲಭೋಗನ ರೂಪ ವೇದೋದಾರದಿ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ ನಾರಾಯಣ ತೇ ನಮೋ ನಮೋ ಭವನಾರದ ತೌದ ನಮೋ ನಮೋ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಪಪ್ಪನಾಡ ದುರ್ಗಾಂಬೆಗೆ ಮಂಗಳಂ ಮಂಗಳಾದೇವಿಗೆ ಮಂಗಳಂ ಕದ್ರಿ ಮಂಜುನಾಥಗೆ ಮಂಗಳಂ ಶ್ರೀನಿವಾಸಗೆ ಮಂಗಳಂ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಭದ್ರಂ ಶುಭ ಮಂಗಳಂ. ಯಕ್ಷ ತೆಲಿಕೆ.